ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮೊಕ್ಲಿನ ಜಂಟಿ ಸೇರಿಗೆಡು ಗೇನ ಪೊಲಪುದ ಪರಪು ಎಗ್ಗೆ ಸುನ್ಪ ತಾಜೆಟ್ ಜೋಕ್ಲೆ ಬುಳಿಚಿಲ್ಡ್ ಇಲ್ಲದಕ್ಲೆ ಪಾಲ್ ಒಂದೆತ ಬಗ್ಗೆ ತೆರಿಯೋನರೆ ನಮ್ಮ ಮಾತ ಸೇರ್ದ ಯಾನ್ ಶರ್ಮಿಳಾ ಹರೀಶ್ ತುಳು MA ಸುರೂತ ವರ್ಷದ ಕಲ್ಪಾರ್ತಿ ಈ ಜಾಲತಾಣದ ಕೊಂಡಿದ ಮೂಲಕ ಮೂಡು ಸೇರ್ದಿನ ಮಾತಾ ಬಂದುಲೆನು ಎದುಕೊನೊಂದುಲ್ಲೆ ಇನಿ ಗೇನದ ಪೊಲಬು ಮಂತ್ ಕೊರಿಯರ ಉಲ್ಲೇರು ಜ್ಯೋತಿ ಮಹಾದೇವ್ ಲೇಖಕಿ ಬೊಕ್ಕ ಹಿಪ್ನೋಥೆರಪಿಸ್ಟ್ ಮಣಿಪಾಲ ಮೇಡಮ್ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚೆನೆ ಇನ್ನಿತ ಕಾರ್ಯಕ್ರಮಗೂ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಪ್ರಮೋದ್ ಕುಮಾರ್ ಬಿ ಉಪ ಪೊಲೀಸ್ ವರಿಷ್ಠಾಧಿಕಾರಿ ಭ್ರಷ್ಟಾಚಾರ ನಿಗ್ರಹ ದಳ ಬೆಂಗಳೂರು ಮೇರ್ಲ ನಮ್ಮೊಟ್ಟುಗುಳ್ಳೆರು ಸರ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಮಾನಾದಿಗದ ಬಿನ್ನೆರಾಯಿನ ಶ್ರೀ ಮಲ್ಲಿನಾಥ್ ಜೈನ್ ವ್ಯವಸ್ಥಾಪಕರು ಮಾಹಿತಿ ತಂತ್ರಜ್ಞಾನ ವಿಭಾಗ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮೇರ್ಲ ನಮ್ಮೊಟ್ಟುಗುಳ್ಳೆರು ಸರ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಇನ್ನು ದ ಲೇಸ್ದ ಗುರ್ಕಾರ್ಮಿನ್ ವಹಿಸೋನ್ನ ಶ್ರೀಮತಿ ರಾಜಶ್ರೀ ಎಸ್ ಹೆಗ್ಡೆ ಕಣಿಯೂರು ಗುತ್ತು ಬೆಳ್ತಂಗಡಿ ತಾಲೂಕು ಮೇರ್ಲ ನಮ್ಮ ಒಟ್ಟುಗುಲ್ಲೇರು ಮೇಡಮ್ ಇರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಕಾರ್ಯಕ್ರಮಕ್ಕೂ ಬೆರಿಸಾಯ ಆಯ್ನ ನಮ್ಮ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಸುಭಾಷಿಣಿ ಶ್ರೀಬಸ್ಸ ಮೇಡಮ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಯೋಜಕರಾಯ್ನ ಡಾಕ್ಟರ್ ಮಾಧವ್ MK, ಕಾರ್ಯಕ್ರಮ ಸಂಯೋಜಕರಾಯ್ನ ನಮ್ಮನೆ ಪ್ರಾಧ್ಯಾಪಕರಾಯ್ನ ಶ್ರೀಮತಿ ಜಯಲಕ್ಷ್ಮಿ ಶೆಟ್ಟಿ ಬೊಕ್ಕ ಗೀತಾ ಜೈನ್ ಬೊಕ್ಕ ವಿಭಾಗದ ಮಾತಾ ಪ್ರಾಧ್ಯಾಪಕರ್ಲ ಅಂಚೆನೆ ಆನ್ಲೈನ್ ಸೇರಿನ ನಿಕ್ಲೆನ್ ಮಾತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮನ ದುಂಬರಿಯರೆ ಅಪ್ಪಣಿಕೆ ಎನ್ನುವುದು ಇನಿತ ಲೇಸದ ಜೋಕ್ಲೆ ಬುಳೆಚಿಲ್ಡ್ ಇಲ್ಲದಕ್ಲೆ ಪಾಲ್ ಈ ವಿಷಯದ ಬಗ್ಗೆ ಗೇನ ಪೊಲಬನು ಮಂತ್ ಕೊರಿಯರೆ ನಮ್ಮ ನಡುಟು ಉಪ್ಪುನ ಜ್ಯೋತಿ ಮಹಾದೇವ್ ಶ್ರೀಮತಿ ಜ್ಯೋತಿ ಮಹಾದೇವ್ ಕುಡ್ಲಡ್ ಪುಟ್ಟದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಊರುಡು ಶಾಲೆಗೆ ಹೋದು ಕಾರಳದ ಭುವನೇಂದ್ರ ಕಾಲೇಜ್ BSc ಪದವಿ ಮಂತದು ಕನ್ನಡ MA ಮಂತದು ಬೊಕ್ಕ ಅಮೆರಿಕದ ಕ್ಯಾಲಿಫೋರ್ನಿಯಾದ ಪ್ರತಿಷ್ಠಿತ ಕಾಲೇಜ್ಡ್ ಸೈಕಾಲಜಿಡ್ ಅಸೋಸಿಯೇಟ್ ಪದವಿ ಹಿಪ್ನೋಥೆರಪಿಡ್ ಬೊಕ್ಕ ಪರ್ಸನಲ್ ಫಿಟ್ನೆಸ್ ಟ್ರೈನಿಂಗ್ಡ್ ವಿಶೇಷ ತರಬೇತಿನ ಪಡೆಯೊಂದೇರು. ಬರೋದಪ್ಪನ ಸೆರಂಗ್ ಪತ್ತದು ಸುಪ್ತ ದೀಪ್ತಿ ಪಂತಿ ಕಾವ್ಯ ನಾಮಡು ಕವನ ಕತೆ ಹರಟೆದೇನು ಬರೀತೇರು ಆಜಿ ಬೂಕ್ಲೇನು ಬಿಡುಗಡೆ ಮಲ್ದೇರು ಅವತ್ತಂದೆ ಕಾಂಡೆ ಬಯ್ಯ ಇರ್ಲಗಾದು ಬರಿತಿನ ಸಂದೇಶ ಸಾಲ್ಮಿಂಚು ಲೆನ ಒಂಜಿ ವಿಶೇಷ ಬುಕ್ಲ ಬೈದಂಡು ಅಮೆರಿಕಡ್ದು ಪ್ರಕಟ ಆಪಿನ ಕೆಲವು ಕನ್ನಡ ಸಂಚಿಲು ಬೊಕ್ಕ ಗ್ರಂಥಲನ ಸಂಪಾದಕಿ ಜೊತೆ ಸಂಪಾದಕಿ ಆದಲ ಬೇಲೆ ಮಲ್ದೇರು. ಒಂದೆರಡು ದಶಕದ ಹೆಚ್ಚು ಕಾಲ ಅಮೆರಿಕಡಿತದ್ದು 2018 ಕೆಂಡನಿ ಮಹಾದೇವ್ ಮರಡಿತ್ತಾಯರ ಒಟ್ಟುಗು ಭಾರತಗು ಪಿರ ಬರ್ತೇರು. ಹಿಪ್ನೋಥೆರಪಿಸ್ಟ್ ಆದ ಮಣಿಪಾಲಡ್ ಸ್ವಂತ ಬೇಲೆಡುಲ್ಲೇರು. ಸಂಮೋಹನ ಚಿಕಿತ್ಸೆದ ಮೂಲಕ ಏತೇಕೋ ಜನಕ್ಲೆನ ಮನಸ್ಸು ದೇಹದ ತೊಂದರೆಯನ್ನು ನಿವಾರಣೆ ಮಲ್ತೊಂದು ಜನಸೇವೆಡುಲ್ಲೇರು. ಕೆಲವು ಶಾಲೆ ಕಾಲೇಜುಡು ಮನಸ್ಸದ ಆರೋಗ್ಯದ ಬಗೆಟ್ ಉಪನ್ಯಾಸನ್ಲ ಕೊರೊಂದು ವಿದ್ಯಾರ್ಥಿಗಳ ಏಳಿಗೆದ ಸಾಧಿದ ಸಹಾಯಕರಾದುಲ್ಲೇರು. ಮೇಡಮ್ ಗೇನದ ಪೊಲಬು ಮಂತ್ ಕೊರಡು ಪಂದು ಅರಿಕೆ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ಸೊಲ್ಮೆಲು ಈ ಗೇನ ಪೊಲಬುದ ಪರಪು 29ನೇ ಎಗ್ಗೆಡ್ದಿಂಚಿ ಯಾನ್ ನೆಕ್ಕ ಸೇರೊಂದಿನಾಲ್ ಐಕು ದುಂಬುದ ಎಂಕ್ ಗೊತ್ತಿಜ್ಜಿ ಐತ ಬಗ್ಗೆ ಐತ ಬೂಕು ಬತ್ತಿನೇನು ಓದುತು ಓಡು. ಈ 29ನೇ ಎಗ್ಗೆಡ್ದಿಂಚಿ ಆಯ್ನ ಪೂರ ವಿಷಯಲು ಕೆಲವು ಸಾಮಾಜಿಕವಾದ, ಕೆಲವು ಶೈಕ್ಷಣಿಕವಾದ, ಕೆಲವು ಸಾಂಸ್ಕೃತಿಕವಾದ ನಮಕ್ ಪೂರ ಬೋಡಾಯಿನ ವಿಷಯಲ್ಲೇ ಇತ್ತಾಯ್ತು. ಇತ್ತ ಇನಿ ಯಾನ ಪಾತೆರನು ಒಂಚೂರು ಸಾಮಾಜಿಕ ಒಂಚೂರು ಶೈಕ್ಷಣಿಕ ಅಂದ್ಲ ಪನ್ನೊಲಿ. ಈ ಗೇನ ಪೊಲಬುದ ಪರಪು ಸುರು ಮಲ್ತಿನ ಐಕ ಬೆರಿಸಹಾಯ ಆತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ನಮ್ಮ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಸಂಧ್ಯಾ ಕಾಲೇಜು ಮುಲ್ತ ಪ್ರಿನ್ಸಿಪಲ್ ಸಂಯೋಜಕರಿಗೆ ಮಾತಾ ಅಧ್ಯಾಪಕರಿಗೆ ಎನ್ನ ಸುರುತ್ತ ವಂದನೆ. ಮೂಲ ಸೇರೊಂದಿನ ಈ ಪರಡಿ ಜಾಲದ ಕಂಡಿಡ್ ನಿಲ್ಕೊಂದಿಪ್ಪುನ ಕೇನೊಂದಿಪ್ಪುನ ಮಾತೆರೆಗ್ಲ
ಸೊಲ್ಮೆಲು ಇಂತ ವಿಷಯ ಜೋಕ್ಲಿನ ಬುಲೆಚ್ಚಿಲಡ್ ಇಲ್ಲದಕ್ಲಿನ ಪಾಲ್ ಇತ್ತೆ ಒಂಜಿ ಅರ್ಧ ಗಂಟೆ ದುಂಬು ಒಂಜಿ ವಾಟ್ಸಪ್ ವಿಡಿಯೋ ಬತ್ತಂಡ್ ಕೃಷ್ಣವೇಷ ಸ್ಪರ್ಧೆ ಪೂರ ಆವೊಂದಿಪ್ಪುನ ಸಮಯ ಇತ್ತೆ ಒಂಜಿ ಅಪ್ಪೆ ಸ್ಟೇಜ್ಡ್ ಕೃಷ್ಣವೇಷ ಪಾಡ್ದ ನಲಿಪುನ ಬಾಲೆನ್ ತಾನು ಸಭೆ ಟೂಂತೊಂದು ಆ ಪದ್ಯಗು ಅಂಚನೆ ಡ್ಯಾನ್ಸ್ ಮಲ್ತೊಂದು ಬಾಲೆಗ್ ಉಮೇದು ಕೊರೊಂದುಲ್ಲೋಲು ಇಂಚಿನ ಒಂಜಿ ವಿಡಿಯೋ ತೂಯಿ ಬೊಕ್ಕ ಐತ ವಿಷಯ ಪಂಡದೇ ಸುರು ಮಲ್ಪೊಡು ಒಂದು ತೋಜಿಂಡೆಂಕ್ ಜೋಕ್ಲೆಗ್ ನಮ ವಾವಾ ರೀತಿಡು ಉಮೇದು ಕೊರೊಲಿ ಕೊರ್ಪ ಪಂಪುನೆಕ ಒಂಜಿ ಎಡ್ಡ ಉದಾರ್ಮೆ ಎಂದು ತೋಜಿಂಡೆಂಕ್ ಪೂರ ಪ್ರಾಣಿ ಪ್ರಪಂಚಡು ಮನುಷ್ಯ ಬಾಲೆನೆ ಹೆಚ್ಚ ಸಮಯ ಅಸಹಾಯಕ ಸ್ಥಿತಿಟ್ಟು ಉಪ್ಪುನೊಂದು ಪನೊಲಿ ಪುಟ್ಟುದು 4 ವರ್ಷ ಮುಟ್ಟಲ ಪೆರಿಯೋಕ್ಲಿನ ಸಕಾಯ ಬೋಡಾಪಿನಂಚಿನ ಪರಿಸ್ಥಿತಿ ಬಾಲೆಗ್ ತಿನರೆ ತುತ್ತೆರೆ ಲಕ್ಕೆರೆ ನಡಪೆರೆ ಪಾತೆರಿಯರೆ ಮೀಯರೆ ಇಂಚ ಒವ್ವೇ ವಿಷಯ ನಮಗೆ ತೊಂಡಲ ಬಾಲೆಗ್ ಮಲ್ಲಾಕುಲ್ನ ಸಕಾಯ ಬೋಡೇ ಬೋಡು ಇಂಚಿಪ್ಪುನ ಮನುಷ್ಯ ಬಾಲೆ ಕೆಲವೊಂಜಿ ವಿಷಯಲೇನ ತಾನೇ ಕಲ್ತೊನುಂಡು ಬೊಕ್ಕ ಕೆಲವೊಂಜಿ ವಿಷಯನು ಪರಿಸರ ಬಾಲೆಗ್ ಕಲ್ಪ ಉಂಡು ಬೊಕ್ಕ ಕೆಲವೊಂಜೆನ ಮಲ್ಲಾಕ್ಲೇನ ತೂದು ತೂದು ಬಾಲೆ ಕಲ್ಪುಂಡು ಜೆತ್ತದಿಪ್ಪುನ ಬಾಲೆ ಕಂಕನೆ ಬೂರುನು ಬಂಜಿ ಹೋಯ್ತೊಂದು ದುಂಪೋಪುನು ಲಕ್ಕದ ಕುಲ್ಲುನು ಎದುರು ಬಗ್ಗದು ಮುಂಡು ಪಾಡುನು ಪತ್ತದು ಉಂತುದಾಯ್ನೆ ಮೆಲ್ಲ ಮೆಲ್ಲ 10 ತಿಂಗೊಲ್ಗಾನಗ 10 ಪಜ್ಜೆ ಪಾಡ್ರೆ ಸುರು ಮಲ್ಪುನು ಸಾಧಾರಣಗು ಮಾತಾ ಜೋಕ್ಲು ದ್ವೇ ರೀತಿಡು ಬುಲೆಪುನು ಇಂದು ಪೂರಲ ಮನುಷ್ಯ ಬಾಲೆಲೆಗೆ ಸಹಜವಾದ ಉಡಲ್ದ ಉಲಾಯ್ದ ಗೇನ ಪುಟ್ಟುದು ಕಲ್ಪುನ ಕ್ರಮ ಮಾತಾ ಜೋಕ್ಲು ಅಕ್ಲಕ್ಲೇನ ಶಕ್ತಿ ಮಿತಿತ್ತ ಮಿತ್ ಇಂದೇನ್ ಪೂರ ಕಲ್ತೊಂದ್ ಪೋಪೇರು ಇಂಚ ಪರಪುನ ನಡಪುನ ಬಾಲೆ ಅಂಚಿಂಚಿ ಪೋನಗ ತೂ ನೀರ್ ಎತ್ತ ತಗ್ಗ್ ಇಂಚಿನ ಜಾಗ್ರತೆ ಮಲ್ಪುಡಾಯಿನ ಇಸೇಲೇನು ಮಾತ ಬೆಚ್ಚ ಚೌಲಿದ ಅನುಭವದ ಮೂಲಕ ಬೂರುನ ಲಕ್ಕುನ ಅನುಭವದ ಮೂಲಕ ಕಲ್ಪುಂಡು ಕೆಲವೇನ ನಮ್ಮ ಕಲ್ಪಾವ ಅವು ಬೆಚ್ಚ ಅವು ಚೌಲಿ ಮುಟ್ಟೊಚ್ಚಿ ದೂರ ಪೊಲ ಮೂಲ್ ಬೂರುಂಡು ಪೂರ ನಮ್ಮ ಬೆರಿಟೆ ಉಂತುದು ಪಂಡು ಕೊರ್ಪ ಕೆಲವೇನ ಆಕ್ಲೆ ಬೂರ್ದು ಲಕ್ಕದ ಕಲ್ಪುವೇರು ಈಗೇನನ್ನ ಬಾಲೆ ಸುತ್ತಲ್ದ ಪರಿಸರದ ಮೂಲಕ ಕಲ್ಪುಂಡು ಒಂದು ರಡ್ಡನೇ ರೀತಿದ ಕಲ್ಪನಾ ಕ್ರಮ ಪರಿಸರ ಬಾಲೆಗ್ ಕಲ್ಪ ಉಂಡು ಐದ್ ನನ್ನೊಂಜಿ ಹಂತ ಚೆಚಪೆಚೆ ಪಾತೆರ ಸುರು ಮಲ್ಪನಗ ಜೋಕ್ಲು ತನ್ಕುಲ್ನ ಸುತ್ತದಕುಲ್ ಪಾತೆರ್ನೇನು ತೂದು ಸ್ವರ ಶಬ್ದ ರಾಗ ಪತ್ತದ್ ಪಾತೆರಿಯರೆ ಕಲ್ಪುವೆರು ಇಲ್ಲದಕುಲ್ನ ಪೆರಿಯಕುಲ್ನ ಮಲ್ಲ ಜೋಕುಲ್ನ ನಿರೆಕರೆ ತಕುಲ್ನ ಬತ್ತು ಪೋಪಿನಕುಲ್ನ ಪಾತೆರ ಕತೆನ ಬಾಲೆ ತೂದು ಅವವೇ ಸ್ವರ ರಾಗ ದೀದ್ ಉತ್ತರ ಕೊರ್ಪಿನೇನ್ ನಮ್ಮ ತುಪ್ಪ ದಿಂಜ ಕುಸಿಯಾಪಿನ ಈ ಪಾತೆರ ಕತೆನ ನಮ್ಮ ಮನಸ್ಸು ದೀದು ತೂಯ ಅಂದಾಂಡ ನಮಕ್ ಜೋಕ್ಲಿನ ಪಾತೆರಡ ಬುಲೆಚ್ಚಿಲ್ಲಡ್ ನೀಲೇ ತೆರೆಯುಂಡು ನಮ್ಮ ಎಂಚ ಪಾತೆರಿಯನ್ನ ಸ್ವರ ರಾಗ ಲಕ್ಕಾದ ಬಾಲೆ ಪಿರ ಪಾತೆರ್ನ ಈ ಕ್ರಮನೆ ಜೋಕುಲ್ನ ಪಾತೆರದ ಕಲ್ಪನಾ ಹಂತ ಜೋಕ್ಲೆ ಬುಲೆಚ್ಚಿಲ್ಡ ಪಾತೆರ ಕಲ್ಪನವು ದಿಂಜ ಮುಖ್ಯವಾಯಿನ ಹಂತ ಕೆಬಿ ಕೇಣಂದಿನ ಬಾಲೆಗ್ ಪಾತೆರೆಲ್ಲ ಬರ್ಪುಜಿ ಪನ್ಪುನವು ನಮಕ್ ಮಾತ ಗೊತ್ತಿಪ್ಪುನ ವಿಚಾರ ಅಂಡ ಇತ್ತ ವಿಜ್ಞಾನದ ಸಾಧನ ಸೊತ್ತುಲೆನ ಕಾರಣವಾದ ಇಂಚಿತ್ತಿನ ಜೋಕುಲ್ಲ ಪಾತೆರ ಕಲ್ಪರ ಸಾಧ್ಯ ಉಂಡು ಅವು ನಮಕ್ ವಿಜ್ಞಾನ ಕೊರ್ತಿನ ಮದಿಪ್ಪು ಪೆರಿಯಕ್ಲು ಪಾತೆರ್ನೇನು ಕೆಂಡದೆ ತಾನು ಕಲ್ಪುನ ಬಾಲೆದ ಪಾತೆರ ಬೊಕ್ಕ ಬಾಸೆ ಇಲ್ಲಡೆ ಶುರುವಾಪುಂಡು ಅಂಚ ನೆಡ್ದವರ ಮುಲ್ಪ ಬಾಲೆದ ಸುತ್ತಲ್ದ ಜನಕ್ಲೆಗ್ ಜಬದರಿ ಹೆಚ್ಚ ಬೋಡಾಪುಂಡು ಹೆಚ್ಚ ಎಚ್ಚರಿಕೆ ಬೋಡಾಪುಂಡು ನಮ್ಮ ದಾದ ಪಾತೆರ್ವನ ಅವೇನೇ ಜೋಕ್ಲು ಪೆಜಿಪತ್ತದ ಪಾತೆರ್ವೇರು ಸಂದರ್ಭ ಬನ್ನಗ ಐನ್ ಅಂಚನೆ ಪಿರದಿಪೇರು ನಮಕ್ ಮಾತ್ರ ಅಪಗ ಕೆಲವು ಶಬ್ದಲು ಕೆಲವು ಪಾತೆರಲು ತಿಗಲೆಗೆಡ್ತಿಲಕ್ಕಾವು ಚೋಟಿಮು ಬಡಿ ಬಾತಂದ್ ಎಣ್ಣೆರೆ ಯಾವು ಮುಲ್ಪ ಪಂಚತಂತ್ರೋಡು ಬರ್ಪುನ ಒಂಜಿ ಕತೆ ಋಷಿ ಸಾಂಕಿನ ಗಿಣಿತಕ್ಕಿನ್ನಿಲ್ಲ ಬೊಕ್ಕ ದರೋಡೆಕೋರೆ ಸಾಂಕಿನ ಗಿಣಿತಕ್ಕಿನ್ನಿಲ್ಲ ನಮ್ಮ ಮಾತಾ ಆಯ್ತ ಬಗ್ಗೆ ಕೇಂಡ ದಿಪ್ಪ ಆಂಡಲ ಹೊರ ಎಲ್ಲಿಡು ಪನ್ಪೆ ಅವೆನ ಒಂಜಿ ಕಾಡು ಐಟೊಂಜಿ ಮರ ಐಟೊಂಜಿ ಮಾಟೆ ಆ ಮಾಟೆಡೊಂಜಿ ಗಿಣಿತ ಸಂಸಾರ ರಡ್ಡ ಕಿನ್ನಿಲು ಅಪ್ಪೆಮ್ಮೆ ಗಿಣಿಕ್ಲು ಒಂಜಿ ರಾತ್ರಿ ಗಾಳಿ ಬರ್ಸಗು ಕಾಡದ ಬೇತೆ ಬೇತೆ ಮರ ಮಗಲ್ನಗ ಈ
ಮರಲ ಮಗರಂಡು ರೆಂಕೆ ಗಟ್ಟಿ ಇತ್ತಿನ ಅಪ್ಪೆಮ್ಮೆ ಗಿಣಿಕ್ಲು ರಾದುಪೋಯ ಕಿನ್ನಿಲು ತಿರ್ತುಬೂರ್ಯ ಕಾಂಡೆ ಆ ಸಾದಿಡೆ ಬತ್ತಿನ ದರೋಡೆ ಕೋರೆ ಒಂಜಿ ಗಿಣಿತ ಕಿನ್ನಿನ ತೂಯೆ ದೆರ್ತು ಪತಂಪೋಯೆ ಆಯನ ಗೂಡುಡು ಇಲ್ಲಡದೀದು ಸಾಂಕಿಯೆ ಬಜಕ್ರದ ಅಡಿಕ ಬೂರ್ದಿತ್ತಿನ ಕುಡೊಂಜಿ ಕಿನ್ನಿದ ಮೆಲ್ಲ ಸೊರ ಅಲ್ಪ ಬೊಕ್ಕ ಬತ್ತಿನ ಒಂಜಿ ರಿಷಿಕ್ ಕೇಂಡ್ ಆರವೆನ್ ಪೆಜ್ಜಿದ ಪತ್ತಿಯರು ಸುತ್ತಡು ಅಪ್ಪೆಮ್ಮೆ ಯವ್ವಾಂಡ ಉಂಡಾ ತೂಯರು ತೋಜ್ಜಿ ಬೊಕ ಅವೆನ್ಲ ಪತ್ತೊಂದು ಪೋಯರು ಆರ್ನ ಗೂಡ್ಚಿಲಿಡು ಅವನ್ ಗೂಡುಡ್ದೀದು ಸಾಂಕಿಯರು ಕಾಡದ ರಡ್ಡು ಮರ್ಗಿಲಿಡು ರಡ್ಡು ಕಿನ್ನಿಲು ರಡ್ಡು ಇಲ್ಲಡು ರಡ್ಡು ಬೇತೆ ಬೇತೆ ಪರಿಸರ ಗಿಡ ಕಿನ್ನಿಲು ಮನುಷ್ಯರ ಪಾತೆರನ ಅಂಚಂಚನೆ ಪಿರ ಪಾತೆರವಾನ್ ಗೊತ್ತುಂಡು ಈ ಕಿನ್ನಿಲ್ಲ ಆ ಇಲ್ಲದ ಪಾತೆರ ಕತೆನ ಕೇಂಡದು ಪಾತೆರ ಕಲ್ತ ಒಂಜಿ ದಿನ ಬರಿತ ಊರದ ರಾಜಲ ಮಂತ್ರಿಲ ಆ ಕಾಡ ಸಾದಿಯೆ ಬನ್ನಗ ತೆರಿಯಂದೆ ಈ ದರೋಡೆಕೋರನ ಇಲ್ಲ ಬರಿಯೇ ಬತ್ತಿರು ಜಗಲಿದ ನೇಲೆಗೂಡುಡಿತ್ತಿನ ಗಿಣಿ ಒಂಜೇ ದಮ್ಮುಡು ಬೊಬ್ಬೆದಿಂಡು ಪತ್ತಲೆ ಕಟ್ಟಲೆ ಪೆಟಲ ಪಾಡಲೆ ಏರೋ ಬತ್ತಿರು ಪತ್ತಲೆ ಪಾಡಲೆ ಈ ರಾಜೆ ಬೊಕ್ಕ ಮಂತ್ರಿನ ಪುಣ್ಯಗು ದರೋಡೆಕೋರೆ ಇಲ್ಲಡಿತ್ತಿಜೆ ಮೊಕಲು ದಮ್ಮು ಕಟ್ಟದು ಕುದುರೆನ ಗಿಡ್ಡ ಒಂದು ಕಾಡ ದಾಂಟಿಯರು ಆಮೆ ಇಟ್ಟು ಬನ್ನಗ ಋಷಿನ ಆಶ್ರಮ ತೋಜಿಂಡು ಅಯ್ಯಬ್ಬಾ ಅಪನೊಂದು ಉಸುಲ್ ಬುಡೊಂದು ಮೆಲ್ಲ ಕುದುರೆ ಹಿಡ್ದು ಜಪ್ಪುನಗ ಋಷಿನ ಗುಡ್ಚಿಲ್ದ ಜಗಲಿದ ನೇಲೆಗೂಡುಡಿಪ್ಪುನ ಆ ಗಿಣಿತ ಕಿನ್ನಿ ಮೆಲ್ಲ ಮೆಲ್ಲ ಪೊರ್ಲ ಸೊರಟು ಏರ್ ಬತ್ತೀನಿ ಬಲ್ಲೆ ಬಿನ್ನೆರೆ ಉಲೈ ಬಲ್ಲೆ ಮುಲ್ಪ ಕುಲ್ಲುಲೆ ದಣಿದ್ ಬತ್ತರೆ ಬಾಜೆಲ್ ಬೋಡೆ ದಾನೆ ಬತ್ತರು ಇಂಚ ಪೂರ ಉಪಚಾರದ ಪಾತೆರ ಪಂಡ್ ಗಿಣಿತ ಸೊರಕೆಂಡಿನ ಋಷಿ ಗುಡ್ಚಿಲ್ದ ಪಿದಾಯ್ ಬತ್ತೇರು ರಾಜಲ ಮಂತ್ರಿಲ ಋಷಿಕ್ ಪುಡ್ಯಡೊಂದು ಆರ್ ತೋಜಾಯಿನಲ್ಪ ಜಗಲಿಡು ಕುಲ್ಲಿಯರು ಬಚ್ಚೆಲ್ ಕರಿತೇರು ರಡ್ಡು ವಾಡಿಕೆದ ಪಾತೆರ ಕತೆ ಆದ್ ಋಷಿನ ಒಪ್ಪಿಗೆ ಗೆತ್ತೊಂದು ಕಾಡದ ಆ ಬರಿಟಿಪ್ಪುನ ಗಿಣಿತ ಪಾತೆರ ಬೊಕ್ಕ ಈ ಗಿಣಿತ ಪಾತೆರುಡಿತ್ತಿನ ವ್ಯತ್ಯಾಸದಾಯಗಳಿಂದ ಋಷಿಟ್ಟ ಕೇಂಡೇರು ಋಷಿ ಪಂಡೇರು ರಡ್ಡಲ ಒಂಜೆ ಅಪ್ಪಮ್ಮನ ಜೋಕ್ಲು ಪುಟ್ಟು ಮೂಲ ಒಂಜೆ ಆಂಡ ಐಕ್ಲಿನ ಬುಲೆಚ್ಚಿಲ್ದ ಪರಿಸರ ಬೇತೇತೆ ಆಯ್ನ ಕಾರಣ ಐಕ್ಲಿನ ಪಾತೆರಡು ಈತ್ ಮಲ್ಲ ವ್ಯತ್ಯಾಸ ಬತ್ತಂಡೆ ಆಯ ದರೋಡೆ ಕೋರೆ ಆಯನ ಬೇಲೆನೆ ದರೋಡೆ ಐಕ್ ಸರಿಯಾಯಿನವು ಆಯನ ಬಾಸೆ ಪತ್ತು ಪಾಡು ಕಂಡು ಕಡ್ಪು ಪಣಂದು ಗಿಣಿ ನಿಚ್ಚೊಲ ಅವನೇ ಕೇಂಡದ ಅವನೇ ಕಲ್ಪುಂಡು ಐಕ್ ಪಾಪ ಬೇತೆ ಗೊತ್ತುಜ್ಜಿ ಮುಲ್ಪ ಈ ಪರಿಸರಟು ಏರೆ ಬತ್ತಂಡಲ ನಮ್ಮ ಉಪಚಾರ ಮಲ್ಪುವ ಪೊರುಡೆ ಪಾತೆರುವ ಮಾನದಿಗೆ ಕೊರ್ಪಾಗೆ ತೊನ್ನುವ ಐನೇ ತೂಯಿನ ಕೇಂಡಿನ ಈ ಗಿಣಿ ಈ ಭಾಷೆನೆ ಕಲ್ಪುಂಡು ಇಂದೆಕ್ಕ ಆ ಭಾಷೆ ಗೊತ್ತುಜ್ಜಿ ಯಾಪಲ ನಮ್ಮ ಕಲ್ಪುನ ಭಾಷೆ ನಮ್ಮನ ಪರಿಸರತ ಮಿತ್ತು ಹೊಂದುದಿಪ್ಪುಂಡು ಬೊಕ್ಕ ನಮ್ಮ ಪಾತಿರ್ನ ಭಾಷೆ ನಮ್ಮನ ಪರಿಸರತ ಮಿತ್ತು ಪ್ರಭಾವ ಪಾಡುಂಡು ಪಂಡು ಋಷಿ ಪಂಡೇರು ರಾಜಲ ಮಂತ್ರಿಲ ಋಷಿಕ್ ಪುಡ್ಯಾಡೊಂದು ಆಕ್ಲಿನ ರಾಜ್ಯಗು ಪಿರಪಿದಾಡಿಯರು ಆಕ್ಲಿನ ರಾಜ್ಯೋಡು ಜೋಕ್ಲೆಗ್ ಎಡ್ಡೆಡ್ಡೆ ಪಾತೆರನ್ ಅಂದಾಯಿ ವಿಚಾರಲೆನ್ ಮಾತ್ರ ಕಲ್ಪಾವನು ಎಂಚ ಅಂದ್ ಚರ್ಚೆ ಮಲ್ತೊಂದು ಪೋಯರು ಆಕ್ಲಿನ ಈ ಚರ್ಚೆ ನಮ್ಮನ ಈ ಕಾಲಗು ಜತ್ ಬೈದ್ಜಿಂದ್ ಎಂಕ್ ತೋಜುಂಡು ದಾಯಪಂಡ ನಮ್ಮ ಜೋಕುಲ್ನ ಬಾಯಿಡಿಪ್ಪುನ ಭಾಷೆಡ್ ಪಾತೆರಡ್ ನಮ್ಮ ಪಾಲು ಏತಂಡ್ ನಮಕ್ ಹಿರಿಯಕ್ಲೆಗ್ ತಿರಿದಿಜಿಂದಿ ಎಂಕ್ ತೋಜುಂಡು ದಾಯಿ ಪಾತೆರ ಪನ್ಪೆ ಪಂಡ ಇಂದೊಂಜಿ ರಡ್ಡು ಪ್ರಸಂಗಲೇನು ಪನ್ಪೆ ಇಂದು ಗಿಣಿತ ಕಿನ್ನಿಲೆನ ಕತೆ ಅತ್ತು ನಮ್ಮ ಕತೆ ನಮನ ಜೋಕ್ಲೆನ ಕತೆ ನಮ್ಮ ಪಾತೆರ್ನ ನಮ್ಮ ಮಾತೆರ್ನ ಜೀವನೋಡು ಪಾತೆರದ ನಡುಟು ಬರ್ಪಿನ ಆಪಿನ ಕತೆ ಒಂಜಿ ಇಲ್ಲಡ್ ಒಂಜಿ ಅಪ್ಪೆ ಅಮ್ಮೆರು ಒಂಜರೆ ವರ್ಷದ ಪೊಟ್ಟು ಪಾತೆರದ ಎಡ್ಡೆ ಚುರುಕದ ಬಾಲೆ ಒಡೆಗ ಪಿದಾಡಿಯಪ್ಪೆ ತಯಾರ ಒಂದುಲ್ಲೋಲು ಈ ಬಾಲೆ ಚೆಚಪೆಚ ಪಾತೆರೊಂದು ಪಟಪಟ ಪಜ್ಜೆ ಪಾಡೊಂದು ಅಲ್ಪನೆ ಅಂಪೆನ ಸುತ್ತ ತಿರ್ಗೊಂದುಂಡು ಬಾಲೆದ ಪಾತೆರ ಕಿರಿಕಿರಿ ಆದ ಅಪ್ಪೆ ನೆರಿಯೇರು ಮನ್ಪನೆ ಕುಲ್ಲುದೆ ದುರ್ದುಂಡಿ ಈ ಒಂಜರೆ ವರ್ಷದ ಬಾಲೆ ಒಂಜಿ ಶಾಕ್ ಆಯ್ಲೆಕ್ಕ ಒಂಜಿ ಕ್ಷಣ ಅಪ್ಪೆನ ಮೊನೆ ತುಂಡು ಅಡೇಗೆ ಪಿರ ತಿರ್ಗಿದ್ ಈ ದುಂಡಿ ಪಂಡ್ ಅಪ್ಪೆಗೆ ಪಿಸ್ರಿ ಏರಂಡು ಇತ್ತನೆ ಎನ್ಕೆ ಎದುರು ಪಾತೆರವನ ಪಂಡ್ ಬಾಲೆದ ಬೆರಿಕ್ ರಡ್ಡ ದಬ ದಬ ಪಾಡಿಯರು ಕಣನೀರ್ ಅರ್ತೊಂದು ಜಾಲ್ ಜತ್ತಿನ ಬಾಲೆ ಎದುರ್ದ ಇಲ್ಲಡಿಪ್ಪುನ ಒಂಜಿ ಮೋಕಿದ ಮಟ್ಟೆಲ್ಲಡ್ ಕುಲ್ಲುದು ಮನಸ್ಸು ತಲ್ಮೆಲ ಮಲ್ತೊಂದು ಪಿದಾಡ್ದ ಆಯ್ನ ಅಪ್ಪೆ ಬತ್ತದ ನನ್ಲಾತ್ ನೆರೊಂದು ಬಾಲೆನು ಒಯ್ತೊಂದು ಲೇಸ್ದಡೆ ಪೋಯಿರು ಕಾಲ ಉಂತುಜಿ
ಬಾಲೆ ಮಲ್ಲ್ಯಾಂಡ್. ಈ ಬಾಲೆಗೆ ಬಾಲೆ ಪುಟ್ಟದು ಕೆಲವು ವರ್ಷ ಆಂಡಲ ಈ ಮಲ್ಲ ಅಪ್ಪೆ ತನ್ನ ಬಾಲೆ ಆತಿ ಎಲ್ಲಿಯ ಪ್ರಾಯೊಡೇ ತನಕ ಎದುರು ಪಾತಿರ್ನೇನ್ ಮಾತೆರಡಲ ಪನೊಂದೇ ಇತ್ತೇರು. ಆಲ್ ಅಪ್ಪಗನೇ ಎದುರು ಪಾತಿರೊಂದಿತ್ತೋಲು ಕುರೆ ಕುಟೊಂದೇ ಇತ್ತೇರು. ಕಡೆ ಕೊಂಜಿ ದಿನ ತಡೇರ ಒಂದೆ ಈ ಮಲ್ಲ ಬಾಲೆ ತನ್ನ ಅಪ್ಪೆಗೆ ಒಂಜಿ ಉತ್ತರ ಕೊರಿಯೋಲು, ಅಮ್ಮ ಒಂಜರೆ ವರ್ಷದ ಆತ್ ಎಲ್ಲಿಯ ಬಾಲೆದ ಬಾಯಿಗ್ ದುರ್ದುಂಡಿ ಪಂಪಿನ ಶಬ್ದನು ಪಾಡಿನಾರು ಏರು ಆಲ್ ಪುಟ್ಟದ್ ಬನ್ನಗ ಕಲ್ತೊಂಬತ್ತಿತ್ತೋಲ್ಲ. ಈ ಪ್ರಶ್ನೆಗೆ ಉತ್ತರ ಮಾತ್ರ ಕಣ್ಣಗ್ ಕೈಪಾಡ್ಲೆಕ್ಕನೆ ಬತ್ತೀನಿ ಶಿವಾಯಿ. ಐಕ್ ಸಮಾಧಾನ ತಿಕ್ಕಿಜಿ. ಎದುರುತ್ತರ ಕೊರ್ಪಿನ ಬುದ್ಧಿನ ಸೈನೆಟ ಈ ಬುಡ್ಪುಜ ಪಂಡೇರಪ್ಪ. ಅಪ್ಪನ ಬುದ್ಧಿಗ್ ತನ್ನ ಬಾಲೆದ ಪಾತೆರಡು ತನ್ನ ದಾಯದಾದ ಅಂದ್ ಕಡೆ ಮುಟ್ಟಲ ತಿರಿದಿಜಿ. ಇಂಚನೆ ಕುಡೊಂಜಿ ಸಂದರ್ಭ 2 ವರ್ಷದ ಬಾಲೆ ಸುದ್ದಿದಾಂತೆ ಪೋಖ್ರಿ ಮಲ್ಪುನ ಆಯನ ಕ್ರಮ. ಅಜ್ಜಿ ಅಜ್ಜರ ಇಲ್ಲಡೆ ಬತ್ತಿತ್ತೆ. ಅಜ್ಜಿ ಉಳ್ಳಾಡಿ ಬೇಲೆಡಿತ್ತೇರು, ಅಜ್ಜರ ತೋಟೊಡಿತ್ತೇರು, ಬೇಗ ಕೈಕ್ ಬೇಲೆ ಓಡಾಂಡ್ ಅಂಚ ಕಾಂಡೆ ಅಜ್ಜರು ರೇಡಿಯೋ ಪ್ಲಗ್ ಪಾಡ್ದಿನೇನ್ ತೂತೆ ಐಕ್ ಬಡದ್ ಮರತ್ತ ಎಲ್ಲಿಯ ಕುರ್ಚಿನ ಒಯ್ತೊಂಬತ್ತದ ಮೇಜಿದ ಬರಿಕದೀದ್ ಕುರ್ಚಿಗ ಮಿತ್ತು ಪೋದು ಮೇಜಿಗ ಮಿತ್ತಾರ್ದು ರೇಡಿಯೋದ ಪ್ಲಗ್ ಕೈಟ್ ಪತ್ತೊಂದು ಗೋಡೆಗೆ ಪ್ಲಗ್ ಸಾಕೆಟ್ಗೆ ತಿಕ್ಕಾರ ಪೋನಾಗ ಅಡಿಪಿಳ್ದಿತ್ತನ ಅಜ್ಜಿ ಬತ್ತೇರು ತೂಯೇರು. ಅರೆಗೆ ಶಾಕ್ ಅಂಡ್ ಬಾಲೆದ ಬಿರೇಲು ಒಲ್ಲ ಪ್ಲಗ್ ದುಲೈ ಪೋಂಡ ಅಂದ್ ಪೊಡಿಗ್ಯಾಂಡ್. ಅಬ್ಬಾ ಪೋಖ್ರಿಯೇ UUNAUGHTY ಪಣೊಂದು ಇಂಗ್ಲಿಷ್ ಅಕ್ಷರಲೆನ ಮಾತ್ರ ಬುಡ್ಪಾದು ಪನ್ನೊಂದು ನೆರಿಯೇರು ಆಣನ ಅಂಚಿದೆರ್ತೊಂ ಪೋಯೇರು. ಈ ತಾನಗ ಮಧ್ಯಾಹ್ನದ ಒಣಸಾಂಡ್ ಒಂಜಿ ನೆದ್ರಾಂಡ್ ಬಯ್ಯಡ್ ಅಜ್ಜರು ಜಾಲಡ್ ಫಜಿರ್ಗೆತ್ತೊಂದಿಪ್ನಾಗ ಈ ಬಾಲೆಲ ಕುಲ್ಲುದು ಅಲ್ಪ ಇತ್ತಿನ ಎಲ್ಲೆಲ್ಲ ಕಲ್ಲುಲೆನ ಅಂಚಿ ದಕ್ಕೊಂದಿತ್ತೆ. ಅವು ದಕ್ಕನಗ ಆಯಗ್ ಒಂಜಿ ಕಲ್ಲು ಅಜ್ಜರ್ನ ಬೆರಿಕು ಒರೆಸಿನಿ ಗೊತ್ತಾಯ್ಜಿ. ಅಜ್ಜರು ನೆರಿಯೇರು. ಅಬ್ಬಾ ಆಣೆ ಈತ್ ಎಲ್ಲಿ ಆಣು ಎಂಕ್ ಕಲ್ಲು ದಕ್ಕುನ ನೀ ಕೇರ್ ಪಂಡು ಕೊರ್ನ್ಯವು ಆಣಗ್ ವಿಷಯ ಎಂಚಿ ನೀನ್ ಗೊತ್ತಾಯ್ಜಿ. ಲಕ್ಕುದು ಉಂತಿಯೇ ಅಜ್ಜರೇನೆ ತೂ ಒಂದು UUNAGTY ಪಂಡೆ ಅಜ್ಜರ ಪಿತ್ತನ ಎತ್ತಿಗೇರುಂಡು. ಕಾಂಡೆ ಕೇಂಡಿನ ಇಂಗ್ಲಿಷ್ ಅಕ್ಷರಲೆಡ್ ರಡ್ಡ್ ಆಯ್ನ ಮಂಡೆ ಬಾಯಿಡ್ದು ತಪ್ಪಾದ ಅಂಡ್ ಅವು ಅಜ್ಜರೆಗೆ ಮಾತ್ರ ಆಯ್ ನೆರಿ ಎಂದು ಮಾತ್ರ ತೋಜಿನಿ. ಬಾಲೆದ ಬೆರಿ ಬೆಚ್ಚ ಮಲ್ತೇರು ಆಣ ಅರಬೈದಿಂಡ್ ಅಜ್ಜಿ ಪಿದಾಯಿ ಬತ್ತೇರು. ಬಾಲೆದಾದ ಗುಲ್ತಿನಿಂದಕ್ಕೆ ನಗ ವಿಷಯ ಗೊತ್ತಾಂಡ್ ಅಜ್ಜಿನ ಪಾತೆರಲ್ಲ ಅಜ್ಜರೆಗೆ ಸಪೋರ್ಟ್. ಅಬ್ಬಾ ಆಣೆ ಕಾಂಡೆ ಯಾನ್ ಸ್ಪೆಲ್ಲಿಂಗ್ ಪಂಡಿನೇನು ನೆಂಪು ದೀದವು ಇರೆಗೆ ಪಿರ ಪಂಡಿನತ್ತ ಇರುವೆಲ್ಲ ಗುರುಗುರು ಮಲ್ತೇರೆ ಶಿವಾಯಿ. ಆ ಸ್ಪೆಲ್ಲಿಂಗ್ ಬಾಲೆದ ಬಾಯಿಗ್ ಪಾಡಿನಕ್ಲು ಏರೆಂದು ಕಲ್ದಿನ ಅಜ್ಜರೆಗಾವಡ್ ಬುದ್ಧಿ ಅಂತದಿ ಅಜ್ಜಿ ಆವಡ್ ಯೋಚನೆ ಮಲ್ತಿನೇ ಇಜ್ಜೇರು. ಇಂಚಿತ್ತಿನ ಪ್ರಸಂಗಲು ನಮ್ಮನ ಜೀವನುಡು ನಮ್ಮ ಸುತ್ತಲ್ಡು ಬೋಡಾಯ್ನಾತು ನಡಪುವ. ನಮ್ಮ ಯೋಚನೆ ಮಲ್ಪುಡು ಜೋಕ್ಲೆ ಬಾಯಿಗೆ ನಮ್ಮ ವಾ ಭಾಷೆ ಪಾಡುವ. ನಮ್ಮನ ಜೋಕ್ಲು ಋಷಿ ಸಾಂಕಿನ ಕಿನ್ನಿಲಾವಡ ದರೋಡೆಕೋರೆ ಸಾಂಕಿನ ಕಿನ್ನಿಲಾವಡ ಎಂಚ ಬುಲೆವಡು ನಮ್ಮ ಬಾಲೆಲ್ಲು ಎಂಚ ಪಾತಿರುಡು ನಮ್ಮ ಜೋಕ್ಲು. ಮಾತಾ ಅಪ್ಪ ಎಮ್ಮೆರು ಇಲ್ಲದ ಪೆರಿಯಾಕುಲು ಜೋಕುಲ್ಡ ಪಾತಿರ್ನಗ ಅಕ್ಲಕಲ್ನ ಭಾಷೆನ ನಯ ನಾಜೂಕುಡು ದಿಯೇರಿಂಡ ನಮ್ಮನ ಜೋಕುಲ್ನ ಭಾಷೆ ಕೊರ್ಲುಡೇ ಎಪ್ಪುಂಡು. ಇಂದು ತತ್ತಂಡ ಜೋಕ್ಲೆಗ್ ನೆರ್ದು ಪ್ರಯೋಜನ ಉಂಡ. ಜೋಕ್ಲಿನ ಪಾತಿರದ ಬುಲಿಚಿಲ್ದ ಬಗೆಟ್ ಈ ತಾಂಡ ಜೋಕ್ಲಿನ ನಡಕೆದ ಬಗೆಟ್ ನನ್ನ ಒಂಜಿ ಇತ್ತು. ಇತ್ತೆ ಇಂಚಿ ಪಡ ಯಾನ್ ತೂಯಿನಂಚಿನ ಒಂಜಿ ಸಂಸಾರದ ಕತೆನೆ ಪನ್ಪೆ. ಇಲ್ಲಡ್ ರಡ್ಡ್ ಎಲ್ಲಿಯ ಜೋಕುಲ್ನೊಟ್ಟುಗು ಅಪ್ಪ ಎಮ್ಮೆರು ಅಜ್ಜಿ ಅಜ್ಜೇರು. ಅಪ್ಪ ಎಮ್ಮೆರೆಗ್ ಇಲ್ಲಡ್ ಈ ಅಜ್ಜಿ ಅಜ್ಜರೆನ ನಮನೇ ತೂವು ನೊಡ ಪನ್ಪಿನ ಬೇನೆ. ಅಜ್ಜಿ ಅಜ್ಜರೆಗ್ ಒಟ್ಟುಗು ಅಕ್ಲೆನ ತೂವರೆಗ್ ಇಲ್ಲಗ್ ಏರಾಂಡ ಬಿನ್ನೇರ್ ಬತ್ತೆರ್ಡ ಅಪ್ಪ ಎಮ್ಮೆರೆಗ್
ಇಲ್ಲಗ್ ಬತ್ತಿನಕಲ್ನ ಪಾತೆರ ಕೇಂದ್ರೆಗ್ ಜೋಕ್ಲೆನ ಕಾಪು ದೀಪುನ ಬುತ್ತಿ. ಜೋಕ್ಲು ಭಿನ್ನೇರ ಬತ್ತು ಪೋದಾಯಿ ಬೊಕ್ಕ ಅಕುಲು ಅಜ್ಜಿ ಅಜ್ಜಿರಡ ದಾದ ಪಾತೆರಿಯರಿಂದ ಅಪ್ಪೆ ಅಮ್ಮೆರಡ ಪನ್ಪುನು ಅವೆನ್ ಪಂಡದ್ ಐಟ್ ಪೆಜ್ಜಿ ಪೆಜ್ಜಿದ್ ಈ ಅಪ್ಪೆ ಅಮ್ಮೆ ಅಜ್ಜಿ ಅಜ್ಜಿರಡ ಲಡಾಯಿ ಮಲ್ಪುನು. ವಿಷಯ ಇಂಚೆತ್ನಾಗ ಈ ಎಲ್ಯ ಜೋಕ್ಲು ವಾ ಮಾದರಿನ ತೂದು ಕಲ್ತೊಂದುಲ್ಲ, ವಾ ಮಾದರಿ ತೂದು ಬುಲೆವೊಂದುಲ್ಲ. ಈ ಜೋಕ್ಲು ಅಕ್ಲೆನ ಜೀವನೋಡು ದುಂಬಗ್ ವಾ ರೀತಿದ ನೀತಿ ನಡಕೆನ ತಿರಿಯೊಂದ್ವೇರು ಎಂಚ ನಡತ್ತೊನ್ವೇರು ಎಲ್ಲದಾನಿಗ ಅಕಲ್ನ ಉದ್ಯೋಗದಲ್ಪ ಬೊಕ್ಕದ ಸಂಸಾರೋಡು ಕುಡೂರಿಯನ್ನ ಪಾತೆರನ್ನ ಕಂಡು ಕೇಂಡದ್ ಅವೆನ್ ಪತ್ತೊಂದು ಲಡಾಯಿ ಮಲ್ಪೊಲಿ ಪನ್ಪುನ ಬುದ್ಧಿ ಪತ್ತೊಂದು ಪೋಯೆರಡ ಐತ ಪರಿಣಾಮ ಎಂಚಿನ ಆವು ಈ ಅಪ್ಪೆಮ್ಮೆರೆಗ್ ಗೇನೈಚಿ. ಇಂಚಿತ್ತನೇ ಕುಡೊಂಜಿ ಸಂದರ್ಭ ನಮ್ಮ ಮಾತೆರ್ನ ಬದುಕಡು ನಡಪು ನಾವು ನಮ್ಮನ್ನ ಎಲ್ಲಿಯ ಪ್ರಾಯೊಡೆ ಆದಿಪ್ಪು ನಾವು ನೆನಪು ಮಲ್ತೊಂದ ನಮ್ಮವರ ರಡ್ಡು ಜೋಕ್ಲು ದಾದಾಂಡಲ ವಿಷಯಗು ಕೈಂಟೊಂದುಲ್ಲೇರು ಪನ್ಕ ಪೆಟ್ಟು ಪುಡಾಯಿ ಆ ಒಂದುಂಡು. ಅಪಗ ಜೋಕ್ಲೆನ್ ಲೆತ್ತದ್ ಪೆರಿಯಕ್ಲು ಒಂಜಂಜೇಟನೆ ದಾದ ಮಲ್ತಪ್ಪನ ದಾಯಿಗೆ ಪೆಟ್ಟು ಪಾಡಿಯ ಪಂದಕೇನುವೆರು ಮುಲ್ಪ ಸಾಮಾನ್ಯವಾದ ಬಾಲದ ಉತ್ತರ ಎಂಚಿನನೇ ಆದಿಪ್ಪಡ್ ಒವ್ವಾಂಡಲ ಒಂಜಿ ಬಾಲೆಗ್ ರಡ್ಡು ಪೆಟ್ಟು ಬೂರುನು ಕ್ರಮನೆ. ಪೆರಿಯಕ್ಲು ಎಲ್ಯಕ್ಲೆಗ್ ಜೋಕ್ಲೆಗ್ ಪೆಟ್ಟು ಪಾಡ್ದ್ ಪೆಟ್ಟು ಪಾಡುನ್ ತಪ್ಪು ಪನ್ನಗ ಜೋಕ್ಲೆಗ್ ಆ ರೀತಿದ ಸಂದೇಶ ಸೂಚನೆ ರವಾನೆ ಮಲ್ತೊಂದುಲ್ಲ ನಮ್ಮ ಯೋಚನೆ ಮಲ್ಪಡಾಯಿ ನಾವು. ಜೋಕ್ಲೆ ಮನಸ್ಸಿಡ್ ಕ್ರೌರ್ಯ ಸಹಜವಾದ ಬರ್ಪುಜಿ ಅಕ್ಲೆ ಯೋಚನೆಗ್ ಮನಸ್ಸಿಗ್ ವಿರುದ್ಧವಾಯಿನ ಸಂಗತಿ ನಡಪನಗ ಐನ ವಿರೋಧಿಸಾಯರೆ ಜೋಕ್ಲು ಕೋಪ ಗರ್ವ ತೋಜ್ಪಾವೆರು. ಅಂಚ ಕೋಪ ತೋಜಾನಗ ಅಕುಲು ಎಣ್ಣು ದಿನ ಸಂಗತಿ ನಡತ್ತಂಡ ಅಂಚನೆ ಅಕಲ್ನ ಆ ಗರ್ವದ ಹಠತ್ತ ಚಲತ್ತ ಬುದ್ಧಿ ಬುಲೆ ಉಂಡು ಹೆಚ್ಚಾವಂದೇ ಪೋಪುಂಡು. ಜೋಕ್ಲೆನ ಗರ್ವ ಹೆಚ್ಚಿಲೆಕ್ಕನೆ ಜೋಕ್ಲೆನ ಪ್ರಾಯ ಹೆಚ್ಚಿಲೆಕ್ಕನೆ ಈ ಗರ್ವ ಕೋಪಲ ಹೆಚ್ಚುಂಡು. ಕನ್ನಡೊಡು ಗಾದೆನೆ ಉಂಡತ, ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ. ಎಲ್ಯ ಪ್ರಾಯಡೆ ಅಂಚಿನ ಕೋಪ ಗರ್ವದ ನಡಕೆನ ಎಡ್ಡೆ ಸಮಾಧಾನೋಡು ತಿದ್ದುನ ಸಾಧ್ಯತೆ ಉಂಡು. ಎಲ್ಯ ಪ್ರಾಯ ಪಂಡ ರಡ್ಡು ಮೂಜಿ ವರ್ಷದ ಉಲಾಯಿ ಅಂಚಂಡ ಮಾತ್ರ ಜೋಕ್ಲೆನ್ ಕ್ರೌರ್ಯಡ್ದು ದೂರ ಉಂತಾವಲಿ ಸಮಾಧಾನೋಡು ಪುಲೆಪ್ಪಾವಲಿ. ನಮ್ಮ ಪೆರಿಯಕುಲೇ ಕೋಪ ತೋಜ್ಪಾದ್ ಗರ್ವೋಡು ರಟದ ಪಾತೆರ್ದು ಪೆಟ್ಟು ಕೊರೊಂದು ಜೋಕ್ಲೆನ ಸಮಾಧಾನೋಡಿಪ್ಪುಲೆ ಶಾಂತವಾದಿಪ್ಪುಲೆ ಮೆಲ್ಲ ಪಾತಿರ್ಲೆ ಪೊರ್ಲು ಪಾತಿರ್ಲೆ ಪಂಡ ಜೋಕ್ಲೆಗ್ ಆ ಮಾದರಿ ಎಂಚ ಗೊತ್ತಾಪಿನಿ. ಇಂದುಯಿಲಕ್ತಿಡ್ ನಮ್ಮ ಮಾತಾಗ್ ಏನೊಡ್ದಿವದಾಯ್ನ ಕುಡೊಂಜಿ ವಿಷಯ ಜೋಕ್ಲೆಡ ನಮ ಪಾತಿರ್ನ ರೀತಿ ಎಕಡೆ ಪಂಡಿಲೆಕ್ಕ ಬಾಲದ ಎದುರುಡು ನಮ್ಮ ದಾನೆಂಬೆ ಸಾಲರ್ ದಾದ ಕಾರ್ಬಾರ್ ಮಲ್ತಾ ಕೇಂದ್ರಡ ನಮಕ್ ಸಾಜಾವು ಅಂಡ ಬಾಲೆ ಐಕ ಅಪ್ಪಗ ಉತ್ತರ ಕೊರುವೆ ಒಂತೆ ದಿನ ಕರಿದ್ ಅಮ್ಮೇರು ಆಫೀಸ್ ಹಿಡ್ದು ಬನ್ನಗ ದಾನೆಂಬೆ ಆಫೀಸ್ ಹಿಡ್ದು ದಾದ ಕಾರ್ಬಾರ್ ಮಲ್ತಾ ಬಾಲೆ ಕೇಂಡೆಡ ಸುರುಸುರುಕು ಎಲ್ಲಿಯ ಬಾಲ ಇತ್ತಂಡ ನಂಕವು ತಮಾಷೆ ತೋಜುಂಡು ಅಂಡ ಬಾಲೆ ಅವೇನೇ ಬುಲೆಪ ಒಂದು ಪೋಯೆಡ ಅವು ಬೊಕ್ಕ ತೊಂದರೆ ಹಾಕೊಂಡು ಐತ ಬದಲು ಜೋಕುಲ್ಡ ಪಾತಿರ್ನಗನೆ ದಾನೆ ಮಗ ಎಂಚ ಉಲ್ಲ ಇನಿ ಶಾಲೆಡ್ ದಾದಾಂಡ ಪನ್ಲ ಪಂಡ್ ಕೇಂಡ ಜೋಕ್ಲೆಗ್ ಸೌಮ್ಯ ಪಾತೆರಡ ರೀತಿನೇ ತೋಜ್ಪಾಯಲ ಕಾಪುಂಡು. ಈ ವ್ಯತ್ಯಾಸ ನಮ ಗಮನುಡು ದಿಯೋಡು. ಜೋಕ್ಲೆ ಬಗೆಟ್ಟು ದೂರ್ ಬನ್ನಗ ನಮ್ಮ ಪೆರಿಯಕ್ಲು ಮಲ್ಪನ ಕುಡೊಂಜಿ ಮಲ್ಲ ತಪ್ಪು ಜೋಕ್ಲೆನೇ ತಪ್ಪುದಾರರಾದು ಉಂತಾವಲೆಕ್ಕ ಪ್ರಶ್ನೆ ಪಾಡುನು. ಉದಾರ್ಮೆಗ್ ಸಾಲೆಡ್ ಅತ್ತಡ ನಿರೆಕರೆಟ್ ಜೋಕುಲ್ನೊಟ್ಟುಗು ಗೊಬ್ಬುನಗ ನಮನ ಬಾಲೆ ದಾದನ ಜೋರ್ ಮಲ್ತೆ ಪಂದ್ ದೂರ್ ಬತ್ತಿನಿಂದ ಎಣ್ಣಗ ಅಪಗ ನಮ ಸುರೂಕು ಬಾಲೆನ್ ಎದುರ್ಲೆತ್ತದ್ ಕಣ್ಣು ಮರತದ್ ಸ್ವರ ಏರಾದ್ ದಾದ ಮಲ್ತಾಪನ ಉತ್ತರ ಬತ್ತಿ ಜಿಡ ಸ್ವರ ಬೊಕ್ಕಲ ಏರುಂಡು ನಮ್ಮ ದಾನೆ ದೊಣ್ಣೆ ಮುರಿದು ಬೋತುಂಡ ದಾದ ಮಲ್ತಾಪನ ನಮ್ಮ ದೊಂಡೆ ಏರ್ಲಕ್ಕನೆ ಜೋಕುಲಿನ ದೊಂಡೆ ಕಂತುಂಡು. ಐತ ಪಗತೆಗ್ ಬಾಲೆನ್ ಲೆತ್ತದ್ ಎದುರುಡೇ ಕುಲ್ಲ ಒಂದು ಕೈ ಪತ್ತೊಂದು ಕಣ್ಣು ತೂದು ಸಮಾಧಾನುಡು ಗೊಬ್ಬು ನಲ್ಪ ಅಥವಾ ಶಾಲೆಡ್ ದಾದ ಅಂಡು ಪನಮ್ಮ
ಎಂಚಿನ ಪೂರ ಆಂಡ್ ಸುರೂಡ್ದು ಪಂಡ ಜೋಕ್ಲೆಗ್ ಒಂಜಿ ವಿಷಯನು ಸಂದರ್ಭಗು ಇತ್ತಿತ್ತಿಲಕ್ಕನೇ ಪನ್ಪುನ ಅಭ್ಯಾಸ ಬುಲೆ ಉಂಡು. ಎಲ್ಲಿಯ ಪ್ರಾಯುಡು ಈ ಅಭ್ಯಾಸ ಮಲ್ತಾಂದಾಂಡ ಜೋಕ್ಲೆನ ಮನಸ್ಸಿಗೆ ವಸ್ತುನಿಷ್ಠತೆ ಫ್ಯಾಕ್ಚುಯಲ್ ನರೇಷನ್ ತೆರಿಯುಂಡು. ಇಂಚಿತ್ತಿನೇನು ಇತ್ತಿಲೆಕ್ಕನೇ ಪನ್ಪುನ ಬುದ್ಧಿ ಸತ್ಯ ಪಾತೆರ್ನ ಅಭ್ಯಾಸ ಬುಲೆ ಉಂಡು. ಜೋಕ್ಲು ಸುರುಸುರುಕು ಸುಳ್ಳು ಪಾತೆರ್ನು ಮಲ್ಲಾಕುಲ್ನ ನೆರ್ಪನಿ ತಪ್ಪಾಯರೆಗೆ ಶಿವಾಯಿ ಬೇತೆ ಜೋಕ್ಲೆನ ತಿಕ್ಕಾದ ಪಾಡಿಯರೆಗತ್ತು ಆತ ಗೊತ್ತಿಪ್ಪುಜಿ ಎಲ್ಲಿಯ ಜೋಕ್ಲೆಗೆ ನಮನೇ ಅವನ್ ಕಲ್ಪಾವನು. ಸುಳ್ಳು, ಸತ್ಯ, ಮೋಸ, ದಗಲ್ಬಾಜಿ, ನ್ಯಾಯ, ಧರ್ಮ ಈ ಪೂರಾ ಶಬ್ದಲೇನು ನಮನೇ ಜೋಕ್ಲೆ ಮಂಡೆದು ಲೈ ಪಾಡೊಂದು ಬರ್ಪ. ಸಂದರ್ಭ ಸರಿಯಾದ ಪಾಡುವನ ಒಟ್ರಾಶಿ ಎಂಕಲೆಗೆ ತೋಜಿಲೆಕ್ಕ ಎಂಕಲ್ನ ಯೋಚನೆಗೆ ಸರಿಯಾದ ಈ ಶಬ್ದಲೇನ್ ಆಕ್ಲೆ ಮಂಡೆಗ್ ಪಾಡುವನ ಅವು ನಮಗೇನದಿ ಇದು ನಡಪಾವುಡು. ಕನ್ನಡದ ನುಡಿದಂತೆ ನಡೆ ಪಾತೆರನ್ ನಮ್ಮ ಮಾತೆರ್ಲ ಕೇಂಡಿನ ಕೊಲೆ ನಮ್ಮ ಅಂಚ ನಡಪುವನ ಈ ಪ್ರಶ್ನೆ ದಾಯಂಡ ನಮ್ಮ ಏತ್ ಜನ ಜೋಕ್ಲೆಗ್ ಪಂಡಿನ ಕೇಂಡಿ ಜಡ ತೊರ್ತು ಪಿದಾಯ್ ಪಾಡುವೆ, ಮೊಬೈಲ್ ಬುಡ್ಜಡ ಜಾಲಗ್ ದಕ್ಕುವೆ, ಟಿವಿ ಬಂದ್ ಮಲ್ಜಿಡ ಟಿವಿನೇ ಪುಡಿ ಮಲ್ಪುವೆ ಇಂಚಿನ ಪೂರ ರೋಷಾವೇಶದ ಪಾತೆರ ಪಾಂಡದ ಎತ್ತಿಜ ಮಲ್ಪುವನ ನಮ್ಮ ಅಂಚ ಕೋಪದ ಬಿರ್ದಿಡು ಒಂಜಿ ಪಾತೆರ ಪನ್ಪ ಬೊಕ್ಕ ಆ ಪಾತೆರಗ ದಾಲಾ ನಿಲೆ ಬಿಲೆ ಇಜ್ಜಂದಿಲೆಕ್ಕ ಇಪ್ಪುವ. ನಮ್ಮ ಪಾತೆರದ ಮಿತ್ ನಮಕ್ಕೆ ನಿಗಾ ಬಿಲ್ಲೆ ಇಜ್ಜಿ ಪಂಡಿಲೆಕ್ಕ ನಡಪೆರ ಆವಂದಿನ ಪಾತೆರ ದಾಯ್ಪ ನೋಡು ಅವು ಎನ್ನ ಪ್ರಶ್ನೆ. ಕೋಪ ಬನ್ನಗ ರಡ್ಡು ಬುಡ್ಪೆಂದು ಪನೋಲಿ ಆ ಸಂದರ್ಭ ಇತ್ತಂಡ ಮೆಲ್ಲ ರಡ್ಡು ಬುಡೋಲಿ ಇನಿ ಟಿವಿ ತೂವರೆ ಇಜ್ಜಿಂದ್ ಪನೋಲಿ ಪಂಡಿನ ಕೇಂಡಿ ಜೆರಡ ಟಿವಿ ಬಂದ್ ಮಲ್ತದೀವೋಲಿ ಪಾಕೆಟ್ ಮನಿ ಕೊರ್ಪುನ ಅಭ್ಯಾಸ ಇತ್ತಂಡ ಕೊರ್ಪು ಜೀಪನೋಲಿ ಅಂಚನೆ ಕೊರಂದೆ ಕುಲ್ಲೋಲಿ ಇಂಚಿತ್ತಿನ ಪಾತೆರಲೇನು ನಡಪುಡಾಯರೆ ಸಾಧ್ಯ ಆಪುನಂಚಿನ ಪಾತೆರ ಪಂಡದ್ ಜೋಕ್ಲೆನ್ ನಡಪುಡಾವುಡು ನಮ್ಮ ಆ ಪಾತೆರನ ನಮ ನಡಪುಡಾವುಡು ಬೊಕ್ಕ ಅಂಚ ನಮ ಇತ್ತಂಡ ಜೋಕ್ಲು ನಮ್ಮ ಪಾತೆರೆಗೆ ಬೆಲೆ ಕೊರ್ಪೆರೆ ಅಪ್ಪೆ ಅತ್ತಡ ಅಮ್ಮೇರೆ ಪಂಡಿನೇನ್ ಮಲ್ಪುವೆರು ಪಂಪಿನ ಗೇನ ಜೋಕ್ಲೆ ಮಂಡೆಗ್ ಎಲ್ಲಿಡೇ ಪುಟ್ಟಾವುಡು ಅಕ್ಕಲ್ ಪೊಕ್ಕಡೆಗೆ ಪಂಪುನ ಕೋಪೋಡು ಪಾತೆರ್ನಿ ಪುರ ಗಾಳಿಗೆ ಸಮ ಪಂಡ್ ಜೋಕ್ಲು ಎಣ್ಣಿಯಡ ಅಪ್ಪೆಮ್ಮರೆ ಪಾತೆರೆಗು ಜೋಕ್ಲು ಗೌರವ ಕೊರ್ಪೆರ. ನುಡಿದಂತೆ ನಡೆ ಪಾತೆರನ ನಮನ ಜೀವನುಡೆ ಅಳವಡಿಕೆ ಮಲ್ತೊಂಡ ಜೋಕ್ಲೆನ ಎಡ್ಡೆ ಸಾದಿಡ ನಡಪಾಯರೆ ಸುಲಭ ಹಾಕೊಂಡು ನಮ್ಮ ನಡಪ್ಪೆರೆ ಎಂಚ ಇಪ್ಪುವನ ಎಂಚ ಸಾಧ್ಯನ ಅಂಚಿನ ಪಾತೆರ ಮಾತ್ರ ಪಂಡದು ಜೋಕ್ಲೆನ ತಿದ್ದೋಡು. ಐಕ್ಲ ದುಂಬು ನೆರ್ಪುನಂಚಿನ ಅವಕಾಶವೇ ಕೊರಂದಿಲೆಕ್ಕ ನಡಪುನ ಜೋಕ್ಲೆನ ಬುಲೆಪ್ಪವನು ಸುರುತ್ತ ಪಜ್ಜೆ ಸುರುತ್ತ ಜವಾಬ್ದಾರಿ ಸುರುತ್ತ ಗುರಿ. ಕುಡೊಂಜಿ ನೆಂಪು ದಿವಡಾಯನ ವಿಚಾರ ಇತ್ತದ ಕಾಲದ ಮಾಮಲ್ಲ ಅನುಕೂಲಲ ತೊಂದರೆಲ ಆದಿಪ್ಪುನ ಮೊಬೈಲ್ದ ಉಪಯೋಗ ಏತ್ ಎಲ್ಲಿಯ ಜೋಕ್ಲೆಗ್ ಮೊಬೈಲ್ ಕೊರಲಿ ಮೂಜಿನಾಲ್ ತಿಂಗುಲ್ದ ಬಾಲೆಗ್ ಕೌಂತ್ ಬೂರ್ದಿಪ್ಪುನ ಬಾಲೆಗ್ ಎದುರುಡು ಮೊಬೈಲ್ ದೀದ್ ತಾನು ಅಟಿಲ್ದ ಬೇಲೆ ಮುಗಿಪುನ ಬೂಕು ಓದುನ ಅಪ್ಪೆನ ತೂತೆ ಐನಾಜ್ ತಿಂಗೊಲಾನಗ ಮೊಬೈಲ್ ಕೈಟ್ಟು ಕೊರ್ದೇ ಮಣ್ಣಿ ತಿನ್ಪವನ ಪರಿಸ್ಥಿತಿ. ಇಂಚ ಬುಲೆಯಿನ ಬಾಲೆ ಮೊಬೈಲ್ ಕೊರೂಂದು ಹಠ ಮಲ್ಪಂದೆ ಬೊಕದಾದಾವು ಮೊಬೈಲ್ದ ಗುರ್ತ ಮಲ್ತ್ ಕೊರ್ತೀನಿ ಏರ್ ಬಾಲೆಗ್ ಟಿವಿದ ಸ್ಥಿತಿಲ ಇಂಚನೆ ಇತ್ತಂಡ ಇತ್ತ ಜೋಕ್ಲು ಮೊಬೈಲ್ಗೆ ಜಾರದೇರು ಟಿವಿ ತೂನಗ ನಮನ ಎದುರುಡೇ ಇತ್ತೇರು ಇತ್ತೆ ಕೋಣೆ ದುಲಾಯಿ ಕುಲ್ಲುದು ಬೂಕು ದುಲಾಯಿ ಮೊಬೈಲ್ ದೀದು ತೂಪೇರು ಆತೆ ವ್ಯತ್ಯಾಸ. ನಂಕ್ ಬೋಡಾಯಿನಿಯವು ಜೋಕ್ಲೆ ಬೋಡಾಯಿನಿಯವು ನಮ್ಮ ತೆರಿಯೋಡು. ಸದ್ಯದ ಪರಿಸ್ಥಿತಿ ಕೊರೋನಾ ಕಾಲದ ಪರಿಣಾಮ ಅದು ಜೋಕ್ಲೆ ಕೈಕ್ ಮೊಬೈಲ್ ಸುಲಭಗಡೆ ತಿಕ್ಕದಂಡು ಶಾಲೆದ ಪಾಠದ ವಿಷಯವಾದ ಜೋಕ್ಲೆ ಕೈಕ್ ಮೊಬೈಲ್ ಬರೋಡಾಂಡ್ ಐಕ್ಲ ಒಂಜಿ ಸಮಯದ ಮಿತಿನ ಇಲ್ಲದ ಪೆರಿಯಕ್ಲು ಪಾಡಿ ಜೆರಡ ಜೋಕ್ಲೆನ ಕಣ್ಣ ಬುದ್ಧಿ ಮನಸ್ಸು ಪೂರಲ ಮಂದ ಆಪಿನೆಟ್ ಸಂಶಯ ಹೆಚ್ಚಿ. ಜೋಕ್ಲೆಗೆ ಎಲ್ಲಿಡೆ ಕತೆತ್ತ ಅಭ್ಯಾಸ ಮಲ್ಪನವು ಪ್ರಪಂಚದ ಪೂರಾ ಜನಕ್ಲೆಡ್ಲ ಉಂಡು. ಐಡ್ದಾವರ ಜೋಕ್ಲೆನ ಕಲ್ಪನಾ ಶಕ್ತಿ ಹೆಚ್ಚಾಪುಂಡು ಪಂಡದು ವೈದ್ಯರು ವಿಜ್ಞಾನಿಲು ಪಂತೇರು ಮೊಬೈಲ್ ಕೊರಂದೆ ಕತೆ ಪಂಪಿನ ತಾಳ್ಮೆ ನಮಕ್ಕಿಪ್ಪೊಡು. ಜೋಕ್ಲೆನ ಬುಲೆಚ್ಚಿಲ್ಡ ಮಾಮಲ್ಲ ಜವಾಬ್ದಾರಿ
ಹಿರಿಯಕುಲ್ನವೇ ಉಂಡು. ಪುಟ್ಟವನು ಮಲ್ಲ ಬೇಲೆ ಅತ್ತ ಪ್ರಾಣಿ ಪಕ್ಕಿಲ್ಲ ಕಿನ್ನಿಲೆನ್ ಪುಟ್ಟಾದ ಮಲ್ಲೆ ಮಲ್ಪುವ. ಜೀವ ಸಂಕುಲದ ಕ್ರಮ ಅವೊಂದು ಪೋಪುಂಡು. ಮನುಷ್ಯ ಬೇತೆ ಪ್ರಾಣಿ ಲಕ್ಕ ಅತ್ತ ನೀತಿ ನಿಯಮಲುಲ್ಲ, ಸಮುದಾಯ ಬದುಕು ಉಂಡು, ಸಮಾಜ ಉಂಡು, ಐಕೊಂಜಿ ಚೌಕಟ್ಟುಂಡು. ಆ ಚೌಕಟ್ಟು ಮೀರಿದು ನಮ್ಮ ನಡತಡ ಐಕ್ ಪರಿಣಾಮಲ ಉಂಡು. ಐನ್ ಪೂರ ಗೇನುಡ್ದಿ ಒಂದು ಎಡ್ಡೆ ನವರಮಾನಿಲು ಆಪಿನಂಚ ನಮನ ಜೋಕ್ಲೆನ್ ಬುಲೆಪ್ಪಾವನು ನಮನ ಜವಾಬ್ದಾರಿ. ಒಂಜಿ ಪ್ರಶ್ನೆ ಕೇಂಡೊನ್ಗ, ಸಾಧಾರಣ 15-20 ವರ್ಷ ಪ್ರಾಯದ ಇತ್ತದ ಜವನೆರಡು ಸಾಮಾನ್ಯ ಜ್ಞಾನ ಎಂಚ ಉಂಡು? ಪೇಂಟೆಡ್ ಬುಲೆ ಒಂದಿಪ್ಪನ ಜೋಕ್ಲೆಗಂತೂ ರಡ್ಡು ದಿನಕ್ಕೂ ಬೋಡಾಯಿನ ಇಂಚಿಂಚಿನ ಸಾಮಾನು ಪತ್ತೊಂಬಲ್ಲೆಂದು 500 ರೂಪಾಯಿಲ ಒಂಜಿ ಪಟ್ಟಿಲ ಕೊರುಂಡ ವ್ಯಾಪಾರ ಮಲ್ತದು ಸಾಮಾನ್ ಪತ್ತೊಂದು ಸರಿಯಾಯಿನ ಚಿಲ್ಲರೆ ಪತ್ತೊಂದು ಬರ್ಪುನ ಗೇನ ಉಂಡ. ದಿನಸಿ ಸಾಮಾನ್ಲೆನ ತರ್ಕಾರಿಲೆನ ಗುರ್ತ ನಮ್ಮ ಜೋಕ್ಲೆಗ್ ಉಂಡ. ನಮ್ಮನ ಜೋಕ್ಲೆನ ಬದುಕಗ ತಯಾರಿ ಮಲ್ತೊಂದು ಉಲ್ಲನ ನಮ್ಮ ಜೀವನದ ಪಾಠ ಶಾಲೆ ಕಾಲೇಜಿಡು ತಿಕ್ಕುಜಿ ಐನ್ ನಮನೆ ಕಲ್ಪಾವಡು. ಅಂಗಡಿ ಸಾಮಾನ್ಲೆನ ಗುರ್ತ ಮಲ್ಪೊಡು ಅಕುಲು ಎಲ್ಲೆದಾನಿಗ್ ಬೇಲೆದ ಬೀಲ ಪತ್ತೊಂದು ಬೇತೆ ಊರುಗು ಪೋನಗ ಪಿದಾಯ್ದ ತೆನಸುಗೆ ನೇಲಂದಿ ಲೆಕ್ಕ ತಯಾರಾವಲಿ. ಅಕಲಿಗೆ ಬೋಡಿತ್ತಿನ ಸುಲಭದ ನುಪ್ಪು ಸಾರು ಸುಕ್ಕ ಮಲ್ಪರೆ ಕಲ್ಪಾಂಡ ಜೋಕುಲು ಉಪವಾಸ ಬೂರುಜ ಪಿದಾಯ್ದ ಕಾಟ ಕೊಟ್ಟಿ ತಿನ್ಪುಜ ಆರೋಗ್ಯ ಹಾಳು ಮಲ್ತೊನುಜ ಪಂಪಿನ ಸಮಾಧಾನಲ ನಮ ಕೋರಿಯುಂಡು. ಇಲ್ಲ ಸ್ವಚ್ಛ ದೀಪನ ಬೆಂದ್ರ ಪಾಯ್ಕಾನೆ ಸ್ವಚ್ಛ ದೀಪನ ಬೇಲೆನ್ಲ ನಮ ಕಲ್ಪಾವಡು. ಆಣ ಪೊಣ್ಣೊಂದು ವ್ಯತ್ಯಾಸ ಇಜ್ಜಿ ರಡ್ಡು ಜೋಕ್ಲೆಲ ಆಣಗ್ಲ ಪೊಣ್ಣಗ್ಲ ಕಲ್ಪಾವಡು. ಇಜ್ಜಿಂಡ ಸ್ವಚ್ಛದಾಂತಿನ ಬೆಂದ್ರ ಪಾಯ್ಕಾನೆಲೆಡೇ ಕೆಲವು ರೋಗಲು ಅನಾರೋಗ್ಯಲು ಉಂಡಾಪು. ಅಂಚಾದ ಜೋಕ್ಲೆನ ವಿದ್ಯೆದಂಚಿ ನಮ ಏತು ಗಮನ ಕೊರ್ಪನ ಆತೇ ಜಾಗ್ರತೆ ಆಕ್ಲೆನ ಎಲ್ಲದ ಜೀವನಗೂ ತಯಾರು ಮಲ್ಪನಿಟ್ಲ ಇತ್ತೆಂಡ ಅಕಲೆಗೆ ಎಡ್ಡೆ. ಅಂಚಿನೊಂಜಿ ಜಬದರಿತ ಪೆರಿಯಕ್ಲು ನಮ ಆವೋಡು. ಜೋಕ್ಲೆನ ಬುಲೆಚಿಲ್ಡ್ ನಮನ ಪಾಲು ಏತು ಎಂಚಾಂದ್ ನಮ ತೆರಿದಿಪ್ಪೊಡು. ಇತ್ತದ ಜೋಕ್ಲು ಸ್ಮಾರ್ಟ್ ಪನ್ಪ ನಮ ಅಂದ್ ಆ ಜೋಕ್ಲೆನ ಪೆರಿಯಾಕುಲಾದ್ ನಮಲ ಅಕ್ಲೆಡ್ದು ಸ್ಮಾರ್ಟ್ ಆದಿಪ್ಪೊಡು. ಅಕ್ಲೆನ ಎದ್ದೆ ಸಾದಿಡ್ ಪಾಡೋಡು. ಬೇತೆ ಪುರ ವಿದ್ಯೆಲೆನ ಕಲ್ಪರೆ ಸಾಲೆಲುಲ್ಲ, ಟ್ರೈನಿಂಗ್ ಸೆಂಟರ್ಲುಲ್ಲ, ಕೋಚಿಂಗ್ ತಿಕ್ಕೊಂಡು ಎಡ್ಡೆ ಅಪ್ಪೆಮ್ಮೆ ಅವರೆಗ್ ಒಲ್ಪಲ ಟ್ರೈನಿಂಗ್ ಕೊರ್ಪುಜೇರು ಕೋಚಿಂಗ್ ತಿಕ್ಕುಜಿ ನಮನೇ ಕಲ್ತೊನೋಡು. ಒಂಜಿ ಬಾಲೆ ಪುಟ್ನಗನೆ ಒಂಜಿ ಅಪ್ಪೆಮ್ಮೆಲ ಪುಟ್ಟುವೆರು. ರಡ್ಡನೆ ಬಾಲೆಗನಗ ಒಂತೆ ತಯಾರಾದಿಪ್ಪುವ ಸುರುತ ಬಾಲೆನೇ ನಮಕ್ಕು ಗುರು. ರಡ್ಡನೆತ ಬೊಕ್ಕಲ ಗಟ್ಟಿದ ಗುರು. ದಾಯಂಡ ಸುರುಕು ಬತ್ತಿನ ಕೆಬಿಡ್ದು ಬೊಕ್ಕ ಬತ್ತಿನ ಕೊಂಬು ಗಟ್ಟಿಗೆ. ಅಂಚಾದ ನಮ ಆ ಕೊಂಬುಗು ತಾಂಟಕಲ್ಲಾವರೆಗ್ ಗಟ್ಟಿಡೇ ತಯಾರಾವಡು. ದುಂಬುದ ಕಾಲೊಡು ಸುಮಾರು 34 ವರ್ಷ ದುಂಬುಡು. ಜೋಕ್ಲೆನ ಮಲ್ಲೆ ಮಲ್ಪರೆ ಈತ್ ಬಂಗ ಇತ್ತಿಜಿ. ದಾಯಂಡ ಅಪಗ ಇಲ್ಲ ನಿಲಿಕೆ ಜನ ಇತ್ತೇರು. ಎಲ್ಯ ಜೋಕ್ಲೆನ ಜಬದರಿನ ಒಂತೆ ಮಲ್ಲ ಜೋಕುಲ್ಲ ಪ್ರಾಯದ ಅಜ್ಜಿ ಅಜ್ಜಿರ್ಲ ತೂವೊಂದಿತ್ತೇರು. ದಿಂಜಿದಿ ಇಲ್ಲಡ್ ಜೋಕ್ಲೆಗ್ ಹೆಚ್ಚ ಗಮನ ತಿಕ್ಕೊಂದಿತ್ತಂಡು. ಅಜ್ಜಿ ಅಜ್ಜಿರು ಕತೆ ಗಾದೆ ಒಗಟುಲೆ ಮೂಲಕ ಜೋಕ್ಲೆನ ಗೇನದ ಬಟ್ಟಲ್ ದಿಂಜ ಹೊಂದಿತ್ತೇರು. ಸಂಸ್ಕೃತಿದ ಪೊಲಬು ಮಲ್ಪ ಹೊಂದಿತ್ತೇರು. ಇತ್ತೆ ಐನ್ ಪೂರಲ ಅಪ್ಪೆ ಅಮ್ಮೆರೇ ಮಲ್ಪೊಡು. ಅಕಲೆಗೆ ಉಣರೆ ತಿನ್ನರೆ ಪುರ್ಸೊತ್ತಿಜ್ಜಿ ತುರ್ತುದ ಬೇಲೆ ಅರ್ಜೆಂಟ್ ಏಪತ್ತುಂಡಲ ಅರ್ಜೆಂಟ್ ಪುರ್ಸೊತ್ತಿಜ್ಜಿ ಅಂಚಿಪ್ಪನಗ ಜೋಕ್ಲೆನಂಚಿ ಗಮನದಿ ಎರೆ ಬಂಗ ಆತಿನಿ ಸಾಜನೆ. ಐನ್ ಒಂಜೀತ್ ಬದ್ದಲ್ಪೊಡ ಐನಲ ನಮನವೇ ಆಯ್ಕೆ. ಹೂ ಬೋಡು ನಮಕ್ ಜೋಕ್ಲೆನ ಭವಿಷ್ಯನ ಅತ್ತು ಇತ್ತದ ತುರ್ತುದ ಬೇಲೆಲ ಪ್ರಶ್ನೆಗೆ ಉತ್ತರ ನಮನ ಉಡಲ್ಡೇ ಒಪ್ಪೊಡು. ನುಡಿದಂತೆ ನಡೆ ಪಾತೆರನ್ನು ಒಂತೆ ತಿರ್ಗಾದ ನಡೆ ಒಂತೆ ನುಡಿ ಪಂದ್ಲ ಪನುಲಿ ಎಂಕುಲು ಎಂಚ ನಡತೊನೊಡುಂದು ನಮ ಬಯಕ್ವನ. ನಮ ಜೋಕ್ಲು ಎಂಚ ನಡತೊನೊಡುಂದು ನಮ ಬಯಕ್ವನ. ನಮ್ಮ ಪಾತೆರ ನಡಕೆ ಅಂಚನೇ ಉಪ್ಪೊಡು. ಎಕಡೆ ಪಂಡಿಲಕ ನಮ್ಮ ದಾದ ಪಾತೆರ್ವನ ಅವೆನ ಅಂಚನೆ ನಡಪಾದ ತೋಜ್ಪಾವಡು. ಜೋಕ್ಲೆಗ್ ನಮನೆ ಮಾದರಿ ಆದಿಪ್ಪೊಡು. ನಮ್ಮ ಕೈ ಬಾಯಿ ನಡಕೆ ಸುದ್ದ ಇತ್ತಂಡ ಜೋಕ್ಲೆ ಬದುಕು ಪುರ್ಲಿಪ್ಪುಂಡು. ನಮ್ಮ ತಪ್ಪು ಮಲ್ತೊಂದೇ ಜೋಕ್ಲೆನ ಸರಿ ಮಲ್ಪರೆ ಆಪಲ ಸಾಧ್ಯ ಇಜ್ಜಿ.
ಇಲ್ಲದುಲೈ ನಮ್ಮ ಪೆರಿಯಕಲೆಗೆ ಉಪ್ಪುನಂಚಿನ ಅಭಿಪ್ರಾಯ ಭೇದೊಲಿನ ಜೋಕ್ಲೆನ ಕಣ್ಣು ಕೆಬಿತ್ತ ಮುಟ್ಟ ಬರಂದಿಲಕ ನಮನೆ ತೂವನುಡು. ಇಲ್ಲಡೆ ಪೆರಿಯಕ್ಲೆಗೆ ಅಕ್ಲಕ್ಲೆ ನಡುಟು ಅಭಿಪ್ರಾಯ ಭೇದ ಉಪ್ಪುನ ಸಹಜನೆ. ನಮನ ವಾಗ್ವಾದ ಲಡಾಯಿ ದಾದ ಇತ್ತಂಡಲ ಅವೆನ್ ಜೋಕ್ಲೆನ ಎದುರುಡು ಪಾತೆ ರೆಜ್ಜಿ ಅಂಚಿನೊಂಜಿ ನೀತಿ ನಿಯತ್ ನಮ್ಮ ಪಾಲನೆ ಮಲ್ತಂಡ ಜೋಕ್ಲು ಬಾಯಿಗೆ ಬಾಯಿ ಕುರ್ದು ಪಾತೆರ್ನ ಸರಿಯೇ ಪಂಪಿ ಮನಸ್ಥಿತಿಗೆ ಬರ್ಪುಜಿರು. ಮೆಲ್ಲಡೆ ಪೊರ್ಲುಡೆ ಪಾತೆರ್ಯರೆ ಪೆರಿಯಕ್ಲೆಗೆ ಗೌರವ ಕೊರಿಯರೆ ಸಹಜವಾದ ಕಲ್ಪುವೆರು. ಶಾಲೆಡು ಅತ್ತಂಡ ಸಮಾಜೋಡು ಗಟ್ಟಿ ಗೌಜಿದ ಪಾತೆರ ತಪ್ಪು ನಡಕೆ ತೂದು ಅವು ಇಲ್ಲ ಜಾಲಗೆ ಬತ್ತಂಡ ತಿದ್ಯರ ಸುಲಭ ಆಪುಂಡು. 800 ವರ್ಷಲೆಗ್ ದುಂಬೆ 12ನೇ ಶತಮಾನಡು ಮಾಮಲ್ಲ ವಚನಕಾರೆ ಬಸವಣ್ಣೇರ್ ಪಂತೆರ್ ನುಡಿದಡೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದಡೆ ಮಾಣಿಕ್ಯದ ದೀಪ್ತಿಯಂತಿರಬೇಕು, ನುಡಿದಡೆ ಸ್ಫಟಿಕದ ಶಲಾಕೆಯಂತಿರಬೇಕು, ನುಡಿದಡೆ ಲಿಂಗ ಮೆಚ್ಚಿ ಅಹುದಹುದೆನಬೇಕು, ನುಡಿಯೊಳಗಾಗಿ ನಡೆಯದಿದ್ದಡೆ ಕೂಡಲ ಸಂಗಮ ದೇವನೆಂತೊಲಿವನಯ್ಯ ಅಂದ್ ಕೂಡಲ ಸಂಗಮ ದೇವರ್ ಮಾತ್ರ ಅತ್ ಪಂಡಿ ಪಾತೆರ ತತ್ತಂಡ ನಮ ನಂಬಿಂಚಿನ ಒವ್ವೇ ದೈವ ದೇವರು ನಮಕ್ ಒದಗದ್ ಬರ್ಪುಜೆರತ್ತೆ. ನೂಲಿನಂತೆ ಸೀರೆ ತಾಯಿಯಂತೆ ಮಗಳು ಗಾದೆನೆ ಉಂಡು. ಐಕೊಂತೆ ಸೇರಾಂಡ ಮಾತಿನಂತೆ ನಡತೆ ಮಾದರಿಯಾದ ನಮ ಉಪ್ಪುಗ ಜೋಕ್ಲೆನ್ ಎಡ್ಡೆಡ್ಡೆ ಪಾತೆರದೊಟ್ಟುಗು ಎಡ್ಡೆ ಸಾದಿಡೇ ನಡಪಾಗ ನಮ ಜೋಕ್ಲೆಗ್ ಮಾದರಿಯಾದಿಪ್ಪೋಡು ಮನೆಯ ಮೊದಲ ಪಾಠಶಾಲೆ ಪಂಪಿನ ಂದುವೇ ಕಾರಣಗು. ನಮ್ಮ ಇಲ್ಲಡೆ ಎಂಚ ಇಪ್ಪುವನ ಎಂಚ ನಡಪುವನ ಜೋಕ್ಲು ಅವೆನ್ ತೂದು ಕಲ್ಪುವೆರ್ ಎಲ್ಲದಾನಿಗ್ ಅವೆನ್ ಅಂಚನೆ ಸಮಾಜಗು ಅಕಲ್ನ ಜೀವನಗು ಪತ್ತೊಂದು ಪೋಪೇರು. ಈತ್ನೆಟ್ಟ ಎನ್ನ ಪಾತೆರಗು ಕೆಬ್ಬಿಯಾಯಿನ ಮಾತಾ ತುಳುವ ಬಂಧುಲೆಗ್ ಕುಡೊರ ತರೆತಗ್ಗಾದ ಕುಡಿಯಡೊನ್ವೆ ಈ ಒಂಜಿ ಅವಕಾಶನ ಒದಗಿಸಾದ ಕೊರ್ನ್ಯ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್, ತುಳು ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ ಸರ್, ಈ ಕಾರ್ಯಕ್ರಮದ ಈ ಲೇಸದ ಸಂಯೋಜಕರಾಯಿನ ಜಯಲಕ್ಷ್ಮಿ ಮೇಡಮ್ ಬೊಕ್ಕ ಗೀತಾ ಜೈನ್ ಮೇಡಮ್ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗದ ಪೂರಾ ಅಧ್ಯಾಪಕ ವೃಂದೆರೆಗ್ ಬೊಕ್ಕ ಎನ್ನ ಪಾಸಾಡಿಲೆಗ್ ಈ ಪರಡಿ ಜಾಲದ ಗೇನ ಕಂಡಿಡ ಕೆಬಿಯಾಯಿನ ಮಾತಾ ತುಳು ಬಂಧುಲೆಗ್ ಎನ್ನ ಸೊಲ್ಮೆನ ಪನೊಂದು ಮುಗಿತಲುಕು ಅನೂಕೆನ್ವೆ ತುಳು ಅಪ್ಪೆಗ್ ಗೇಲಾವಡ್ ತುಳುವ ಬಂಧುಲೆಗ್ ಗೇಲಾವಡ್ ಮಾತೆರೆಗ್ಲಾ ಸೊಲ್ಮೆಲು. ಮಾದಂ ಗೇನದ ಪೊಲಬು ಪೊರ್ಲು ಭಾರಿ ಪೊರ್ಲುಡು ಗೇನದ ಪೊಲಬು ಮಂತು ಕೊರಿಯರ್ ಅನಂತ್ಯ ಧನ್ಯವಾದಲು ಇರೆಗ್. ಇನ್ನಿತ ಕಾರ್ಯಕ್ರಮವು ಮಲ್ಲ ಬೆನ್ನೆರಾಯಿನ ಶ್ರೀ ಪ್ರಮೋದ್ ಕುಮಾರ್ ಬಿ, ಉಪ ಪೊಲೀಸ್ ವರಿಷ್ಠಾಧಿಕಾರಿ ಭ್ರಷ್ಟಾಚಾರ ನಿಗ್ರಹಗಳ ಬೆಂಗಳೂರು ಮೇಯರ್, ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಡಬ ತಾಲೂಕುದ ಕೋಡಿಂಬಾಳ ಗ್ರಾಮದಾರ್ ಉಜಿರದ SDM ಕಾಲೇಜ್ BSc ಪದವಿ ಪಡೆದು 1997 ಕುಡ್ಲದ ಸರ್ಕಾರಿ B.Ed ಕಾಲೇಜ್ B.Ed ಪದವಿಯನ್ನು ಪಡೆದರು. 1997 ಹಾಸನ ಜಿಲ್ಲೆದ ಕಮತಿ ಕೂಡಿಗೆ ಸರ್ಕಾರಿ ಪ್ರೌಢಶಾಲೆಡ್ ಸಹಾಯಕ ಶಿಕ್ಷಕರಾದ ಸೇರ್ದಿತ್ತೇರು. 2001 ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಇಲಾಖೆದ ಅತ್ಯುತ್ತಮ ಸೇವೆಗಾದ 2016 ಮುಖ್ಯಮಂತ್ರಿನ ಬಂಗಾರದ ಪದಕ ಪಡೆದರು. ಸರ್ 2 ಪಾತಿರ ಪನಡು ದುಡ್ಡಾಯ್ತೊಂದಿಲ್ಲ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಇತ್ತ ಸೇರಿಗೇಡು ಜೋಕಲ ಬುಲಚಿಲಿಡು ಇಲ್ಲದಕ್ಲಿನ ಪಾಲು ಈ ಕಾರ್ಯಕ್ರಮಕ್ಕೂ ನಾನು ಬಿನ್ನಿರಾದ
ನೆತ್ತಿನ ಮಾತಾ ಪದಾಧಿಕಾರಿಗಳಿಗೆಲ್ಲ ಒಕ್ಕೆದ ಸೊಲ್ಮಲ್ ಸಂದ ಒಂದು ಇತ್ತೆ ಶ್ರೀಮತಿ ಜ್ಯೋತಿ ಮಹಾದೇವ್ ಮೇಡಮ್ ಡೀಟೇಲ್ ಆದ ಇಲ್ಲದಕ್ಲಿನ ಪಾಲ್ ದಾಯ್ತಾ ಜೋಕ್ಲಿನ ಬುಲವಾಟಿಗಿಡು ಇಲ್ಲದಕ್ಲಿ ವಾ ಪಾತ್ರ ಮಲ್ಪಡು ಒಂದೇನು ಡೀಟೇಲ್ ಆದ ವಿವರಣೆ ಮಲ್ತೇರು. ಒಂಜಿ ಬಾಲ್ಯದ ಅಪ್ಪೆ ಅಮ್ಮೆ ಅದು ನಮ್ಮ ದಾಯ್ತ ಮನವರಿಕೆ ಮಲ್ಪಡು ಬಂಡ ನಮ್ಮ ಜೋಕ್ಲು ನಮ್ಮ ಮುಖಾಂತರ ಈ ಭೂಮಿಗೆ ಬರ್ಪೇರು. ಆ ಜೋಕ್ಲು ಈ ಭೂಮಿಗೆ ಬರ್ರ ನಮ್ಮನೇ ಕಾರಣ ಪನ್ಪುನ ನಮಕ್ಕ ಆತ ಅಧಿಕಾರ ಉಂಡು ಅಕ್ಲೇನ ಮಿತ್ತು ನಮ್ಮ ಪನ್ನ ಲೆಕ್ಕನೇ ಕೇನೋಡು ಅಕ್ಲು ನಮ್ಮ ಪನ್ನ ಗೆರೆನ ದಾಂಟರ ಬಲ್ಲಿ ಪನ್ಪುನ ಒಂಜಿ ಹಕ್ಕು ನಮ್ಮ ಜೋಕ್ಲೆ ಮಿತ್ತು ಮಲ್ತೊಂದಿಪ್ಪ ಆಂಡ ನಮ್ಮ ಜೋಕ್ಲು ಹಿಡ್ದು ದುಂಬು ಈ ಪ್ರಪಂಚ ಬತ್ತನವು ನಿಜ ಆಂಡ ಇತ್ತ ಈ ಒಂಜಿ ವೈಜ್ಞಾನಿಕ ಸಮಾಜೋಡು ನಮ್ಮ ಇವತ್ತು ನಮ್ಮ ಗಮನಿಸಾವ ನಮ್ಮ ಜೋಕ್ಲು ನಮ್ಮದು ಏತೋ ಜಾಸ್ತಿ ವಿಷಯನು ಅಕ್ಲು ತಿರಿಯೊಂದಿಪ್ಪೇರು. ಅಪ್ಪೆ ಅಮ್ಮೆ ಅದು ಹಿರಿಯಾಕ್ಲಾದ ನಮ್ಮ ಒಂಜಿ ತೀರ್ಮಾನ ಬರೋಡು ನಮ್ಮ ಈ ಸಮಾಜದ ಎಂಚವುಲ್ಲ ಐದು ಉತ್ತಮವಾದ ಒಂಜಿ ವ್ಯಕ್ತಿನ ಈ ಸಮಾಜ ಕೊರಡು ನಮ್ಮ ಪನ್ಪುನ ಒಂಜಿ ತೀರ್ಮಾನ ನಮ್ಮ ಮಲ್ಪಡಾಪುಡು. ನಮ್ಮಡ ಅಪ್ಪೆ ಅಮ್ಮೆ ಅದು ಅಜ್ಜೆ ಅಜ್ಜಿ ಅದು ಅಣ್ಣೆ ಅದು ಮಾಮ ಅದು ನಮ್ಮಡದ ಆಯ್ತಾ ಪೂರ ಒಂಜಿ ಡ್ರಾಬ್ಯಾಕ್ಸ್ ಉಂಡ ಅದನ್ನ ನಮ್ಮ ದಾಯ್ತ ಪೂರ ನಮ್ಮಡ ಒಂಜಿ ಹಿನ್ನಡೆ ಉಂಡ ಅವು ನಮ್ಮ ಜೋಕ್ಲಿಗೂ ಬರ್ರವಲ್ಲಿ ನಮ್ಮಡ ಇತ್ತನ ಪಿಸ್ರ ಆವಡು ನಮ್ಮಡ ಇತ್ತನ ಒಂಜಿ ಮತ್ಸರೆ ಆವಡು ನಮ್ಮಡ ಇತ್ತನ ಒಂಜಿ ಆಸೆ ಆವಡು ಇದು ಏತ ಜೀವನ ಏತ್ ಬೋಡು ಆತನ ಜೋಕ್ಲೆಗ್ ನಮ್ಮ ತಿರಿಪವನ ಒಂಜಿ ಕೆಲಸವನ್ನು ಮಲ್ಪಡಾಕೊಂಡು ಜೊತೆಗೆ ಭಾರಿ ಪ್ರಮುಖವಾದ ವಿಚಾರ ಮೇಡಮ್ ಪನ್ನ ಲೆಕ್ಕನೆ ಜೋಕ್ಲು ನಮ್ಮ ಪನ್ನೆನ ಕೇಂದ್ರ ಕಲ್ಪೇರು ಬಂಡದು ನಮ್ಮಡ ಒಂಜಿ ತಪ್ಪು ಕಲ್ಪನೆ ಉಂಡು. ಜೋಕ್ಲು ನಮ್ಮ ಪನ್ನೆನ ಕೇನ್ ಬೇರು ಆಂಡ ಅಕ್ಲು ಮಲ್ಪುನ ನಮ್ಮ ದಾಯ್ತ ಮಲ್ಪುವ ಐನ ಅನುಕರಣೆ ಮಲ್ತ ಅಕ್ಲು ಮಲ್ಪೇರು. ಒಂಜಿ ಪ್ರಸಂಗ ಈ ಸಂದರ್ಭ ಪನ್ರ ಇಷ್ಟವಂತ ಒರಿ ಅಮ್ಮೆ ಇಲ್ಲಡೆ ಬರ್ಪೇರು ಇಲ್ಲಡೆ ಬತ್ತದು ಜೋಕ್ಲೆಗ್ ನೀತಿ ಪಾಠ ಪಂಪೇರು ಸುಳ್ಳು ಬಂಡ್ರ ಬಲ್ಲಿ ಜೀವನಡು ಏಪಲ ಸತ್ಯನೇ ಪನ್ನಡು ಸತ್ಯೋಗ ಏಪಲ ಸಾವಿಜ್ಜಿ ಅನ್ಪೇರು. ಜೋಕ್ಲು ಪೂರ ಕೇನೊಂದು ಬೇರೆ ಐನು ಕೇನೊಂದು ಟಿವಿ ತಗೊಂಡಿಪ್ಪೇರು ಅಪ್ಪೆ ಅಮ್ಮೆ ಮಗೆ ಪೂರ ಟಿವಿ ತಗೊಂಡಿಪ್ಪೇರು. ಆತನಾಗ ಒಂಜಿ ಮೊಬೈಲ್ಗೆ ಒಂಜಿ ಕಾಲ್ ಬರ್ಬೋದು ಕಾಲ್ ಬತ್ತದು ಕೇನ್ ಬೇರೆ ಏನ ಅವು ಕಾಲ್ ಅದು ಮಗೆ ಒಂದು ಪೆಂಜಿನ ಕಾಲ್ ಮಲ್ತೇರು. ಅವಾಗ ಅಮ್ಮೆ ಅನ್ಪೇರು ಪಪ್ಪ ಇಜ್ಜೇರು ಬನ್ಲ ಪಪ್ಪ ಪಿದಾಯಿಪೋತೇರು ಬನ್ಲ ಅಂತೇರು. ಆಯ್ದುಕ ಮಗೆ ಮಲ್ಲೆ ಅಪ್ಪೆ ಮಗೆ ಅಪ್ಪಗ ಮಗಕ್ ಅಪ್ಪ ಬಂತೇರು ಸುಳ್ಳು ಬಂದ್ರವಲ್ಲಿ ಸುಳ್ಳು ಮನ್ನ ತಪ್ಪು ಇತ್ತ ಅಪ್ಪನೇ ಇತ್ತಲ್ಲ ಪಿದಾಯಿ ಬಲ್ಲ ಅವನೊಂದುಲ್ಲೇರು ಅಪ್ಪಗ ಆಯ್ತಾಯ್ತಮ್ಮ ಡೈರೆಕ್ಟ್ ಸುಳ್ಳು ಬಂದ ತಪ್ಪು ಅಂಡ್ ಮೊಬೈಲ್ ಕಾಲ್ ಬತ್ತಿನ ಸುಳ್ಳು ಬಣ್ಣೋಲಿ ಮೊಬೈಲ್ ಒಂಡ ಸುಳ್ಳು ಬಾತೇರೋಲಿ ಅಂತ ಒಂಜಿ ಯೋಚನೆ ಆ ಬಾಲ್ಯದ ತರೆಟ್ ಬರ್ಪುಂಡು. ಆ ಬಾಲ್ಯ ಮಲ್ಲೆ ಹಾಪುಂಡು ಆ ಬಾಲ್ಯ ಒಂಜಿ ಮೊಬೈಲ್ ಕೊರ್ಪೇರು ಕಾಲೇಜಿಗೆ ಹೋಗ್ಪೇರು ಮಗೆ ಕಾಲೇಜಿಗೆ ಹೋದಾಗ ಕಾಲೇಜಿಗೆ ಹೋದಾನಾಗ ಆಮೇಲೆ ಫೋನ್ ಮಲ್ಪೇರು ಒಳ್ಳೆ ಮಗ ಈ ಪಾಯ ಮಗೆ ಮನ್ಪೆ ಇಂಕ ಸ್ಪೆಷಲ್ ಕ್ಲಾಸ್ ನಡ್ತು ಪಪ್ಪ ಮನ್ಪೆ ಅಯ್ಯ ನಿಜವಾದ ಜೋಕ್ಲೊಟ್ಟು ಸಿನಿಮಾ ತೋರ ಪಿಕ್ಚರ್ ತೋರ ಓದಿಪ್ಪೆ ಪಂಡ ದಾಯ್ತದ ಸಂದರ್ಭದ ಆಯ್ತಾ ಬಂಡ ನಮ್ಮ ನಡವಳಿಕೆ ಎಂಚ ಉಂಡು ಐನು ಜೋಕ್ಲು ತೂದು ಬುಲೆಪೆರೆ ವಿನಃ ನಮ್ಮ ಪನ್ಪುನ ನೀತಿ ಪಾಠನು ನಮ್ಮ ಪನ್ಪುನ ಭಾಷಣನು ಕೇನೊಂದು ಜೋಕ್ಲು ಬುಲೆಪೂಜೆರು ಪನ್ಪುನ ವಿಚಾರ ನಮ್ಮ ತಿರಿ ನೋಡಾಪು ಮೇಡಮ್ ಪನ್ನ ಲೆಕ್ಕನೆ ಇತ್ತೆ ಈ ಮೊಬೈಲ್ ಇವಟ್ಟು ಇಲ್ಲಲ್ದಕ್ಕ ಮಾತಿರಲ್ಲ ಮೊಬೈಲ್ಡ್ ಮುಡ್ಕುದಿಪ್ಪೇರು ದುಂಬೆಂಚ ಎತ್ತಿನ ಮಂಡ ಎಂಕ್ಲೆ ಇಲ್ಲಿ ಅಪ್ಪನಾಗ ಜೋಕ್ಲಿ ಇಪ್ಪನಾಗ ಪೂರ ಒಂಜಿ ಕಡೆ ಸೇರ್ದು ಇಲ್ಲಲ್ಲ ಬತ್ತಂಡ ಪೂರ ಪಾತೆರ್ನ ಇತ್ತಂದು ಇತ್ತೆ ಪಾತೆರ್ನ ಅಮ್ಮೆ ಒಂಜಿ ಮೊಬೈಲ್ ಅಮ್ಮ ಒಂಜಿ ಮೊಬೈಲ್ ಜೋಕ್ಲು ಒಂಜಿ ಮೊಬೈಲ್ ಒಂಜೇ ಹಾಲ್ಡ್ ಇತ್ತು 4 ಜನ 4 ಮೊಬೈಲ್ನ ಉಜ್ಜೊಂದಿಪ್ಪೇರು. ಪೂರ ನಮ್ಮ ಸಮಯ ಇತ್ತ ಜೋಕ್ಲಿನ ಸಮಯ ಹಾಕ್ಲು ಆ ಮೊಬೈಲ್ ದಾಯ್ತು ತೂಪೇರು ಆ ಮೊಬೈಲ್ ತೂಪ್ನ ಅಕ್ಲೇನ ಬೆಳವಣಿಗೆಗೆ ಪೂರಕವಾದ ಉಂಡ ಅತನ ಅಕ್ಲೇನ ಆಸಕ್ತಿಗೆ ಪೂರಕವಾದ ಉಂಡ ನಿನ್ನ ಗಮನಿಸಾರ ಪೋಪು ಜನ ಅಂಚೆ ನಿರ್ಧಾರ
ನಮ್ಮ ಒಂಜಿ ನಿಯಮದಾಯ್ತ ಮಲ್ಪಡ್ಕೊಂಡ ಒಂಜಿ ಇಲ್ಲಾಲ ಕನಿಷ್ಠ ಒಂಜಿ ಗಂಟೆ ಮಾತೆರ್ಲ ಬೋವಾಂಡ್ಲ ಒಂಜಿ ಪುಸ್ತಕ ಪೇಪರ್ ಓದಿನ ಒಂಜಿ ಹವ್ಯಾಸನು ನಮ್ಮ ಜೋಕ್ಲೆಡ ಬೆಳೆಪೋಡಾಪುಡು. ಪುಸ್ತಕ ಒಂಜಿ ಕರೆಕ್ಟ್ ಪನ್ಪೇರಿಗೆ ತಲೆ ತಗ್ಗಾದು ಏನನ್ನು ಓದಲ ನೀನು ತಲೆದೆರ್ತದ ನಡಪಾವೇನ್. ಮೊಬೈಲ್ ಬಂದ್ಬಿಡ್ಗೆ ತಲೆದೆರ್ತದ ಮೊಬೈಲ್ ಉಜ್ಜಿಲ್ಲ ನಿನ್ನ ಏಪಲ ತಲೆ ದೆರ್ಪಂದ ಲೆಕ್ಕ ಮಲ್ಪೇನ್. ದೆತ್ತ ನೀತಿ ಆಯ್ತಾ ಬಂಡ ನಮ್ಮ ಏತು ಓದಿನ ಹವ್ಯಾಸನು ನಮ್ಮ ಬುಲೆಪಾವ ಜೋಕ್ಲೆಡ ಅಕ್ಲಿಗೆ ಆತು ಜೀವನಡೊಂಜಿ ಯಶಸ್ಸನ್ನ ಪಡೆಯವರ ನಮ್ಮ ಅನುಕೂಲ ಮಲ್ತ್ಕೊರ್ಪ ಬಂಡದು. ಜೊತೆಗೆ ಏನ ಎಕಡೆ ಪನ್ನ ಲೆಕ್ಕನೆ ನಮ್ಮ ಮಾತೆಲ್ಲ ಜೋಕುಲ ನಮ್ಮದೇ ಪೂರ ಕಲಿಪೂರಕ್ಲು ನಮ್ಮನೇ ಅಕ್ಲೆಗ್ ಪೂರಾ ವಿಚಾರನ ತಿಳಿಪಾಬ ಅನ್ಪನ ಒಂಜಿ ಮಿಥ್ಯ ಒಂಜಿ ಅಭಿಪ್ರಾಯ ನಮ್ಮದು ಉಂಡು. ಜೋಕ್ಲು ಇಲ್ಲಲ್ಲ ಕಲ್ಪನ ಒಟ್ಟಿಗೂ ಪರಿಸರದ ಒಟ್ಟಿಗುಲ ಕಲ್ಪೇರು, ಅಕ್ಲೆ ಶಾಲೆಡ್ ಕಲ್ಪೇರು, ಅಕ್ಲೆನ ಸ್ನೇಹಿತರ ಒಟ್ಟು ಕಲ್ಪೇರು. ಸೊ ಜೋಕ್ಲೆಗ್ ಏಪಲ ಒಂಜಿ ಒತ್ತಡದ ಒಂಜಿ ಪರಿಸರ ನಮ್ಮ ಇಲ್ಲಲು ಉಂಡು ಮಲ್ಪರ ಬಲ್ಲಿ ಜೋಕ್ಲೇನ ಆಸಕ್ತಿ ದಾಯ್ತ ಉಂಡು, ಜೋಕ್ಲೆಗ್ ಹೂ ಇಷ್ಟ ಉಂಡು, ಜೋಕ್ಲೆಗ್ ಆಟಾಡು ಇಷ್ಟ ಇಪ್ಪು, ಆತನ ಒಂಜಿ ಕಲೆ ಇಷ್ಟ ಇಪ್ಪು, ಒಂಜಿ ಯಕ್ಷಗಾನ ಮಲ್ಪಟ್ಟು ಇಷ್ಟ ಇಪ್ಪು ಅಂಚಿನ ಒಂಜಿ ಅಕ್ಲೆನ ಆಸಕ್ತಿ ನೀರ ಪಾಡ್ನಂಚಿನ ಇನ್ನು ಬೆಳೆಪವನಂಚಿನ ಒಂಜಿ ಕೆಲಸ ನಾವು ಮಲ್ಪಡಾಪುಂಡು. ನಮ್ಮ ಮಾತೆಲ್ಲ ದಾಯ್ತ ಮಲ್ಪ ಈ ಒಂಜಿ ಓದ್ ಎಡ್ಡೆ ಬೇಲೆ ಪತ್ತೋಡು ಎಡ್ಡೆ ಸಂಬಳ ಬರೋಡು ನೀಕ್ ಅಂಚ ಆಸಕ್ತಿ ದಾಯ್ತ ಉಂಡು. ಆಗ ಒಂಜಿ ಕ್ರೀಡೆಡ್ ಆಸಕ್ತಿ ಇತ್ತು ನೈಕ್ ಒಂಜಿ ಪ್ರೋತ್ಸಾಹ ಕೊರ್ಪುಜ, ಆಗ ಒಂಜಿ ಕಲೆಕ್ಟರ್ ಆಸಕ್ತಿ ಇತ್ತು ನೈಕ್ ಒಂಜಿ ಪ್ರೋತ್ಸಾಹ ಕೊರ್ಪುಜ. ಇಂತ ಆಯ್ತಾ ಉಂಡು ಜೋಕ್ಲೆಗ್ ಒಂಜಿ ಒತ್ತಡಡು ಜೀವನ ಮಲ್ಪನ ಒಂಜಿ ವ್ಯವಸ್ಥೆ ಆಪುಂಡು. ಅಂಚ ನಿರ್ಧಾರ ನಾನು ಜಾಸ್ತಿ ವಿಚಾರ ಪಾತ್ಯಾರ ಪೂಜಿ ಮುಲು ನಮ್ಮ ಜ್ಯೋತಿ ಮಹಾದೇವ್ ಮೇಡಮ್ ಪೂರ ಬಾರ ಡೀಟೇಲ್ ಆದ ಪಂತೇರು. ಸೊ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನಾನು ಲೆತ್ತದ ಒಂಜಿ ಭಾಗವಹಿಸೋಡು ಬಂದು ರಿಕ್ವೆಸ್ಟ್ ಮಲ್ತನ ಡಾಕ್ಟರ್ ಮಾಧವ್ MK ಅದು ಇಟ್ಲಿನ ಕಾಲೇಜ್ ಮೇಟ್ ಅವೇ ಲೆಕ್ಕ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ದ ಪ್ರಿನ್ಸಿಪಲ್ ಆಯ್ನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವಾಸ್ತರಿಗ್ಲ, ಶ್ರೀಮತಿ ಗೀತಾ ಜೈನ್, ಶ್ರೀಮತಿ ಜಯಲಕ್ಷ್ಮಿ R ಶೆಟ್ಟಿ ಮಕ್ಳಿಗೆ ಮಾತೆರೆಗಿಲ್ಲ ಎನ್ನ ಸೊಲ್ಮೇಲಿನ ಸಂದ ಒಂದು ಈ ಕಾರ್ಯಕ್ರಮಡು ಗುರುಕಾರ್ಮ ವಹಿಸಿನ ಶ್ರೀಮತಿ ರಾಜಶ್ರೀ S ಹೆಗ್ಡೆ, ಶ್ರೀಮತಿ ಜ್ಯೋತಿ ಮಹಾದೇವ್, ಶ್ರೀ ಮಲ್ಲಿನಾಥ್ ಜೈನ್ ಮಕ್ಳಿಗೆ ಮಾತೆರಲ್ಲ ಎನ್ನ ಸೊಲ್ಮೇಲಿನ ಸಂದ ಒಂದು ಎಂಕಿ ಅವಕಾಶ ಕೊರನ ಮಾತೆರೆಗಿಲ್ಲ ನಮಸ್ಕಾರ ಮಲ್ತಂದು ಇನ್ನ ಎರಡು ಪಾತ್ರ ಮುಖ್ಯ ನಮಸ್ಕಾರ. ಬಾರಿ ಶೋಕುಡು ವಿಚಾರೋಲೆನ್ ಮಾತ ತೆರಿಪಾಯಿನ ಇರೆಗ್ಲ ಧನ್ಯವಾದಗಳು ಸರ್. ಇನ್ನಿತ ಕಾರ್ಯಕ್ರಮಗೂ ಮಾನಾದಿಕೆದ ಬಿನ್ನೇರಾಯಿನ ಶ್ರೀ ಮಲ್ಲಿನಾಥ್ ಜೈನ್ ವ್ಯವಸ್ಥಾಪಕರು, ಮಾಹಿತಿ ತಂತ್ರಜ್ಞಾನ ವಿಭಾಗ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ. ಮೇರೆ 31 ವರ್ಷದ್ದು ಕ್ಷೇತ್ರದ ಕಂಪ್ಯೂಟರ್ ವಿಭಾಗಡು ಪ್ರಬಂಧಕಿರಾದ ಕಾರ್ಯನಿರ್ವಹಣೆ ಮಂತೊಂದುಲ್ಲೆರು. ಕ್ಷೇತ್ರದ ಬಿಡುಗಡೆ ಆಯ್ನ ಅನೇಕ ಪುಸ್ತಕ ಗ್ರಂಥಗಳು ಪ್ರಕಟಣೆ ಸಂದರ್ಭದ ಸಂಯೋಜನೆ ಕಾರ್ಯದ ಉಸ್ತುವಾರಿ ವಹಿಸೊಂದೇರು. ಶ್ರೀ ಕ್ಷೇತ್ರದ ವಿವಿಧ ಕಾರ್ಯಕ್ರಮಗಳು ಪಂಡ ತುಳು ಗ್ರಾಮ ನಿರ್ಮಾಣ, ಮಹಾನಡಾವಳಿ, ಬ್ರಹ್ಮಕಲಶ, ಮಹಾಮಸ್ತಾಭಿಷೇಕ ಇಂಚಿತ್ತಿ ಕಾರ್ಯಕ್ರಮಗಳು ತೊಡಗಿಸಾವೊಂದೇರು. ಸರ್ ಎರಡು ಪಾತ್ರ ಪನೋಡು ಬಂದು ವಿನಂತಿ ಮಂತೊಂದುಲ್ಲೆ. ಸರ್ ಮ್ಯೂಟ್ ಆದುಂಡು. ಕ್ಷಮಿಕಲಿ ಈತ ಜೋಕ್ಲೆನ ಬುಲೆಚಿಲಿಡು ಇಲ್ಲದಕ್ಲೆ ಪಾಲು ಪನ್ಪಿ ಈ ಗೇನ ಕೊಲಬ್ಬದ ಪರಪ್ಪುಗು ನಾನು ಮಾನಾದಿಕೆ ಜಿಲ್ಲೆಯ ವಿಶ್ವವಿದ್ಯಾಲಯದ ಮಹಾಂತ ಪದಾಧಿಕಾರಿಗಳ ವಿಶೇಷವಾದ ಎನ್ನ ಮನದೆಂಜಿನ ಸೊಲ್ಮೆಲೆ ಅಂಚನೆ ಇನ್ನಿತ್ತ ಒಂಜಿ ಈ ಗುರುಕಾರ್ಮ ವಹಿಸುವ ರಾಜೇಶ್ವರಿಗಳ ಖ್ಯಾತ ಲೇಖಕಿಯಾಯನ ಜಿತ್ನ ಶ್ರೀಮತಿ ಜ್ಯೋತಿ ಮಹಾದೇವ್ ಮೇರೆಗ್ಲ ಅಂಚನೆ ಬಿನ್ನೆರಾಯನ ಜಿತ್ನ ಶ್ರೀ ಪ್ರಮೋದರಿಗ್ಲ ಎನ್ನ ಒಡಲ್ ದಿಂಜಿದ ಸೊಲ್ಮೆಲು
ಮಕ್ಕಳು ಪೂರ ಇತ್ಯಾನ್ ಕೇಳಲೆಕ್ಕನೆ ಭಾರಿ ಪೊರ್ಲುಡು ಅಕ್ಲನ ಭಾವನೆಯನ್ನು ವ್ಯಕ್ತಪಡಿಸಾರು. ಐನೇ ಯಾನು ಅನುಮೋದಿಸಾಯಂದಾಂಡಲ ಜ್ಯೋತಿ ಮಹಾದೇವನ್ ಪಲ್ಲೆಕ್ಕನೆ ಸಂಸ್ಕಾರನೇ ಬಾರಿ ಮುಖ್ಯ ಪನ್ಪುನೊಂಜಿ ಪಾತೆರನ್ನು ಒತ್ತು ಪಂಡಿರು. ಅನೇಕ ಕಥೆದ ಮೂಲಕ ಐನು ಅವರು ಮನದಟ್ಟು ಮಲ್ತೇರು. ಅವೇ ರೀತಿ ಮಹಾದೇವಿ ಮೇರ್ಲ ಇತ್ತೆದ ತಂತ್ರಜ್ಞಾನ ಇದೊಟ್ಟು ಮೊಬೈಲ್ದ ಇಂಚ ಬಳಕೆ ಮಲ್ಪಡು ಐದ ಸಾಧಕ ಬಾಧಕ ಇಂಚಿನ ಮಲ್ಪೆಲ್ಲ ಭಾರಿ ಪೊರ್ಲಾದ ಪಂಡೇರು. ಅಂಚನೆ ತೂವರ ಪೊಂಡ ಎನ್ನ ಒಂಜಿ ರೆಡ್ ಪಾತೆರ ಏನು ಪನ್ನರ ಇಷ್ಟಪಡೆಪೆ. ಇನ್ನಿತ್ತ ದಿನೊಟ್ಟು ಯಾನು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು 33 ವರ್ಷಗಳ ಮಾಹಿತಿ ತಂತ್ರಜ್ಞಾನ ವಿಭಾಗಡುಲ್ಲ. ಎನ್ನ ಇಲ್ಲಿ ಧರ್ಮಸ್ಥಳದ 1 ಕಿಲೋಮೀಟರ್ ದೂರ ಇಪ್ಪುನ ಆಂಡ ಏನಾನು ಎನ್ನ ಅಪ್ಪ ಅಮ್ಮೆ 1 ಕಿಲೋಮೀಟರ್ ದೂರ ಇಪ್ಪನ ರತ್ನಮಾನಸ ಬೊಕ್ಕ ಸಿದ್ಧವನ ಪನ್ಪುನ ಗುರುಕುಲಗ್ ಜೀವನ ಶಿಕ್ಷಣಗ್ ವಿದ್ಯಾಭ್ಯಾಸ ಸಲಾದ ಸೇರಿಸಾಯರು. ಎಂಕ ಅನಿವಾರ್ಯ ಹತ್ತಂದಾಂಡಲ ಒಂದು ಎಡ್ಡೆ ಶಿಕ್ಷಣ ಕೊರಡು ಪನ್ಪಂಚಿನ ಉದ್ದೇಶಡ್ ರತ್ನಮಾನಸ ಬೊಕ್ಕ ಸಿದ್ಧವನ ಗುರುಕುಲ ಪನ್ಪಂಚಿನ ಈ ವಿದ್ಯಾರ್ಥಿ ನಿಲಯಗ್ ಏನನ್ನು 83 86 ಮುಟ ಸೇರಿಸೋದು. ಅಂಚನೆ 86 91 ಮುಟ ಯಾನು ಸಿದ್ಧವನ ಗುರುಕುಲ ಇತ್ತೆ. ಅವಳು ಈ ಇತ್ತದ ವಿದ್ಯಾಭ್ಯಾಸ ಹತ್ತಂದೆ ಕೃಷಿ, ಹೈನುಗಾರಿಕೆ ಬೊಕ್ಕ ಅನೇಕ ಪ್ರತಿಭೆಲೆಗೆ ಬೋಡ ಪಂಚಿತ್ತನ ಪ್ರೋತ್ಸಾಹ ಈ ನಿಲಯಡ್ ಹಿಂಗೆ ತಿಕ್ಕಿಂಡು. ಹಿಂಗೆ ಇತ್ತೆದ ದಿನಟ ತೋಜೊಂದುಂಡು ಇಂಚಿತ್ನ ಒಂಜಿ ಸಂಸ್ಕಾರ ಕೊರ್ತು ಮಂಚಿತ್ನ ಶಿಸ್ತುಬದ್ಧವಾದ ಜೀವನ ನಡಪನ ಅಂಚಿತ್ನ ಈ ಜೀವನ ಶಿಕ್ಷಣ ಭಾರಿ ಅನಿವಾರ್ಯ ಅಂತ ತೋಜುಂಡು. ದಾಯಾನಿಚ ಪನೊಂದುಲ್ಲೆ ಎಂದು ಪಂಡ ಇನ್ನಿತ ತಂತ್ರಜ್ಞಾನ ವಿಭಾಗ ನೆಟ್ಟು ಕೊರೋನಾದ ಬೊಕ್ಕ ಅಂತೂ ಮೊಬೈಲ್ ಬಳಕೆ ಪನಪನವು ಅವು ಭಾರಿ ಮೊಬೈಲ್ದ ನೆಟ್ಟು ನಮ್ಮನ ಕಂಬಳದ ಎರುಕುಲ್ಲೆಕ್ಕ ಆತ್ ಸ್ಪೀಡ್ ಆದ ಇತ್ತದ ಆಧುನಿಕ ತಂತ್ರಜ್ಞಾನ ಪೋಂದುಂಡು. ಆಂಡ ಅನಿವಾರ್ಯ ಇತ್ತದ ಜ್ಞಾನದ ಒಂಜಿ ಅರಿವು ಸಲಾದ ಈ ಮೊಬೈಲ್ದ ಬಳಕೆ ಅನಿವಾರ್ಯ. ಅಂಚ ಪಂಡದು ಆ ಮೊಬೈಲ್ದ ಉಪಯೋಗದ ನೆಟ್ಟು ನಮ್ಮನೆಲ್ಲ ಪೋಷಕರನ್ನೆಲ್ಲ ಪಾಲು ಭಾರಿ ಉಂಡು. ಅವು ನಮ್ಮ ಗಮನಿಸ ಒಂದು ಪೋಡಾಪುಂಡು ಜೋಕ್ಲೇನು ಹೆಚ್ಚಿಂದ ಅಂಡ ಒಂದು ಓಡೆ ಎತ್ತುಂಡು ಪನಪುನಂಚಿತ್ನ ಒಂಜಿ ಬೇಜಾರ್ಲ ಇಂಥ ದಿನಟ್ಟು ಎಂಕು ತೋಜೊಂದುಂಡು. ಈ ನಿಟ್ಟಿಡು ಕೊಂಜಿ ನಾನು ಉದಾಹರಣೆ ಕೊರೊಂದುಲ್ಲ. ಇತ್ತೀಚೆಗಾತೆ ಶ್ರೀ ಕ್ಷೇತ್ರಗ್ ಜಯಂತ ಕಾಯಂಕಿಣಿ ಪನಪುನ ಒಂಜಿ ನಿರ್ದೇಶಕರು ಕವಿ ಬತ್ತಿತ್ತೇರು. ಆರು ಪಾತೆರು ಒಂದು 26 ಒಂಜಿ ಪಂಡೇರು ಆರ್ನ ಮುಂಗಾರು ಮಳೆ ಶತ ದಿನೋತ್ಸವ ಆಚರಿಸೋನಾಗ ಆರನ್ನ ಕಲಾಭಿಮಾನಿಲು ಆರನ್ನೊಂಜಿ ಅಕಲನ ಒಂಜಿ ಮದುವೆದ ಸಂಭ್ರಮಲ್ಲಿ ಎತ್ತಿತ್ತೇರಿಗೆ. ಅಕಲು ಕೇವಲ ಅಕಲ್ನ ಆನ್ಲೈನ್ ಫ್ರೆಂಡ್ಸ್ ಫೇಸ್ಬುಕ್ದವರ ಫ್ರೆಂಡ್ಸ್ ಆದ ಅಕಲು ಪೂರ ಜಯಂತ ಕಾಯಕಿಣಿನ ಕಲಾ ಅಭಿಮಾನಿಲ ಆತಿರು. ಮೇರ್ಲ ವಾಟ್ಸಪ್ದ ಒಂಜಿ ಇನ್ನಿತ ಲೆಕ್ಕ ಇನ್ವಿಟೇಷನ್ ತೂದು ಆ ಒಂಜಿ ಮಲ್ಲ ಮದುವೆದ ಕಾರ್ಯಕ್ರಮಗಾರು ಪೋಯಿರಿಗೆ ಫೇಸ್ಬುಕ್ದ ಇನ್ವಿಟೇಷನ್ ತೂದು ಪೋಯಿರು. ಆ ಮದುವೆಗೆ ಪೋದಾನಾಗ ಅಲ್ಪ ಅದನ್ನು ಎದುರ್ಕೊಂಡ್ರ ಏರ್ಲಾ ಇಜ್ಜಿರು ಮಾತೆರ್ನ ಕೈಟ್ಲ ಒಂಜೊಂಜಿ ಮೊಬೈಲ್ ಇತ್ತನಿಗೆ ಮಾತೆರ್ಲ ಅಕ್ಲಕ್ಲ ಕುರ್ಚಿಡ್ಕುಲು ಒಂದು ಮೊಬೈಲ್ನೇ ತೊಗೊಂಡಿತ್ತೇರು. ಹಿಂಬೇರೆಗೆ ಆಶ್ಚರ್ಯ ಅಂಡಿಗೆ ಅಯ್ಯೋ ಏನ ನೀ ಮದುವೆಗೆ ಎತ್ತೇರು ಈತ ಗುರುತಿಸಾದ ಪಂಡೇರು ಎನ್ನ ಅಭಿಮಾನಿಯಿಂದ ಪಂಡೇರು ಮೂಲ ತೊಂಡೆ ಏರ್ಲ ಏನೇನು ಎದುರ್ಕೊಂಡ್ಜೇರು ಒಂದು ಸಂಶಯದ ಎಂದ ಸೂತಕದಿಲ್ಲಡೆ ಬತ್ತೆ ನಮ್ಮ ಬಂಜಿ ಯಾರೇ ಭಾವನೆ ಬತ್ತನಿಗೆ ಕೂಡಲೇ ಕೈತಲ್ದಿ ಕುಲ್ಲದ ನಾಡು ಒಂಜಿ ಅತಿಥಿರ ಕೇಂಡೇರಿಗೆ ಅದು ನಿಕ್ಲು ಪುರ ಇಡಿಗೆ ಎಂಚ ಬತ್ತರಿ ಐತಿ ಮದುವೆಗೆ ಕಕ್ಲ ಪಂಡೇರಿಗೆ ಇಂಕಲ್ಲ ಫೇಸ್ಬುಕ್ ಫ್ರೆಂಡ್ಸ್ ಐಟ್ ಇನ್ವಿಟೇಷನ್ ಬತ್ತುಂಡು ಅಂಚೆಡೆ ಬತ್ತೆ ಇಂದು ದಾಯ ಆಗೈತಿ. ಈ ಉದಾಹರಣೆ ಕೊರೊಂದಿಲ್ಲ ಪಂಡ ಇನ್ನಿತ ದಿನಟ್ಟು ಮೊಬೈಲ್ದ ಏತ್ ನಮ್ಮ ಅಡಿಕ್ಟ್ ಆತ ಪಂಡ ಎದುರೆದುರು ಬತ್ತನ ನಮಕ್ ಸೊಲ್ಮೇಲ್ ಪಂಡ್ರ ನಮಸ್ಕಾರ ಪಂಡ್ರ ಅವನ್ನ ಸ್ಥಿತಿಗೆ ನಮ್ಮ ಎತ್ತದ ಕೇವಲ ಫೇಸ್ಬುಕ್ ಫ್ರೆಂಡ್ಸ್ ಆದ ಕೇವಲ ಸೋಷಿಯಲ್ ಮೀಡಿಯಾದ ಫ್ರೆಂಡ್ಸ್ ಆದ ನಮ್ಮ ಉರಿಯಂದೆ ಈ ಆಧುನಿಕ ತಂತ್ರಜ್ಞಾನನು ನಮ್ಮನ್ನು ಎಡ್ಡೆ ರೀತಿಡು ನಮ್ಮನ್ನ ಜ್ಞಾನ ಸಲಾದು ಇಂಚಿತ್ನ ಆನ್ಲೈನ್ ಮೀಟಿಂಗ್ ಸಲಾದು ಒಂದು ಅರಿವು ಸಲಾದು ಎಡ್ಡೆ ಪ್ರಜ್ಞೆ ನಮ್ಮ ಉಪಯೋಗ ಮಾಡ್ತಂಡ ಈ ತಂತ್ರಜ್ಞಾನಡು ನಮ್ಮ ಭಾರಿ ಉಪಯೋಗ ಪಡೆಯಲಿ ನೆಕ್ ನಮ್ಮನ ಚಿತ್ನ ಪೋಷಕರನ್ನ ಒಂಜಿ ಪ್ರೋತ್ಸಾಹಲ ಐನ್ ಗಮನಿಸಾವನ ಒಂಜಿ ಸ್ಥಿತಿಲ ಭಾರಿ ಅಗತ್ಯ ಎಂಕ್ ತೋಜೊಂದುಂಡು. ಅವೇ ರೀತಿ ಈ ಜೋಕ್ಲು ಇತ್ತದ ಶಾರೀರಿಕವಾದ ಪಡು ಬೌದ್ಧಿಕವಾದಿ ಪಡು ಭಾವನಾತ್ಮಕವಾದಿ ಪಡು ನೈತಿಕ ಪಂಡದು ಪಂಚಮಕ್ಕೆ ಬುಳೆಚ್ಚಿಲುಂಡು. ಅವೇ ರೀತಿ ಪೋಷಕರಾದ ಅನುವಂಶೀಯತೆ ಕಾರ್ಯವೈಖರಿ ಅಪ್ಪ ಅಮ್ಮನ ಲಾಲನೆ ಪಾಲನೆ ಕೌಟುಂಬಿಕ ಪರಿಸರ
ನಿರಾಕರಿತ ಸಂಬಂಧ ఒక ಮಾಧ್ಯಮ ಈ ಬುಲೆಚಿಲ್ಡ್ ಪಾತ್ರ ಆಪುಂಡು ಎಂಕು ತೋಜೊಂದುಂಡು. ಅವೇ ರೀತಿ ನಮ್ಮನ ಪೊಲೀಸರು ಪಲ್ಲಕ್ಕನೆ ಅಪ್ಪೆಂಬೆನ ವ್ಯಕ್ತಿತ್ವಲ ನೆಟ್ಟು ಅಕ್ಲೆಗೆ ಅನುಸರಿಸವರ ಆಪುಂಡು. ಅವು ಅತ್ತಂದೆ ಜೋಕ್ಲೆ ಮಿತ್ತ ಅಕ್ಲೆನ ಧೋರಣೆ ಜೋಕ್ಲೆ ಒಟ್ಟುಗು ಬೇರೆ ಒಂದು ಇಪ್ಪುನ ಸಮಯ ಜೋಕ್ಲೆಗ್ ನಮ ಕೊರಪುನಂಚಿನ ಗೌರವ ಶಿಕ್ಷೆ ಪ್ರೀತಿ ಆಸರೆ ಬುಕ್ಕ ಮಾರ್ಗದರ್ಶನದಡಿ ಕೊನಪುಂಡು ಅವತ್ತಂದೆ ಪರಿಣಾಮಲ ಸಾಧ್ಯ ಉಂಡು. ಇತ್ತೆದ ಆಧುನಿಕ ಶಾಲೆ ಕೊರಪಿನ ಶಿಕ್ಷಣ ಒಂಜಿ ಹೊರೆ ಆತನ ಪನೋಲಿ ದಯಪಂಡ ಹಳ್ಳಿ ಇತ್ತಿನ ಜೋಕ್ಲೆಗ್ ಸಂಸ್ಕಾರ ತರಬೇತಿಲೇನು ಶಾಲೆಡು ಪಡೆಯರ ಆಪುಚಿ ಅವೇ ಎಡ್ಡೆ ಪರಿಸರ ಪಡೆಯನ್ನ ಮಾತ್ರ ಹೆಚ್ಚು ಪರಿಣಾಮ ತಿಕ್ಕೊಂಡು ಅವು ಅಕ್ಲೆ ಬದುಕಡು ಮಾಸೋಜಿ ಒಂದು ಖಂಡಿತ ಸತ್ಯ. ಅಂಚ ಪಂಡದ್ದು ಜೋಕ್ಲೆ ಕೇವಲ ಶಿಸ್ತು ನಡವಳಿಕೆ ಕರ್ಪಾದ ಕೊರ್ದು ಪ್ರತಿ ಹಂತೋಡು ಅಕ್ಲ ಮನವರಿಕೆ ಮಲ್ತಿದ್ದು ಜೋಕ್ಲೆನ ಸ್ವಾತಂತ್ರ್ಯ ಬೊಕ್ಕ ಆಯ್ಕೆಡು ಮಧ್ಯ ಪ್ರವೇಶ ಆವಂದೆ ಸೂಕ್ಷ್ಮವಾದ ಜೋಕ್ಲೆನ ನಡವಳಿಕೆ ನಮ್ಮ ಗಮನಿಸೋಡಾಕೊಂಡು ಸರಿಯಾದ ಮಾರ್ಗದರ್ಶನ ಕೊರಪುನ ಪೋಷಕನ ಒಂಜಿ ಜವಾಬ್ದಾರಿ ಇಲ್ಲ. ಅಂಚ ಬುಳಪ್ಪವನ ಪೋಷಕರು ಜವಾಬ್ದಾರಿ ದಾಖಲು ಕೊರ್ನಂಚಿನ ವ್ಯವಸ್ಥೆಗೆ ಸರಿಯಾದ ಜೋಕ್ಲೆಡ ಪ್ರತಿಫಲ ನಮ್ಮ ನಿರೀಕ್ಷೆ ಮಲ್ಪೋಡಾಪುಂಡು. ಜೋಕ್ಲೆನ ತಪ್ಪು ಒಪ್ಪುಲೇನು ಗಮನಿಸ ಒಂದು ತಿದ್ದುಪಡಿ ಮಲ್ತದೆ ಸಂದರ್ಭ ಸರಿಯಾದ ಮಾರ್ಗದರ್ಶನ ಕೊರ್ದು ಗುರಿ ತಲುಪವನವೇ ಜವಾಬ್ದಾರಿದ ಪೋಷಕರು ಪನಲ್ಲಿ ದಯನ್ ಪಂಡ ನಮ್ಮ ಅಕ್ಲ ಕೇನೇನು ಪೂರ ನಮ್ಮ ಕುಳಂದಿಪ್ಪ ಪಂಡ ಅಕ್ಲೇನು ಗಮನಿಸಾವುಜ ನಮ್ಮ ಮಾತೆಲ್ಲ ನಮ್ಮನ ವ್ಯವಹಾರಡ ನಮ್ಮನ್ನ ಬಿಸಿ ಪನ್ಪುನ ಒಂಜಿ ನೆಟ್ಟು ನಮ್ಮ ಇಪ್ಪ ಅಂಡ ಜೋಕ್ಲೆಡ ಮಾತಾ ಜೋಕ್ಲೆಡ ಒಂಜಿ ಕಲೆ ಇಪ್ಪುಂಡು ಪ್ರತಿಭೆ ಇಪ್ಪುಂಡು ಅವು ನಮ್ಮ ನಾಡ್ದು ಪತ್ತೋಡು ಆ ದಿಕ್ಕಿಡು ಪೊಂಡ ಮಾತ್ರ ನಮ್ಮ ನಿರೀಕ್ಷೆದ ಮೀರಿದು ಅಕ್ಲೆ ಗುರಿ ಮುಟ್ಟೋರ ಸಾಧ್ಯ. ಕೇವಲ ಜೋಕ್ಲೆನ್ ನಮ್ಮ ದೂರ ನೀಡಿ ಜಾಸ್ತಿ ನಮ್ಮನ್ನ ಅಕ್ಲೇನು ಪ್ರೋತ್ಸಾಹ ಮಲ್ತದು ಅಕ್ಲೇನ ಗುಣ ಸ್ವಭಾವಲೇನು ಅಕ್ಲೇನ ಬುಳೆಚಿಲಿಗೆ ಕಾರಣ ಆಪ್ಲಿಕ್ಕೆ ನಮ್ಮ ಪೋಷಕರು ಮಲ್ಪೋಡ ಹಾಕೊಂಡು ಎನ್ನ ಒಂಜಿ ಅಭಿಪ್ರಾಯ. ಜೋಕ್ಲಿಗೆ ಏಪಲ ನಮ್ಮನ ತೆಲಿಕೆ ಮೋನೆ ಒಡನಾಟ ಬಾರಿ ಇಷ್ಟ ಆಪುಂಡು ಅಕ್ಲೆ ದುಃಖ ಸಂಕಟಲೇನು ನಮ್ಮ ಮುಕ್ತವಾದ ಪಂಪನಂಚಿನ ಮನಸ್ಸು ನಮ್ಮ ಬೋಡು ನಮ್ಮ ಆ ಗೆಳೆತನದ ರೀತಿ ನಮ್ಮ ಅಕ್ಲೆ ಪ್ರೀತಿ ಕೊರಡು ಕಂಡನೆ ಬುಡದಿ ಹೊಂದಿಕೆ ಅವಂದೆ ಭಿನ್ನಾಭಿಪ್ರಾಯ ಇತ್ತುಂಡ ಅವೇನು ಗಮನಿಸವನ ರೆಡ್ ಕಣ್ಣಲು ಜೋಕ್ಲೇನು ಬೇತಂಜಿ ಲೋಕಗು ಕೊಂಡು ಪೋಪುಂಡು ಪನೋಲಿ ದಾಮಿ ಇತ್ತೆ ಜ್ಯೋತಿ ಮೇರೆ ಬಾರಿ ಪುರ್ಲ ಐತ ಬಗ್ಗೆ ಪಂಡೇರು ಅಕ್ಲಿ ಜೋಕ್ಲಿ ಏತ್ ನಮ್ಮನ್ನ ಅನುಸರಿಸಬ ಏತ್ ಗಮನಿಸಬ ಐತ ಮಿತ್ತ ಅಕ್ಲ ಸಂಸ್ಕಾರಗ್ ಅವು ಪರಿಣಾಮ ಆಪುಂಡು ಮನ್ಪ ಬಾರಿ ಪುರ್ಲು ಪಂಡೇರು. ನಿನ್ನ ಪೂರ ನಮ್ಮ ಎಂಚ ಪಂಡ ಕಥೆತ ಮೂಲಕಲ ಜೋಕ್ಲೆಗ್ ಎಡ್ಡೆ ಬುದ್ಧಿಶಕ್ತಿ ಜಾಸ್ತಿ ಅವರ ಸಾಧ್ಯ ಉಂಡು. ನೆಂಪಿಪ್ಪಡು ನಮ್ಮ ಬದುಕದ ಉಲಾಯಿ ಪಿದಾಯ್ದ ಜಗತ್ತಿನ ಅರ್ಥ ಮಲ್ತದು ಜೋಕ್ಲೇನು ತಿದ್ಯಾರ ಕಲ್ಪನಾ ಮಾತ್ರ ಅಕ್ಲೇನ ವ್ಯಕ್ತಿತ್ವ ಅಳವರ ಸಾಧ್ಯ ಆಪುಂಡು. ಇಂಚಿನ ಅನೇಕ ವಿಷಯದ ಬುಳೆಚ್ಚಿಲಿಡು ಇಲ್ಲದ ಅಕ್ಲನ ಪಾತ್ರ ಅನೇಕ ಉಂಡು. ನಾನೊಂಜಿ ಯಾನು ಉದಾಹರಣೆ ಕೊರ್ರ ಮರಪುಜಿ ಇತ್ತೀಚೆಗೆ ಒಂಜಿ ಕತೆ ಓದೊಂದಿತ್ತೆ ಒಂದು ನಿಜ ನೈಜ ಘಟನೆ ಅಲ್ಲ. ಒಂಜಿ ಅಪ್ಪ ಇಪ್ಪೋಲಿಗೆ ಅಲ್ಲಿ ಬಾಲ್ಯನು ಮಲ್ಲ ಮಲ್ತದು ಶಾಲೆಗೆ ಕಡಪುಡುವನು ಕಡಪುಡ್ದಾನಾಗ ಮಲ್ಲ ವಿದ್ಯಾಭ್ಯಾಸಗ ಇಂಜಿನಿಯರಿಂಗ್ ಕಡಪುಡುವನು ಆಂಡ ಆ ಅಪ್ಪೆಗೆ ಒಂಜಿ ಕಣ್ಣು ಇಪ್ಪುಜಿ ಮಗನ ತೂವರ ಸಲದ ಆ ಅಪ್ಪೆ ಒಂಜಿ ಕಣ್ಣದ ಅಂತೆ ಆಯನ ಹಾಸ್ಟೆಲ್ ಬೆಂಗಳೂರದ ಹಾಸ್ಟೆಲ್ಗೆ ಪೋಪಲಿಗೆ ಪೋನಾಗ ಮಗಕ್ ದಾನ ಒಂಜಿ ತಾಸಾರ ಅಪ್ಪೆಡ ಅಯ್ಯೋ ಅಪ್ಪೆ ಈ ದಾಯ ಬತ್ತ ಈ ಒಂಜಿ ಕಣ್ಣು ದೀವ ನಿಂತಿದೆ ಬರಬಲ್ಲಿ ಎಂಕ ನಾಚಿಕೆ ಆಪುಂಡು ಅವೇ ಅಪ್ಪೆ ಮಗಕ್ ಸಲಾದ ಜೀವಮಾನ ಪೂರ್ತಿ 14 SLC ಆದು PUC ಆದು ಇಂಜಿನಿಯರಿಂಗ್ ಕಡಪ್ನೆಟ್ಟಲ್ಲ ಕಷ್ಟ ಬರ್ತದ ಓಲಾ ಚಾಕ್ರಿ ಮಲ್ತದು ಕುಂಟಾಡ್ದು ಬೇತೆ ಕೋಡಿ ಕೂಲಿ ಪೋದು ಕಷ್ಟ ಬತ್ನ ಅಪ್ಪೆ ಒಂಜಿ ಕಣ್ಣು ದಾಂತೆ ಮಗನ ಇಂಜಿನಿಯರಿಂಗ್ ಕಡಪುದು ಹಾಸ್ಟೆಲ್ ಪೋನಾಗ ಒಂದೇ ಮಗಕ್ ನಾಚಿಕೆ ಹಾಕೊಂಡು ಅಂಡ್ ಇಂಥ ದಿನಟ್ಟು ನಮ್ಮ ಮಾತ ಪೋಷಕರು ಜೋಕ್ಲೆ ಸಲಾದ ಎಂಚಿನ ಮಲ್ಪಲ್ಲ ತಯಾರಿಲ್ಲ ಸಾಲ ಸೋಲ ಮಲ್ತದು ಬಡ್ಡಿ ಕಟ್ಟದು ಕಷ್ಟ ಬರ್ತದು ಒವೇನೇನಿಲ್ಲ ನಮ್ಮ ಪ್ರೀತಿ ಜೋಕ್ಲೆ ಕೊರಪ ಅಲ್ಲ ಜೋಕ್ಲಿಗೆ ಅವೇ ಮಗಕ್ ಅಪ್ಪೆ ತನ್ನ ಹಾಸ್ಟೆಲ್ ಬಂದಾಗ ನಾಚಿಕೆ ಹಾಕೊಂಡು ಒಂದು ಈತದ ದುರಂತ ಅಂದ ಪನಲ್ಲಿ ಇಂಚ ಆ ಒಂದೇ ಅವೇ ರೀತಿ ಜೋಕ್ ಬಾಲ್ಯ ಮಲ್ಲಾಪಿ ಎಜುಕೇಶನ್ ಹಾಕೊಂಡು ಮದುವೆ ಹಾಕೊಂಡು ಮದುವೆ ಆಗಿ ಬೊಕ್ಕಲ್ಲ ಮರ್ಮಾಲ್ ಬರ್ಕೊಂಡು ಮರ್ಮಾಲ್ ಬಂದಾಗ ಗ್ರೂಪ್ ಫೋಟೋ ಬರ್ನಾಗಲ್ಲ ಅಪ್ಪೆಗೆ ಮಗೆ ಬಂಪಿ ಅಪ್ಪೆ ಏನ ಗ್ರೂಪ್ ಫೋಟೋಗೆ ಬರೋಡ್ಚಿ ನಿನ್ನ ಒಂಜಿ ಕಣ್ಣು ದಿವನ್ ಬರೋಡ್ಚಿ ಹಿಂಗೆ ನಾಚಿಕೆ ಹಾಕೊಂಡು ವಾಲ್ ಫ್ರೇಮ್ ಅಪ್ಪ ಇಂಚಿನ ಸ್ಥಿತಿ ಎತ್ತಿನ ಈ ಆಧುನಿಕ ಯುಗ ಕಡೆಗೆ ಅಪ್ಪೆಗೆ ತಡೆಯರಂದೆ ಹಳ್ಳಿಡೆ ಇರ್ತದೆ ನನ್ನ ಬೆಂಗಳೂರು ಬರ್ಪುಜಿ ಮಗ ಈ ನಿನ್ನ ಫ್ಲಾಟ್ ಡೇ ಇಪ್ಪಲ ಬಂಡದು ಅಪ್ಪೆ ಮಗನ ಕೋಪನೇನು ಉಂತಾವಲು ಅಣ್ಣ ಮಗೆ ಅಪ್ಪೆ ಬಯಕೋಲು ಮಗೆ ಎಡ್ಡೆ ಆವಡು ಎಡ್ಡೆ ಸಂಸ್ಕಾರ ದಿಕ್ಕಡ ಖುಷಿ ಟಿಪ್ಪಡು
ಕಲ್ತೆ ಎಡ್ಡೆ ಬೇಲೆ ಇಕ್ಕಿಂಡು ಬುಡೇಜಿನೊಟ್ಟು ಖುಷಿ ಪಡಂದೆ ಅಪ್ಪೆ ಬಯಕದು ಕಡೆಗೆ ಸಯ್ಯರಾನ ಗೊಂಜಿ ಮಗನ ಇಲ್ಲಡೆ ಪೂಲಿಗೆ ಹೊರ ಬರ ಬನ್ನಿ ನಾನು ಕಡೆ ತಸ್ತಾ ಇನ್ನೊಂದು ಆಸೆ ಉಂಟು ಅಂಚೆ ಒಂದು ಚೀಟು ಬರೆಪಾದಿ ಇದಾಲು ಕಡೆ ತಂತಡಿಪ್ನಾಗ ಮಗೆ ಬೆಂಗಳೂರು ಬರ್ಪಿ ಬತ್ತದ ಅಪ್ಪೆ ನಾಲ್ಪ ಕೈತಲ್ ತೂವಾರ ಪೋನಾಗ ICU ಪೋಲು ಅಪ್ಪಗೆ ಒಂಜಿ ಚೀಟು ಕೊರ್ಪೆ ಅಲ್ಪ ಡಾಕ್ಟ್ರು ಮಗೆ ತೆತ್ತದು ಓದುವೆಗೆ ಕೈಟ್ ಬರೆದಿಪ್ಪೋದು ಎನ್ನ ಬಾಲೆ ಎಲ್ಲಿ ಎಪ್ಪನಾಗ ದೀಪಾವಳಿಗೆ ಪಟಾಕಿ ಬಿಡ್ನಾಗ ಆ ಬಾಲ್ಯದ ರಡ್ಡು ಕಣ್ಣೆಲ್ಲ ಪೋಪುಂಡು ಅಪ್ಪಗ ಡಾಕ್ಟರ್ ಬಂತರಿಗೆ ಕೂಡಲೇ ಬಾಲ್ಯದ ಕಣ್ಣು ಆಪರೇಷನ್ ಆವಡು ಬಂತೇರು ಅಂಚೆ ಅಪ್ಪನಾಗ ಅಪ್ಪಗ ಮಗಕ್ಕೆ ರಡ್ಡು ಕಣ್ಣಲ್ಲಿ ಇಜ್ಜಿಂದ ಆಪುಂಡೆ ಒಂಜಿ ಕಣ್ಣಲ್ಲಿ ಇಪ್ಪಟ್ಟು ಬಂಡದು ತನ್ನ ಒಂಜಿ ಕಣ್ಣನ್ನು ತೆತ್ತದು ಕೂಡಲೇ ಆ ಮಗಕ್ಕೆ ಆಪರೇಷನ್ ಮಲ್ಪಾದಿ ಇಪ್ಪಲ್ ಒಂದೇ ಅಪ್ಪೆ ಐನು ತೂದಾನಾಗ ಮಗಕ್ಕೆ ಆಕಾಶನೇ ಕಳಚಿದ್ದು ತನ್ನ ತೆರೆತಮಿತ್ತು ಬೂರ್ಲೆ ಕಾಪುಂಡು ಕೂಡ್ಲೆ ತಪ್ಪದ ಅರಿವಾಪುಂಡು ಬಾಲ್ಯದಕ್ಕ ಅಪ್ಪೆದ ಕಾರ್ ಪತ್ತದೇನ ತಪ್ಪಾಂಡು ಅಪ್ಪೆ ಅಂತ ಬಂತೆ ಅಂಡ್ ಆಪುರ್ತಿಗೂ ಕೈ ಮೀರಿ ಇಪ್ಪುಂಡು ಅಪ್ಪೆ ತೀರ್ಬೋಲು ಅಪ್ಪೆನ ಸಂಸ್ಕಾರ ಮಲ್ತು ದಾಯಿ ತನ್ನ ರೂಪ ಅಂಡ ಆ ಪಶ್ಚಾತ್ತಾಪನು ಪ್ರಾಯಶ್ಚಿತ್ತಾಪುಂಡು ಒಂದು ದಾಯ ನೀನು ಪಂಡೆ ಬಂಡ ಇಂಥ ದಿನಟ್ಟು ನಮ್ಮ ಪೂರ ಸುಕ್ಕೊಲ್ಲೆನೆ ಜೋಕ್ಲೆ ಕೊರಪ ಅಂಡ ಸಂಸ್ಕಾರ ಕೊರಪುಜ ಜೋಕ್ಲೆಗೆ ಯಾನು ಪನ್ಪುನ ದಾಯತನ್ ಪಂಡ ಆ ಕಷ್ಟಲ ಗೊತ್ತಾವಡು ಸುಕ್ಕೊಲ ಗೊತ್ತಾವಡು ಒಂದು ರಡ್ಡೆಲ್ಲ ನಮ್ಮ ಜೋಕ್ಲೇನು ಹಂತ ಹೋದಾಕ್ಲೇನು ತಿರುಪು ಲೆಕ್ಕ ನಮ್ಮ ಕೋಪ್ನಡೆಯಲ್ಲಿ ಎದೊಂದು ಪೋಡು ಒಂಜಿ ದುಃಖಾಂಡಲ್ಲಿ ಇಲ್ಲ ಎದೊಂದು ಪೋಡು ಸುಖಾನ್ ಇಲ್ಲಡೆಗ್ಲಕ್ಲೆ ಎದುರು ಪೋಡು ಕೇವಲ ಬಾಲೆ ಓದೋಡು ಅನ್ಬ ಒಂದೇ ದೃಷ್ಟಿಕೋನ ಅಕ್ಲಿಗೆ ನಮ್ಮ ಸುಖನೇ ಕಲ್ಪಂಡ ಇನ್ನಿಗೆ ಈ ಒಂಜಿ ಕಣ್ಣದ ಅಪ್ಪೆನ ಸ್ಥಿತಿ ನಮ್ಮ ಕಾವು ಪನ್ಪ ಒಂಜಿ ಎಚ್ಚರಿಕೆ ಕೊರೊಂದು ಈತ ಭವ್ಯ ಭಾರತ ನಿರ್ಮಾಣ ಸಮಾಜ ಮುಖ್ಯಾದ ಬೆಳೆಪವನ ಇಟ್ಟು ಪೋಷಕನ ಭಾರಿ ಮಲ್ಲ ಪಾತ್ರ ಉಂಡು ಪನ್ನಲ್ಲಿ ನಿಖಿಲ ನಾಮಂತನ ಪತ್ರನೇ ತುಯ್ಯ ಭಾರಿ ಶೋಕುಂಡು ಆಯ್ತು ಲೋಗೋಡು ಬರೆಯ ಲೆಕ್ಕ ಜ್ಞಾನವೇ ಬೆಳಕು ನಿಯತಾಂ ಕುರು ಕರ್ಮ ಪಂಡಿ ಲೆಕ್ಕನೆ ಈ ಸಂಸ್ಥೆಡು ನನ್ನ ದುಂಬುಲ ಇಂಚಿತ್ನ ಪೊಲಬು ನಡತೊಂದಿಪ್ಪಡು ಪಂಡದು ಶುಭಾರೈಸವೆ ಈ ಅವಕಾಶ ಕೊನ್ನಂಚಿತ್ನ ಕುಡ್ಲ ವಿಶ್ವವಿದ್ಯಾಲಯದ ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಸುಭಾಷಿನಿ ಶ್ರೀವತ್ಸ ಮೇರೆಗಳ ಈ ಕಾರ್ಯಕ್ರಮವಾದ ವಿಶೇಷವಾದ ನಾನು ಮಾನಾದಿಗೆ ಭಿನ್ನರಾದ ಆಹ್ವಾನ ಮಂತ್ರನಂಚಿತ್ನ ಸಂಯೋಜಕರಾಯನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಡಾಕ್ಟರ್ ಮಾಧವ್ MK ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಗೀತಾ ಜೈನ್ ಮೊಕ್ಲೆಗಳ ಮುಂದಿತ ಮಾತಾ ಸದಸ್ಯರುಗಳ ಎನ್ನ ಅವಕಾಶ ಕೊರನೆ ಸಲಾದ ಎನ್ನ ಉಡಲ್ದಿಂಜಿ ಧನ್ಯವಾದಗಳು ಜಿನಿಸಿ ಈ ಒಂಜಿ ಆನ್ಲೈನ್ ಭಾಗವಹಿಸಿದ ಮಾತ ಪದಾಧಿಕಾರಿಗಳಿಗೆ ಸದಸ್ಯರುಗಳ ಎನ್ನ ಮನದಿಂಜಿ ನಮಸ್ಕಾರ ಕೊರೊಂದು ಇಕ್ಲೆ ಮಾತಿರುಗಳ ಶುಭಾಶಯ ಧನ್ಯವಾದ. ಕೆಲವಾತು ವಿಚಾರಗಳನ್ನು ಈ ಪೊರ್ತುಗು ತೆರಿಪಾದ ಕೊರಿಯರ್ ಇದೆಗ್ಲ ಧನ್ಯವಾದ ಸರ್. ಇನಿದಲ್ಲೇಸಿದ ಗುರ್ಕಾರ್ಮನ್ ವಹಿಸೋನ್ನ ಶ್ರೀಮತಿ ರಾಜಶ್ರೀ ಹೆಗ್ಡೆ ಕಣಿಯೂರು ಗೊತ್ತು ಬೆಳ್ತಂಗಡಿ ಮೇರ್ ತಾಲೂಕು ಪಂಚಾಯತ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಂಗಳೂರು ಶಿಕ್ಷಣ ಬೊಕ್ಕ ಆರೋಗ್ಯ ಸ್ಥಾಯಿ ಸಮಿತಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಂಗಳೂರು ಪಂತ್ಮುಂಜ CA ಬ್ಯಾಂಕ್ ಕಣಿಯೂರು ದಬಳ ಕೋಆಪರೇಟಿವ್ ಸೊಸೈಟಿ ಬೊಕ್ಕ ಜನಜಾಗೃತಿ ವೇದಿಕೆ ಬೆಳ್ತಂಗಡಿ ಮಹಿಳಾ ಆರೋಗ್ಯ ಸಂಘ ಕಣಿಯೂರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಸ್ವಸಹಾಯ ಸಂಘ ಕಣಿಯೂರು ಇಂಚ ಮಸ್ತ್ ಸಂಘ ಸಂಸ್ಥೆಡ್ ಅಧ್ಯಕ್ಷತೆಯನ್ನು ವಹಿಸೊಂದು ಸಮಾಜದ ಸೇವೆಗೆ ತನ್ನನ್ನು ಅರ್ಪಣೆ ಮಲ್ತಿನಾರು ಆತೆ ಅತ್ತಂದೆ ಜೈನ ಧಾರ್ಮಿಕ ಕ್ಷೇತ್ರ ರಾಜಕೀಯ ಕ್ಷೇತ್ರಡ್ಲ ಎಡ್ಡೆ ಬೆನ್ನಿ ಬೆಂತಿನಾರು. ಮೇಡಮ್ ಇರ್ನ ಪಾತಿರಕ್ಕೆ ಏನಾರ ಎಂಕಲ್ ಪೂರ ಕೊಂಡು ಕೆಬಿಯಾದುಲ್ಲ ಶುರು ಮಾಡ್ತೀನಿ. ಮಾತೆರೆಗಳ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ನೆತ್ತ ಮುಖಾಂತರ ನಡಪುನಂಚಿತ್ನ ಜೋಕ್ಲೆನ ಬುಲೆಚಿಲಿಡು ಇಲ್ಲದಕ್ಲೆನ ಪಾಲು ಈ ಒಂಜಿ ಕಾರ್ಯಕ್ರಮಡು ಇತ್ತೇನೆ ಬಾರಿ ಪೊರ್ಲುಡು ನಂಕ್ ಪಾತೆರ್ನಾರು ಶ್ರೀಮತಿ ಜ್ಯೋತಿ ಮಹಾದೇವ್, ಅವೇ ರೀತಿ ಶ್ರೀ ಪ್ರಮೋದ್ ಕುಮಾರ್, ಅವೇ ರೀತಿ ಶ್ರೀ ಮಲ್ಲಿನಾಥ್ ಜೈನ್ ಬೊಕ್ಕಲು ಬಹುಶಃ ಬಾರಿ ಪೊರ್ಲುಡು ಪಾತೇರಿಯರು ಅಕಲು ಪಾತೇರಿ ಬೊಕ್ಕ ಯಾನ್ ಪಾತೇರ್ನ ಐಟ ಅರ್ಥ ಇಜ್ಜಿಂದು ಎಂಗ್ ತೋಜುಂಡು ಅಂಡ ಯಾನ್ ಪನ್ಪುಂಡ ಒಂದು ಒಂಜಿ ಬಾರಿ ಎಡ್ಡೆನ್ನ ಕಾರ್ಯಕ್ರಮ ಏನು ಹಲವಾರು ಕಾರ್ಯಕ್ರಮಗಳು ಭಾಗವಹಿಸದಿಪ್ಪೆ ಅತಂಡ ಎನ್ನ ರೆಡ್ ಪಾತ್ರಗಳನ್ನು ಪಂಡಿದಿಪ್ಪೆ ಅಂಡ ಇಂಚಿತ್ನ ಒಂಜಿ ಕಾರ್ಯಕ್ರಮ ಪಂಡ ಒಂಜಿ ಕುಟುಂಬಗಿಪ್ಪು ಅತಂಡ ಒಂಜಿ
ಬಾಲ್ಯದ ಬೆಳವಣಿಗೆಗೆ ಒಂದು ಪೂರಕವಾಯಿನಂಚಿತ್ನ ಈ ಕಾರ್ಯಕ್ರಮ ನಿಜವಾದ ಶ್ಲಾಘನೀಯ. ಐಕ್ ಮೊಟ್ಟ ಮೊದಲನೇದಾದ ನಿಕ್ಲೇನೆ ಈ ಕಾರ್ಯಕ್ರಮದ ಆಯೋಜಕರಿಗೆ ಅಭಿನಂದನೆಯನ್ನು ಸಲ್ಲಿಸವೊಂದುಲ್ಲೆ. ಬಹುಶಃ ಜ್ಯೋತಿ ಮಹಾದೇವ್ ಪಾತೆರ್ನಗ ಪಂಡೇರು ಬಾರಿ ವಿಷಯಗಳನ್ನು ಪಂಡೇರು. ಆ ರೀತಿ ನಮ್ಮ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರನು ಕೊರಡು, ಎಡ್ಡೆ ರೀತಿದ ಜೀವನ ನಡತೆಯನ್ನು ಕಲ್ಪವನೋಡು ಪಂಡದು. ಯಾನ್ ಪನ್ಪುನಾಂಡ ನಮ್ಮ ಶಾಲೆಗೆ ಜೋಕ್ಲೆಯನ್ನು ಕಡಪುಡುವ ಅಲ್ಲಿ ಮಾಸ್ಟರ್ನಕ್ಲೆ ಜೋಕ್ಲೆಗೆ ಪಾಠನು ಕಲ್ಪ ಬೇರೆ ಹೊರತು ಜೋಕ್ಲೆಗೆ ಜೀವನದ ಪಾಠನು ನಮ್ಮ ಅಪ್ಪ ಅಮ್ಮ ಕಲ್ಪ ಓಡಾಪುಂಡು. ಸಮಾಜ ನಮ್ಮ ಎಲ್ಲಿ ಇಪ್ಪುನಗ ಇತ್ತಿಲೆಕ ಇಜ್ಜಿ ಮಸ್ತ್ ಬದಲಾವಣೆ ಆತಂಡು. ನಮ್ಮ ಇಪ್ಪುನಗ ನಮ್ಮನ ಒಟ್ಟುಗು ನಮ್ಮನ ಅಪ್ಪ ಅಮ್ಮ ಇತ್ತೇರು, ಅಜ್ಜಿ ಅಜ್ಜಿ ಇತ್ತೇರು, ಮಾಮನಕ್ಕಲು ಇತ್ತೇರು, ಮಾತೆರ್ಲ ಇತ್ತೇರು. ಅಂಡ ಇತ್ತೆ ಪ್ರಸ್ತುತ ಪರಿಸ್ಥಿತಿ ನಮ್ಮ ತೂಪ ಮದಿಮೆ ಆದ ಕಂಡನಿ ಬುಡದಿ ಬೇತೆ ಪೋಪೇರು ಒಂಜಿ ಬಾಲೆ ಇಪ್ಪುಂಡು. ಅಕ್ಲ ಮನಸ್ಸುಡು ದಾದ ವಿಚಾರ ಇಪ್ಪುಂಡು ಪಂಡ ಅಪ್ಪೆಮ್ಮನ ಎನ್ ನಮಗೆ ಎಡ್ಡೆ ಕಲ್ಪೊಡು, ಮಲ್ಲ ಪೋಸ್ಟು ಇಪ್ಪೊಡು, ಎಡ್ಡೆ ಸಂಪಾದನೆ ಮಲ್ಪೊಡು ಇಂಚಿತ್ತ ಮಾತ ಆಲೋಚನೆಲು ಪೋಪ. ಆ ಒಂಜಿ ಆಸೆಗೆ ಬಲಿಬೂರ್ದು ಅಕ್ಲ ದಾದ ಮಲ್ಪುವೆರೆಂದು ಪಂಡ ಅಕ್ಲ ಆರ್ಥಿಕ ಪರಿಸ್ಥಿತಿನ ಹೆಚ್ಚಿಸವರ ಬೋಡಾದು ಪಂಡ ತನ್ನ ಬಾಲೆಗೆ ಬೋಡಾದು ತನ್ನ ಆರ್ಥಿಕತೆನೆ ಹೆಚ್ಚಿಸವರ ಬೋಡಾದು ಕೆಲಸಗೂ ಪೋಪುನ ಬರೊಟ್ಟು ಆ ಬಾಲೆನು ದಾದ ನಮ್ಮ ನೀತಿ ಶಿಕ್ಷಣ ಇಪ್ಪು ಅಥಂಡ ಇಲ್ಲಲು ಕಲ್ಪವನಂಚಿತ್ನ ಒಂಜಿ ಎಡ್ಡೆ ವಿಚಾರಗಳನ್ನು ಮರೆತು ಬಿಡುದು ಆ ಬಾಲೆನ ಬೊಕ್ಕೊರಿಯನ್ನ ಕೈಟು ಕೊರ್ದು ಅಕ್ಲ ಜಾಬ್ ಬಿಡುದು ಬಂದಾಗ ಆ ಬಾಲೆ ಅಲ್ಲೇ ಬುಳೆ ಒಂದಿಪ್ಪು ನಂಚಿತ್ನ ಒಂಜಿ ಪರಿಸ್ಥಿತಿ ಇತ್ತದ ಸಮಯ ನಿರ್ಮಾಣ ಆತಂಡು. ದಾಯನ ಪಂಡಂಡ ಬಾರಿ ವರ್ಷಗುದುಂಬು ನಮ್ಮ ಅಜ್ಜ ಅಜ್ಜಿ ಇಪ್ಪು ಅಥವಾ ನಮ್ಮ ಹಿರಿಯಕ್ಕಲು ಪನ್ಪುನಕ್ಕೆ ಏನದ ಒಂಜಿ ಪೊಂಜವು ಬಂಜಿನಾಲ ಅನಗ ಆಲು ಆ ಬಾಲೆ ಗರ್ಬೋಡಿಪ್ಪುನಗನೆ ಎಡೆಡ್ಡೆ ನೀತಿ ಕತೆಕಲು ನಿಪ್ಪು ಅತಂದ ಎಡ್ಡೆ ವಿಚಾರಲು ನಿಪ್ಪು ಅಥವಾ ಎಡ್ಡೆ ಪುಸ್ತಕಲು ನಿಪ್ಪು ಇಮ್ಮದನ್ನು ಮಾತ ಓದು ಒಂಜಿ ಪರಿಪಾಠ ಮಲ್ತೊಂದಿತ್ತೇರು. ದಾಯಂದು ಪಂಡಂಡ ಒಂಜಿ ಬಾಲೆ ಬಂಜಿಡಿಪ್ಪುನಗನೆ ಆ ಬಾಲೆಗ್ ಆ ಗರ್ಬೋಡಿಪ್ಪುನಗನೆ ಆ ಎಡ್ಡೆ ಸಂಸ್ಕಾರ ಆ ಅಪ್ಪೆನ ಮುಖಾಂತರ ತಿಕ್ಕೊಂದಿತ್ತುಂಡು. ಅಂಡ ಇತ್ತೇನೆ ಪನ್ಲೇಕ ಮೊಬೈಲ್ ಬಳಕೆ ಮಸ್ತ್ ಜನ ವಿಚಾರಡು ಪಂಡೇರು. ನಮ್ಮ ದಾದ ಮಲ್ಪುಬ ಬೊಲ್ಪುಗು ಲಕ್ಕದ ಮೊಬೈಲ್ ತೂ ಒಂದು ಕುಲ್ಲುಂಡು ಅವಲ ನಂಗೆ ಗೊತ್ತಿಪ್ಪುಂಡು ಇತ್ತದ ಒಂಜಿ ಬಂಜಿನ ಪೊಂಜವು ಎಂಚೆಪ್ಪು ಬರು ಪಂಡ ಡಾಕ್ಟರ್ ಪನ್ಪೇರ ಆಲೆಗ್ ಬೆಡ್ ರೆಸ್ಟ್ ಬೋರ್ಡು ಮೂಜಿ ತಿಂಗಳ ಅನ್ನಗನೆ ಬೆಡ್ ರೆಸ್ಟ್ ಅಂಡ ದುಮ್ಮದ ಕಾಲೋಡು ನಂಗೆ ಗೊತ್ತಿತ್ತುಂಡ ಆ ಪೊಂಜವು ಒರ್ಂಬ ತಿಂಗೊಳ್ಡು ತೋಟಗು ಪೋದು ಕಂಡಗು ಪೋದು ಬೇಲೆ ಮಲ್ತದು ಬತ್ತದು ಪೆದ್ದಿನ ಒಂಜಿ ಉದಾಹರಣೆಯಲ್ಲೇನು ನಮ್ಮ ತೂತ ಅಂಚೆ ಅದಿಪ್ಪನಾಗ ಇತ್ತೆ ದಾದನ್ನು ಪಂಡೆಂಡ ಇತ್ತೆದ ಪೊಂಜನಕ್ಲಿಗೆ ಬೆಡ್ ರೆಸ್ಟ್ ಬೋರ್ಡು ಅತಂಡ ಇಂಚಿತನೇ ಫುಡ್ ತಿನ್ನೋಡು ಅಂಚಿತನೇ ಫುಡ್ ತಿನ್ನೋಡು ಅನೇಕ ರೆಸ್ಟ್ರಿಕ್ಷನ್ ಇಲ್ಲ. ಐದು ಬೊಕ್ಕ ದಾದ ಪುಣದು ಪಂಡ ಆ ಅಪ್ಪೆ ಪೆದ್ದಿ ಬೊಕ್ಕ ಬಾಲೆನ ಹೆಣ್ಮ ತಿಂಗಳ ಒಂಜಿ ವರ್ಷ ಆಯ್ ಬೊಕ್ಕ ಬೇಲೆದಕ್ಲನ ಕೈಟು ಕೊರ್ದು ಪೋಪೇರು ಅಕ್ಲಿಗೆ ಅನಿವಾರ್ಯ ಆದಿಪುಂಡು ಜಾಬ್ ದಾಯೇನು ಪಂಡಂಡ ದುಂಬು ಎಂಕಲು ಎನ್ನ ಮಾಮಿನಕ್ಲೆಗ್ ಹೆಣ್ಮ ಜನ ಜೋಕುಲು ಅಂಡ ಹೆಣ್ಮ ಜೋಕುಲೆಗ್ಲ ಎಡ್ಡೆ ಸಂಸ್ಕಾರನು ಕೊಡುದು ಎಡೆಡ್ಡೆ ಜಾಬ್ ಉಳ್ಳೇರು. ಅಂಡ ಇತ್ತೆದಕ್ಕಲ್ಡೆ ನಮ್ಮ ಕೇಂಡ ಪನ್ಪೆರಕಲ್ ಇಜ್ಜಪ್ಪ ಒಂಜಿ ಯಾರು ಎಂಕ್ ನೆಕ್ ಕಲ್ಪವರ ಬಾರಿ ಬಂಗಾಪುಡು ದಾದ ಪಂಡ ಇತ್ತದ ಖರ್ಚಿ LKGಗೆ ಸೇರಸವನೆ ಲಕ್ಷಗಟ್ಲೆ ಉಂಡು ಪನ್ಪುನ ಪಾತೆರ ಪನೊಂದುಲ್ಲೇರು. ದಾಯೇನು ಪಂಡೆಂಡ ಮುಕ್ಕಲು ಆ ದುಡ್ಡುದ ಪಿರವೇ ಬೂತೇರು ಎನ್ನ ಬಾಲೆನ ಎಡ್ಡೆ ಶಾಲೆಗೆ ಸೇರ್ಸವಡು ಮುಟ್ಟದ ಶಾಲೆ ಬಾಲೆನ ಹಿಡಿದಲ ಎಡ್ಡೆ ಒಂಜಿ ಮಾರ್ಕ್ ದೆಪ್ಪೋಡು ಉಂದುವೆ ಶಾಲೆ ಹಿಡಿದು ಬತ್ತಿ ಕೂಡಲೇ ಜೋಕುಳ್ಡ ನಮ್ಮಕೇನ್ ಬಾ ಇನ್ನು ಶಾಲೆ ದಾದ ಪಂಡೇರು ಟೀಚರ್ ಹೋಮ್ವರ್ಕ್ ಏತು ಮಲ್ಪರುಂಡು ನಿಕ್ ದಾದ ಉಂಡು ಉಂದುವೇ ವಿಚಾರನು ಐತ ಮಿತ್ತು ನಮ್ಮ ತುಂಬುಬಾ ಐತ ಒಟ್ಟುಗು ಆಮಿಷನು ಒಡ್ಡುಬ ಈ ನಿಕ್ ಫಸ್ಟ್ ನಿನ್ನ ಎಕ್ಸಾಮ್ ಉಡು ನಿಕ್ ಹೈಯೆಸ್ಟ್ ಮಾರ್ಕ್ ದೆತ್ತುಂಡ ನಿಕ್ ಏನ್ 5 ದೆತ್ತು ಕೊರ್ಪೆ ನೆನ್ನ ದೆತ್ತು ಕೊರ್ಪೆ ಅವೇ ಮಲ್ಲಾಯಿ ಬೊಕ್ಕ ನಿಕ್ 5ನೇ ಕ್ಲಾಸ್ ಆನ ನಿಕ್ ಮೊಬೈಲ್ ದೆತ್ತು ಕೊರ್ಪೆ ಇಂಚಿತ್ತ ಮಾತ ಆಮಿಷನು ಒಡ್ಡುನಾಗ ಆ ಬಾಲೆ ಆ ಆಸೆಗೆ ಬೂರ್ದು ಎಡ್ಡೆ ಕಲ್ಪನ ಪ್ರಯತ್ನನು ಮಲ್ಪುಂಡು ಆಂಡ ಜೀವನ ಪಾಠನು ಕಲ್ಪುನಲ್ಪ ಮಸ್ತ್ ಪಿರಪೂರುಂಡು. ಯಾನೊಂಜಿ ಎಲ್ಲಿಯ ಉದಾಹರಣೆಯನ್ನು ಪನ್ಪೆ ಮತ್ತ ಎನ್ನಡದು ಪಾತೆರ್ನಕ್ಲು ಬಾರಿ ಪೊರ್ಲು ಪಾತೆರಿಯರು ಅಂಡ ಏನು ಒಂಜಿ ರಡ್ಡ ಉದಾಹರಣೆಯನ್ನು ಪನ್ಪೆ ಒಂಜಿ ಊರುಡು ಒಂಜಿ ಅಪ್ಪೆಲ ಬಾಲೆಲ್ಲ ಇತ್ತೇರಿಗೆ ಆ ಅಪ್ಪೆ ಬಾಲೆನು ಪೇಟೆಗಿಲು ತಂದು ಪೋನಾಗ ಇಂಚೆನೆ ಎಲ್ಲಿಯ ವಿಚಾರನೇನು ಒಂಜಿ ಸೊತ್ತುಲೇನ ದೆಪ್ಪುನಾಗ ಒಂಜಿ ಅಂಗಡಿಗೆ ಪೋಂಡ ಒಂಜಿ ಬೇಕರಿಗೆ ಪೋಯಿ ಕೂಡಲೇ ಬಾಲೆ ಒಂಜಿ ಎಲ್ಲಿಯ ಸೊತ್ತುಲೇನು ಕಂಡೊಂದಿತ್ತನಿಗೆ ಇಲ್ಲಡೆ ಬತ್ತದ ಅಪ್ಪೆಡ ಪನ್ಪಿದ್ರೆ ಅಮ್ಮ ಈ ಒಂಜಿ ಸೊತ್ತು ನೇನು ದೆತ್ತೆ ಕಂಡಿ ಅಂದ ಅಪ್ಪೆಗೆ ಬಾರಿ ಖುಷಿ ಆಗ್ತಿದ್ರು ಬಾರಿ ಹುಷಾರು ಮಗ ಅಂದ್ ಪಂಡದು ಅಲ್ಲಿ ಬೆರಿ ತಟ್ಟೊಂದಿತ್ತು ಅಲ್ಲಿಗೆ ಇಂಚೆನೆ ಆ ಬಾಲೆ ಮಲ್ಲ ಆಯ್ ಬುಕ್ಕಲ್ಲ ಕಂಡುನ ಬುದ್ಧಿನ ಬುಡ್ಜಿ ಕಡೇಕ್ ಒಂಜಿ ದಿನ ಆ ಜವನ್ಯ ಆಯ್ ಕೂಡ್ಲೆ ಆಯ್ ಕಂಡದು ಜೈಲಿಗೆ ಪಾಡ್ಬೇರು ಪೊಲೀಸ್ ತಕಲು ಐಡಿದ ಬೊಕ್ಕ ಆ ಬಾಲೆ ಅಂಚನೆ ಇಪ್ಪುನಾಗ ಕಡೇಕ ಆಯಗ ಗಲ್ಲು ಶಿಕ್ಷೆ ಅಂದ ಅಪ್ಪುಡ ಮಗಕ್ ಅಪ್ಪಗ ಅಪ್ಪೆನಿಲ್ಲಿದ್ದಕ್ಕೆ ಏನ್ ಬೇರೆ ಆಯಡಕ್ಕೆ ಏನ್ ಬೇರೆ ನಿಕ್ ಗಲ್ಲು ಶಿಕ್ಷೆ ಎಲ್ಲಿಗೆ ನಿನ್ನ ಕಡೇತ ಆಸೆ ದಾದಾಂಡಲ್ಲಿ ಇತ್ತಿಂದ ಪನ್ನನ್ನು ಪಂಡದು ಪನ್ಪೇರು
ಐಕ್ ಆಯ ಪನ್ಪೆಗೆ ಇಜ್ಜಿ ಎನ್ನ ಅಮ್ಮನ್ ಲೆಪ್ಪೋಡು ಎಂಕ ಆರ್ಡ ಒಂಜಿ ಚೂರು ಪಾತೆರ ಉಂಡು ಪನ್ಪೆಗೆ ಕಡೆಕ್ ಅಮ್ಮನ್ ಲೆಪ್ಪು ಬೇರಿಗೆ ಅಪ್ಪೆನು ಲೆತ್ತದಾಯನೆ ಆಯ ಅಪ್ಪೆನ ಕೈ ತಡೆ ಪೋದು ಕೆಬಿ ತಲ್ಪ ಗುಟ್ಟುಡು ಪನ್ಪೆಗೆ ದಾದನ ಪಂಡದು ಆ ಅಪ್ಪೆನ ಕೆಬಿನೆ ತುಚ್ಚಿದು ದೆಪ್ಪು ಬೇಗೆ ಮಾತೆರೆಗೆಲ್ಲ ಆಶ್ಚರ್ಯ ಪುಂಡು ಇದಾಯ ಇಂಚ ಮಲ್ತ ಅನ್ಬಂಡದು ಐಕ ಆಯ್ ಪನ್ಪೆಗೆ ಎನ್ನ ಅಮ್ಮ ಎಂಕ ಎಲ್ಲೆಡೆ ಏನು ಮಲ್ತನ ತಪ್ಪುನ ಅಪ್ಪಗನೆ ತಿದ್ದುದುಂಡ ಎಂಕ ಈ ಪರಿಸ್ಥಿತಿ ಬರ್ರೆ ಇಜ್ಜಾಂಡ್ ಎನ್ನ ಅಮ್ಮಡ್ದವರ ಎಂಕ ಈ ಪರಿಸ್ಥಿತಿ ಬತ್ತದು ಏನು ಐಕ ಸಲಾದ ಎನ್ನ ಅಪ್ಪೆನ ಕೆಬಿನಿ ತುಚ್ಚಿಯನು ಪನ್ಪೆಗೆ ಅವೇ ನನಂಜಿ ಉದಾಹರಣೆ ಪನ್ಪೇನು ನಿಕ್ಲೆ ಮಾತೆರೆಲ್ಲ ಗೊತ್ತಿಪ್ಪು ಬಲ್ಬುನು ಥಾಮಸ್ ಆಲ್ವಾ ಎಡಿಸನ್ ಪನ್ಪುನ ஒரு ವಿಜ್ಞಾನಿ ಕಂಡಿಡ್ಕಿದೆ ಆ ಎಲ್ಯಪ್ಪುನಾಗ ಶಾಲೆಗೆ ಪೋನಾಗ ಬಾರಿ ಪೋಕುರಿ ಪಂಡ ಶಾಲೆಡು ಆಯನ ಉಪದ್ರ ತಡೆ ಒಂದೇ ಇಜ್ಜಾಡಿಗೆ ಅಪ್ಪಗ ಒಂಜಿ ಸರ್ತಿ ಮಾಸ್ಟ್ರು ಆಯನ ಕೈಟ್ ಒಂಜಿ ಲೆಟ್ರು ಕೊರ್ಪೆರಿಗೆ ನೆನ್ನು ಕೊಣದು ನಿನ್ನ ಅಮ್ಮಡ ಕೊರು ಪನ್ಪೆರಿಗೆ ಆಯ ಕೊಣದು ಅಮ್ಮನ ಕೈಟು ಕೊರ್ಪೆಗೆ ಅಮ್ಮ ಓದು ಬೇರಿಗೆ ಐನ ಅಂಚನೆ ಮಡ್ತದೆ ಇದು ಪನ್ಪೆರಿಗೆ ಮಗ ಈ ಕಲ್ಪನೈಟು ಬಾರಿ ಹುಷಾರುಲ್ಲ ಈ ಶಾಲೆಗೆ ಬರಡೊಂದು ಇಜ್ಜಿ ಪಂತೇರು ನಿನ್ನ ಮಾಸ್ಟ್ರು ಈ ಇಲ್ಲಲೇ ಕುಲ್ಲುದು ಓದೋಡಿಗೆ ಅಂತ ಪನ್ಪೇರು ಬಾಲೆಗೆ ಬಾರಿ ಖುಷಿ ಆಪುಂಡು ಆ ಇಲ್ಲಲೇ ಕುಲ್ಲುವೆ ಇಲ್ಲಲೇ ಓದುವೆ ಅಪ್ಪೆ ಆಲೆಗೆ ಆ ಬಾಲೆಗೆ ಬೋಡಿತ್ತು ನಂಚಿನ ಪೂರ ವಿಚಾರಲೇನೆ ಕಲ್ಪ ಬೋಲು ಆಲೆಗೆ ತೆರಿಲಿಕ್ಕ ಮಟ್ಟಿಗೆ ಕಲ್ಪ ಹೊಂದಿಪ್ಪುವಲು ಆ ಬಾಲೆ ಮಲ್ಲ ವಿಜ್ಞಾನಿ ಆಪೆಗೆ ಬಲ್ಬುನ ಕಂಡುಡ್ಕರದುಂಬ ಮಸ್ತ್ ಸರ್ತಿ ಫೈಲ್ ಆಪೆ ಐಟ್ ಆ ವಿಚಾರ ಉಂಡು ಕಡೆಕಾಯ ಬಲ್ಬುನ ಕಂಡುಡ್ಕುಬೆ ಆತನಾಗ ಆ ಮಾಸ್ಟರ್ ಕೊರ್ತನ ಚೀಟನು ಒಂಜಿ ಸರ್ತಿ ಓದ್ಬೆ ಐಟ್ ಇಪ್ಪುಡಿಗೆ ನಿಮ್ಮ ಈರ್ನ ಮಗೆ ಬಾರಿ ಪೋಕುರಿ ಆಯ್ ಬಾಕಿ ಜೋಕ್ಲಿಗೆ ಉಪದ್ರ ಮಲ್ಪುಬೆ ಆಯಾಗ ಮಂಡೆಗೆ ದಾಲಾ ಬಡ ತುಜಿ ಏತ ಪಂಡಲ ಆಯ್ಗೆ ಗೊತ್ತೇ ಆಪುಜಿ ಅಂಚಾದ ಆಯನ ದಯದೀದು ಶಾಲೆಗೆ ಕಡಪುಡು ಒಡ್ಚಿನ್ ಪನ್ಪುನ ಒಂಜಿ ಚೀಟಡು ಮಾಸ್ಟರ್ ಬರೆದಿಪ್ಪು ಬೇರಿಗೆ ನೆನ್ನು ತೂದು ಆ ಆಯಗ ಬಾರಿ ಆಶ್ಚರ್ಯ ಆಪುಡುಗೆ ಎನ್ನ ಅಮ್ಮಗೆ ಈ ಮಾಸ್ಟರ್ ಈತ್ ಮಾತ ವಿಚಾರಲೆಡಿ ಈ ಕಾಗದನು ಕೊರಂಡಲ ಒಂಜಿ ಶಬ್ದಲೆ ಅಮ್ಮ ಏನಡ ಪನಂದೆ ಎಂಕ್ ಜೋರು ಮಲ್ಪಂದೆ ಏನನ್ನು ಪ್ರೀತಿಡು ಒಂಜಿ ಬುಳೆಪ್ಪ ಏನಾಡಿದವರ ಏನು ಈ ಹಂತಗು ಬತ್ತದು ಮುಟ್ಟಿಯ ಪಂಡದು ಬಾರಿ ಖುಷಿ ಆಪುಂಡಿಗೆ ಈ ರಡ್ಡು ಉದಾಹರಣೆಯಲ್ಲಿ ನಮಗ ಗಮನಿಸ ಓಡಾಪುಂಡು ದಾಯಂದು ಪಂಡೆಂಡ ಒಂಜಿ ಬಾಲೆ ಬುಳೆದು ಎಡ್ಡೆ ಜೀವನ ಎಡ್ಡೆ ಸಂಸ್ಕಾರಡು ಬುಳೆ ಉಡುಂದಾಂಡ ಅಲ್ಪ ಇಲ್ಲದಕ್ಲೆಡ್ಲ ಐಟಿಲ ವಿಶೇಷವಾದ ಅಪ್ಪೆನ ಪಾತ್ರ ಬಾರಿ ಮಹತ್ವ ಉಂಡು ಪಂಡದು ಎನ್ನ ಅನಿಸಿಗೆ ಅಂಚಾದಿಪ್ಪುನಾಗ ನಮ್ಮ ಇಲ್ಲಲ್ಲ ದಾದನ ಪಂಡೆಂಡ ಒಂಜಿ ಸಂಬಂಧದ ವಿಚಾರನೆ ಜೋಕ್ಲೆಗೆ ಪನಡು ಜೋಕ್ಲ ಮನಸ್ಸನ್ನು ಪಂಡೆಂಡ ಪಜ್ಜಿ ಗೋಡೆದ ಲೆಕ್ಕ ಆ ರೀತಿ ಒಂಜಿ ಪಜ್ಜಿ ಗೋಡೆಗೆ ನಮ್ಮ ಕಲ್ಲನ್ನು ಅಡಕಂಡ ಅವು ಅಲ್ಪನೆ ಅಂಟದು ಉಂತುಂಡ ಅವೇ ರೀತಿ ಎಲ್ಯ ಮನಸ್ಸುಡು ಮುಗ್ಧ ಮನಸ್ಸುಡು ಜೋಕ್ಲೆಗೆ ಎಡೆಡ್ಡೆ ವಿಚಾರಲೇನು ಪಂಡ ಅವು ಅಲ್ಪನೆ ಅಕ್ಲ ಮನಸ್ಸುಡು ಗಟ್ಟಿ ಅದು ಬೇರೂರುಡು ದಯಂದು ಪಂಡ ಇತ್ತೆ ಜೋಕ್ಲೆಗೆ ದಾದ ಗೊತ್ತು ಪಂಡ ಅಪ್ಪ ಅಮ್ಮ ಬುಂಡ ಬುಕ್ಕ ಏರ್ಲ ಗೊತ್ತಿಜಿ ಬುಕ್ಕ ಏರ್ ಅಜ್ಜಿ ಇಪ್ಪಡು ಮಾಮ ಇಪ್ಪಡು ಮಾಮಿ ಚಿಕ್ಕಪ್ಪ ಮಾತಿರ್ಲ ಅಂಕಲ್ ಆಂಟಿ ರಡ್ಡು ಬುಂಡುಂಡ ಬಹುಶಃ ಜೋಕ್ಲೆಗೆ ವಾ ವಿಚಾರಲು ಗೊತ್ತಿಜ್ಜಿ ಅಂಚಾದಿಪ್ಪನ ನಮನ ಸಂಬಂಧಿಕ ಚಿಕ್ಕಮ್ಮ ಚಿಕ್ಕಪ್ಪ ಮಾಮ ಮಾಮಿ ವಾ ರೀತಿದ ಸಂಬಂಧಲು నేను ಪೂರ ಜೋಕ್ಲೆಗೆ ಎಲ್ಲಿ ಎಡ್ದೆ ಪಂಡ ಆ ಒಂಜಿ ಸಂಬಂಧ ಬುಳೆ ಬರಲ ಸಾಧ್ಯ ಪ್ರೀತಿ ಬುಳೆ ಬರಲ ಸಾಧ್ಯ ಅಂಚಾದ ನಮ್ಮ ಜೋಕ್ಲೆಗೆ ನಮ್ಮನ ಸಂಬಂಧಲೇನು ಕಲ್ಪದ ಕೊರ್ಪುನ ಒಂಜಿ ಅನಿವಾರ್ಯತೆ ಉಂಟು ಉದಾಹರಣೆಗೆ ಎಲ್ಲಿಯಪ್ಪನ ನೈತೆ ಜೋಕ್ಲು ಪೂರ ಬ್ಯಾಂಗ್ಳೂರ್ ಡಿಪ್ಪು ಬೇರೆ ಪಂಡ ಜಾಬ್ ಡಿಪ್ಪು ಬೇರೆ ಅಕ್ಲು ದಾದ ಪನ್ಪೇರು ಪಂಡ ಅಕ್ಲ ಜೋಕ್ಲು ನಮನ ಇಲ್ಲಡೆ ಬನ್ನಾಗ ಕೇನ್ ಬೇರೆ ಒಂದು ಏರು ನಿಕ್ ಗುರ್ತಂಡ ಗೊತ್ತುಂಡ ಆರ ಅಂಕಲ್ ಅವು ಆಂಟಿ ದಾದ ಸಂಬಂಧದಾಲ ಗೊತ್ತಿಜ್ಜಿ ಅಂಕಲ್ ಆಂಟಿಂದು ಮಾತ್ರ ಗೊತ್ತಿಪ್ಪುನ ಅಂಚ ಅದ ಆ ಅಂಕಲ್ ಆಂಟಿಗಳ ಆ ಜೋಕ್ಲೆಗೆ ಪ್ರೀತಿ ಕೊರ್ರ ಸಾಧ್ಯ ಆಪುಜಿ ಅಂಚ ಆಯ್ನ ಹಿಡ್ದವರ ಅಕ್ಲು ಸಮಾಜಡು 10 ಜನ ತನ್ನ ನಡುಟು ಗುಳೆ ಒಡುಂದಾಂಡ ಎಡ್ಡೆ ರೀತಿದ ಒಂಜಿ ಸಂಸ್ಕಾರನು ಅಕ್ಲೆ ತಿಕ್ಕೊಡುಂದಾಂಡ ಗುರು ಹಿರಿಯರಿನೊಟ್ಟುಗು ಇಲ್ಲಲ್ದ ಅಜ್ಜಿನೊಟ್ಟುಗು ಬೊಳ್ಳೆಂಡ ಮಾತ್ರ ಆ ಸಂಸ್ಕಾರನು ನಮಕು ಕೊರ್ರ ಸಾಧ್ಯ ಅನ್ನು ಪಂಡದು ಇನಿತ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮಕ್ಕೂ ಬಹುಶಃ ಇಂಕ ಮಾಧವೇರು ಫೋನ್ ಮಲ್ತದ್ದು ಪಂಡೇರು ಎನ್ನ ಬಾರಿ ಆತ್ಮೀಯರಾರು ದಾಯ ಪಂಡ ಇಂಕಾರಡ ಒಂಜಿ ಬಾರಿ ಗೌರವ ಒಂಜಿ ಸರ್ತಿ ಇಂಕ ಧರ್ಮಸ್ಥಳೋಡಾರು ತಿಕ್ಕದಿತ್ತೇರು ಬಹುಶಃ ಅರಗಿತ್ತೆ ನೆಂಪುಂಡ ಈ ಜಾಪಗ ಪಂಡೇರು ಮೇಡಮ್ ಖಂಡಿತ ಈರೇನು ನನ್ನವ್ರ ಏನು ಮೀಟ್ ಅಪ್ಪ ಅಂದು ದಾಯ ಪಂಡ ಒಂದು ಸುಮಾರು ಒಂಜಿ 5 ವರ್ಷಗೂ ದುಂಬು ಐದು ಬಕ್ಕ ಕೆಲವು ವಿಚಾರೋಡು ಎಂಕಲು ಕಾಂಟ್ಯಾಕ್ಟ್ ಇತ್ತ ಮುರಾನಿ ಆರು ಎಂಕ ಫೋನ್ ಮಲ್ತದ್ದು ಪಂಡೇರು ಈರಿ ಒಂಜಿ ಈ ಕಾರ್ಯಕ್ರಮಡು ಭಾಗವಹಿಸೋಡು ಮೇಡಮ್ ಮುಂದೆ ಐತೊಟ್ಟುಗು ಧರ್ಮಸ್ಥಳಗೂ ಪೋನಾಗಲ್ಲ ಪಂಡೇರು ಬಲೆ ಎಂದು ಪಂಡೇದು ಎಂಕ ಅನಿವಾರ್ಯ ಕಾರಣಡು ಬರ್ರ ಆಯ್ಜಿ ಅಪ್ಪಗ ಯಾನ್ ಪಂಡೆ ಖಂಡಿತ ಮಾದೇವರೇ ಏನಿ ಒಂಜಿ ಕಾರ್ಯಕ್ರಮಡು ಭಾಗವಹಿಸಬೆ ಅಂದ್ ಪಂಡೇದು ಐದು ಬುಕ್ಕ ಆರು ಗೀತಾ ಜೈನ್ಲ ಫೋನ್ ಮಲ್ತದ್ದು ಪಂಡೇರು ಮೇಡಮ್ ಈರು ಭಾಗವಹಿಸ ಓಡುಂದು
ಐಕೆ ಯಾನ್ ಪಂಡೆ ಯಾನ್ ಬಾಕಿದಕ್ಕೆಲು ತುಳು ಪಾತೆರ್ನಾತ್ ಸ್ಪಷ್ಟತೆಡ್ ಪಂಡ ಎಂಕಲ ಆಡು ಭಾಷೆಡ್ ಏನು ಪಾತೆರ್ದೆ ಬುಂಡ ಕೆಲವೊಂಜಿ ಶಬ್ದಲು ಎಂಕ್ ಖಂಡಿತವಾದ ಬರಂದ್ ಅಂಡ ಎಂಕ್ ಗೊತ್ತಾಯಿನ ವಿಚಾರನು ತೆರಿನ ವಿಚಾರನು ಏನು ಖಂಡಿತವಾದ ನಿಕಲ್ಡ ಹಂಚೊಂಡ ಪನ್ಪುನ ಒಂಜಿ ಪಾತೆರನ್ಲ ಪಂಡೆ ಅವೇ ರೀತಿ ಈ ಒಂದು ಸಂದರ್ಭಡು ರೆಡ್ ಪಾತೆರ ಅವಕಾಶ ಮಲ್ತು ಕೊರ್ನೆಂಚಿನ ಈ ಕಾರ್ಯಕ್ರಮದ ಮಾತ ಸಂಘಟಕರಿಗಿಲ ಎನ್ನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಎನ್ನ ರೆಡ್ ಪಾತೆರೆಯನ್ನು ಮುಗಿಪುವೆ. ನಮಸ್ಕಾರ. ಗೇನದ ಬತ್ತಳಿಕೆದ ಕೆಲವಾತ್ ವಿಚಾರಗಳನ್ನು ಬಾರಿ ಪೊರ್ಲುಡು ತೆರಿಪಾಯರ್ ಮಸ್ತ್ ಧನ್ಯವಾದ ಮೇಡಮ್. ಒವ್ವೇ ಒಂಜಿ ಕಾರ್ಯಕ್ರಮಡು ಉಪಕಾರ ಸ್ಮರಣೆ ಪನ್ಪಿನವು ಇಜ್ಜಿಂಡ ಆ ಕಾರ್ಯಕ್ರಮ ಅಪೂರ್ಣ ಅಂಚಾದ್ ನಮ್ಮ ಎನಿತಲೇಸ್ದ ಕೊನೆ ಹಂತಗು ಬೈದ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜುದ ಜಂಟಿ ಸೇರಿಗೇಡು ನಡತಿನ ಗೇನು ಪೊಲಬುದ ಪರಪು ಎಗ್ಗೆ ಸ್ವಲ್ಪ ತಾಜೆ ಇಟ್ಟು ಇನಿತ ಲೇಸಿದ ಗುರ್ಕಾರ್ಮಿನ್ ವಹಿಸೋನ್ನ ಶ್ರೀಮತಿ ರಾಜಶ್ರೀ ಎಸ್ ಹೆಗಡೆ ಅಂಚನೆ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀ ಮಲ್ಲಿನಾಥ್ ಜೈನ್ ಇನಿತ ಕಾರ್ಯಕ್ರಮಗೂ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಪ್ರಮೋದ್ ಕುಮಾರ್ ಬಿ ಗೇನದ ಪೊಲಬು ಮಂತು ಕೋರಿನ ಶ್ರೀಮತಿ ಜ್ಯೋತಿ ಮಹಾದೇವ್ ಮುಕ್ಲಿಗ್ ಮಾತ ಧನ್ಯವಾದ ಸಂದಾಯ್ತ ಮಲ್ತೊಂದು ನಮ್ಮ ಪ್ರಾಂಶುಪಾಲರಿಗ್ಲ ಸಂಯೋಜಕರಾಯಿನ ಶ್ರೀ ಮಾಧವ ಎಂ ಕೆ ಬೊಕ್ಕ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ಗೀತಾ ಜೈನ್ ಬೊಕ್ಕ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಆತೆ ಅತ್ತಂದೆ ಈತಿನೇಟ ತಾಳ್ಮೆಡು ಕುಲ್ದು ಈ ಕಾರ್ಯಕ್ರಮಗೂ ಕಿವಿಯಾಯಿನ ಶೋತೃ ಬಂದಲೆಗ್ ಈ ಕಾರ್ಯಕ್ರಮದಲ್ಲಿ ದೆಪ್ಪೋಲಿನ ವಿನ್ಯಾಸ ಮಲ್ತುಕೋರ್ನ ಶ್ರೀಮತಿ ನಮಿತಾ ಶಾ ತಾಂತ್ರಿಕ ನಿರ್ವಹಣೆ ಮಲ್ತಿನ ಸ್ವಸ್ತಿಕ್ ಜೈನ್ ಮೊಕ್ಲೆಗ್ ಪೂರ ವಿಭಾಗದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಅಂಚೆನೆ ಕಾರ್ಯಕ್ರಮನ ಪೊರ್ಲುಡ ನಿರೂಪಣೆ ಮಲ್ತುಕೊರ್ನ್ಯ ಪ್ರಥಮ ವರ್ಷದ ವಿದ್ಯಾರ್ಥಿನಿ ಶ್ರೀಮತಿ ಶರ್ಮಿಳಾ ಮೆರೆಗ್ಲ ವಿಭಾಗದ ಪರವಾದ ಸೊಲ್ಮೆ ಕಾರ್ಯಕ್ರಮನ ಮುಗಿತೊಂದುಲ್ಲ ಮಾತೆರೆಗ್ಲ ಸೇರಿನ ಮಾತೆರೆಗ್ಲ ಕುಡೋರ ಧನ್ಯವಾದ ಪನೊಂದು ಧನ್ಯವಾದ.